ಮಂದದ ಕುಂದ ನಿಲಕ ನೀರ್ದ ವರ್ಣ ಮಗರ ನಿಲಕ ಕಂಪುಲದ ಪೂಕರ ಮಾಲ ನಿಲಕ ತೊಟ್ಟಿಲ ಸರಪುಲಿ ಕಟ್ಟಿಯ ನಿಲಕ ನಮನ ಮಾತ ಮೋವಿದ ಕೇಳಿಕೊಳ್ಳದು ಅಮೃತದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗತದ ಅಂತ ಬಾರದಾತ ಕೋರೆ ಬರಂದಲಕ ಕಾಪುದೀದ ಕಾತೊಂದು ಬತ್ತ ನಂಚಿನ ತುಳುವನಾಡದ ಮಣ್ಣದ ಮಾತ ದೈವ ದೇವರಿಗಳ ನೀಟಪ್ಪ ಅಡ್ಡ ಬುರೊಂದು ಇನಿ ಜಾನಪದ ಪರಿಷತ್ ಕರ್ನಾಟಕ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳಾಲ ತಾಲೂಕು ಘಟಕದ ಅಷ್ಟೈಡ್ ಜಾನಪದ ಸಮೂಹ ಗಾಯನ ಸ್ಪರ್ಧೆ ಪನ್ಪುನಚನ ಈ ಒಂಜಿ ಹೊಸ ಒಂಜಿ ಆಲೋಚನದ ಒಂಜಿ ಸ್ಪರ್ಧೆನ ಆಯೋಜನೆ ಮಲ್ತದ ಈ ಒಂಜಿ ಸ್ಪರ್ಧೆಡ್ ಎಂಕುಲು ಕಾರ್ಯಕ್ರಮಗು ಮಹಿಳೆಯರೇ ರಂಗು ರಂಗು ತತ್ತು ತುತ್ತೈಸಡು ಬರ್ಪುನಂಚಿನ ಒಂಜಿ ಪೊರ್ಲ ಕಾರ್ಯಕ್ರಮ ಆಯ್ನ ಹತ್ರ ಈ ಕಾರ್ಯಕ್ರಮಗೂ ನಮಕ್ ಮಾತ್ರ ಆಶೀರ್ವಚನ ಮಲ್ಪೋಡು ಪನ್ಪುನ ನೆಲಗಟ್ಟಿಡು ಪೂಜ್ಯ ಸಾಧ್ವಿ ಮಾತಾನಂದ ಮೈನ್ ಅರೇನು ಸುರುತ ಅರೇನು ಕೇಂದ್ರಗನೆ ಆವು ಪನ್ಪುನ ಈ ಕಾರ್ಯಕ್ರಮ ಯಾನು ಬತ್ತ ಸೇರುವೆ ಪನ್ಪುನಂಚಿನ ನೆಲಗಟ್ಟಿನಿ ಬತ್ತ ಸೇರೊಂದಿರು ಶ್ರೀ ಕ್ಷೇತ್ರ ಒಡಿಯೂರು ಪಂಡ ಪೂಜ್ಯ ಒಡಿಯೂರು ಸಾಧ್ವಿನ ದಾಯಲೆತ್ತಿನಿಂದ ಪಂಡ ಒಡಿಯೂರು ಸಂಸ್ಥಾನದ ಜಾನಪದ ಆದಪ್ಪು ತುಳು ಸಾಹಿತ್ಯಗಾದಪ್ಪು ತುಳು ನಮ್ಮ ಅಪ್ಪೆದ ಭಾಷೆದ ಓವು ಪುರ ನಮ್ಮ ಜನಪದ ಕಲೆಕುಲುಂಡ ಐನು ಪುರ ಒರಿಪವನಂಜನ ಕೆಲಸ ಒಡಿಯೂರು ಸಂಸ್ಥಾನದ ಮೂಲಕ ಆ ಒಂದು ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿ ಅಂಚನೆ ಸಾಧ್ವಿ ಮಾತಾನಂದಮೈ ಮುಖಲ ಮೂಲಕ ಆ ಒಂದುಂಡು ಅಂಚಿತಿ ಪರಂಪರೆನ ನಮ್ಮ ತುಳುನಾಡ ಜಾತ್ರೆ ಪನ್ಪನಂಚಿನ ತುಳುನಾಡ ರಥೋತ್ಸವ ಪನ್ಪನಂಚಿನ ಹೊಸ ಕಲ್ಪನೆಯನ್ನು ಕೊರನಂಚಿನ ಒಂಜಿ ಕ್ಷೇತ್ರ ಸಂಸ್ಥಾನಿತನ ಒಡಿಯೂರು ಕ್ಷೇತ್ರ ಅಂಚಿತಿ ಆ ಒಡಿಯೂರು ಕ್ಷೇತ್ರ ಎಲ್ಲ ಅವು ಸ್ವಸಹಾಯ ಸಂಘಗಳಾದಪ್ಪು ಹತ್ರ ಸೊಸೈಟಿ ಆದಪ್ಪು ಬೇತೆ ಬೇತೆ ಸಂಸ್ಥೆಯ ಮೂಲಕ ಒಂಜಿ ಮಹಿಳೆಯರನ್ನು ಒಗ್ಗಟ್ಟು ಮಲ್ಪನ ಕೆಲಸ ಸಾಧ್ವಿ ಮಾತಾನಂದ ಅರ್ನ ಮೂಲಕ ಆ ಒಂದುಂಡು ಅಂಚಿತಿ ಒಂಜಿ ಧಾರ್ಮಿಕ ನೆಲೆಗಟ್ಟಿಡು ಕೇವಲ ಪೂಜೆ ಪುರಸ್ಕಾರಕ್ಕೆ ಮಾತ್ರ ಸೀಮಿತ ಒಂದೇ ನಮನ ಆಚಾರ ವಿಚಾರ ಒಂಜಿ ದಾಸೋಹದ ಮೂಲಕ ಅನ್ನದಾನ ಆದಪ್ಪು ಅಭಯದಾನ ಆದಪ್ಪು ಅತನ ಸಾಮಾಜಿಕ ಆದಪ್ಪು ಸಾಂಸ್ಕೃತಿಕ ಆದಪ್ಪು ಅತನ ಆರೋಗ್ಯ ಸೇವೆ ಅದು ಮಾತ ಕ್ಷೇತ್ರಲ್ಲ ಮುಂಚಿಡುಪು ನಂಚಿನ ತೆನ್ಕೈದ ಗಾಣಗಾಪುರ ಪಣದ ಪುಗಾರ್ತೆ ಪಡೆ ನೆಂಚಿನ ಒಡಿಯೂರು ಸಂಸ್ಥಾನದ ಪೂಜ್ಯ ಸಾಧ್ವಿ ಮಾತಾನಂದ ಮೈಗೆ ಭಕ್ತಿದ ಸ್ವಾಗತನ ಈ ಪೊರ್ತುಡು ಸಲ್ಲಿಕೆ ಮೊದೊಂದುಲ್ಲ ಇನ್ನಿತ ಈ ಕಾರ್ಯಕ್ರಮಡು ಶಾಲಿನಿ ಗಣೇಶ್ ಬತದ ಅಂಚನೆ ಪ್ರಮೀಲಾ ಮುಕುಲ್ ಬತದ ಅಕ್ಲೆಗೆ ಶಾಲು ಪೂಜೆ ಸ್ವಾಮೀಜಿರೆಗೆ ಫಲವಸ್ತು ಅವೆಲ್ಲಕನೆ ಪಾದ ಕಾಣಿಕೆ ನೆಂಪದ ಕಾಣಿಕೆದ ಒಟ್ಟು ಕಾರ್ಯಕ್ರಮಡು ಜನಪದ ಒಂಜಿ ಲೋಕಡು ಇನ್ನಿತ ಕಾರ್ಯಕ್ರಮಡು ಫಲವಸ್ತುದೊಟ್ಟಿಗೆ ಒಂಜಿ ದಾಲಾಜಿ ಒಂಜಿ ಶಾಲಿನಿ ಅಕ್ಕ ಒಂಜಿ ಎನ್ನ ಧರ್ಮಪತ್ನಿ ಹತ್ರ ನಡು ಜನಲ ಇಂಥ ಕಾರ್ಯಕ್ರಮ ಪೂಜೆ ಸ್ವಾಮೀಜಿರನು ಗೌರವಡು ಭಕ್ತಿಡು ಎದ್ಕೊಂಡೊಂದಲ್ಲ ಸಮಾರಂಭಡು ನಮ್ಮೊಟ್ಟಿಗೂ ಉಪಸ್ಥಿತರಿಲ್ಲರು ಎಂಗಲ ಸತೀಶ್ ಅನ್ನೆ ಎನ್ನ ಒಂಜಿ ಯಾರ್ಯಾರ ನೆನೆಯಲ್ಲಿ ಒಂಜಿ ಕವಿ ಪಾತ್ರ ಬಂದೆ ಯಾರ್ಯಾರ ನೆನೆಯಲ್ಲಿ ಮನದಲ್ಲಿ ಎಂದು ಪಂಡ ಈ ಒಂಜಿ ವೇದಿಕೆಡು ಕುಲ್ದು ನಕ್ಲು ಪೂರ ಎನ್ನ ಒಂಜಿ ಬುಲೆಚಿಲ್ಗೆ ಕಾರಣ ಕರ್ತಾರೆ ಅಂಚನೆ ಮಾತೆರೆಲ್ಲ ನೆನಪು ಮಲ್ಪನೇ ಒಂಜಿ ಪೊರ್ತು ನಲರ ಒಂಜಿ 2-3 ಜನ ಸೇರು ಎನ್ನ ಒಂಜಿ ಜಾನಪದ ಪರಿಷತ್ ಅಧ್ಯಕ್ಷ ಪದಗ್ರಹಣದ ಸಂದರ್ಭಡು ಆ ಒಂಜಿ ಕಾರ್ಯಕ್ರಮಡ್ಲ ನಮ್ಮನ್ನು ಒಂಜಿ ಸಮಾಜದ ಬುಲೆಚಿಲ್ಲು ಕೊನತಂಚಿನ ವ್ಯಕ್ತಿಲಕ್ಲೇನೆ ಲೆಪ್ಪೋಡು ಪನ್ಪನಂಚಿನ ಎಂಕ್ಲ ಎನ್ನ ಅಂಗಲಾಪು ಆಸೆ ಅಂಚನೆ ಇಂಥ ಕಾರ್ಯಕ್ರಮಡು ಎಂಕ್ಲ ಎನ್ನಲ ಒಂಜಿ ಸಾಂಸ್ಕೃತಿಕವಾದ ಬೆಳವಣಿಗೆಗೆ ಕಾರಣ ಎಂಕಲ ಬಾಲಕೃಷ್ಣ ಮಂದಿರ ಆ ಒಂದು ಸಾಂಸ್ಕೃತಿಕವಾದ ಬೆಳವಣಿಗೆ ಕಾರಣ ಎನಿಸ ಬಾಲಕೃಷ್ಣ ಮಂದಿರದ ಮುದೇಲಂದು ಪಂಡ ಎಂಕಲ ಸತೀಶ್ ಅನ್ನೆ ಭಾಜಪದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರ್ಕಾರ್ಲಂದು ಮಾತವಿದಟ್ಲ ಎಂಕಲು ಒಟ್ಟಿಗೆ ಒಪ್ಪುನಾಗಲು ಅದರ ವಿಶೇಷವಾದ ಅತಿಥಿ ಅತ್ತೆ ಎಂಕಲ ಸಹೋದರ ಸಮಾನವಾದ ಇಂಥ ಕಾರ್ಯಕ್ರಮದ ಪಾಲ್ದೆ ತೊಂದರೆ ಅರೆಗೆ ಆತ್ಮೀಯವಾದ ಸ್ವಾಗತ ಬಂದದಲ್ಲ ಗೋಪಿನಾಥ್ ಬಗಂಬಿಲ ಅರೆಗೆ ನೆಂಪುದ ಕಾಣಿಕೆದ ಗೌರವವನ್ನು ಕೂರುಡು ಪಡೆದು ವಿನ ಅಂಚನೆ ಎಂಗಳೊಟ್ಟಿಗೂ ಎಂಗಳ ಕುಡಂಜಿಯನ್ನ ಎನ್ನ ಕಡೆ ಬಲ್ಲಗ ಎಂಗಳ ಬುಲೆಚಿಲಿಗೆ ಕಾರಣಕರ್ತನ ಎಂಗಳ KTSU ಅನ್ನಿರಲ್ಲ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಮೂಲಕ ಒಂಜಿ ಕೊನಪುನಂಚಿನ ಆ ಒಂಜಿ ಸಂಸ್ಥೆಡ್ಲ ಕೆಲಸ ಮಲ್ಪನಂಚಿನ ಅವಕಾಶನ ಕೊರ್ನಾರು ದಯಪಟ್ಟ ಆ ಒಂಜಿ ಸಂಸ್ಥೆದ ಮೂಲಕಲ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆಯನ್ನು ಸ್ಥಾಪನೆ ಮನ್ಪನ ಮೂಲಕಲ ಶೈಕ್ಷಣಿಕವಾದಲ ಸರಿಸುಮಾರು 1,000 ಜಾಸ್ತಿ ಜೋಕ್ಲೆನು ಶಿಕ್ಷಣಗೂ ಒಂಜಿ ದೆತೊನ್ನಂಚಿನ ಒಂಜಿ ಸಂಸ್ಥೆದ ಯಜಮಾನಿಕೆದ ಸ್ಥಾನೋಡಿತನಾರು ನಮ್ಮ KTSU ಅನ್ನಿರು ಅಚರತ ಆರ್ಲ ಒಂಜಿ ನಮ್ಮಕ್ಕೆ ನಾಯಕತ್ವ ಕೊರ್ರೆ ಅರ್ನಲ ಒಂಜಿ ಆಶೀರ್ವಾದ ಅರ್ನಲ ಒಂಜಿ ಉಡಲ ಸಹಕಾರ ಇಂಕ ಏಪಲ್ ಎತ್ತಿನ ಹತ್ರ ಇಂಥ ಕಾರ್ಯಕ್ರಮ ಅರ್ನಲ ಉಪಸ್ಥಿತಿ ಇಂಕ ಉಪ್ಪೋಡು ಪನ್ಪ ನೆಲಗಟ್ಟೆಡು ಆರು ರಷ್ಯಾ ಪ್ರವಾಸ ಅಡಿತೇರು ಬಹುಶಃ ರಷ್ಯಾ ಪ್ರವಾಸರ್ದು ಒಂಜಿ ದಿನ ದುಂಬೆ ಬತ್ತಿನ ಈ ಕಾರ್ಯಕ್ರಮಗೂ ಬೋಡೋದನ್ನು ಪಡ್ಯಾರ
ಬಾರಿ ಖುಷಿ ಆಗ್ಬಿಟ್ಟು ಅಂಚೆತಿ ಪ್ರೀತಿ ದಿದ್ದು ಎಂಗಳೊಟ್ಟಿಗೂ ಇನ್ನು ಈ ಕಾರ್ಯಕ್ರಮಕ್ಕೆ ಜಾನಪದ ಪರಿಷದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬಂದು ಸೇರೊಂದಿರು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದಾಗ ಅಧ್ಯಕ್ಷರ್ಲಂದು ಅವೆಲ್ಲಕನೆ ದಕ್ಷಿಣ ಕನ್ನಡ ಜಿಲ್ಲೆ ನಡಪನಂಚನ ಮಾತ ಧಾರ್ಮಿಕ ಕೆಲಸ ತನ್ನನ್ನು ತೊಡಗಿಸಿಕೊಂಡಂಚನ ಹಿಂದುಳಿದ ವರ್ಗದ ನಿಕಟಪೂರ್ವ ಸದಸ್ಯರಲಾದ ಕರ್ನಾಟಕ ಸರದ ಹಿಂದುಳಿದ ವರ್ಗದ ನಿಕಟಪೂರ್ವ ನಿರ್ದೇಶಕರಲಾದ ಅವೆಲ್ಲಕನೆ ಧಾರ್ಮಿಕ ಪರಿಷತ್ತಲ ನಿಕಟಪೂರ್ವ ಸದಸ್ಯರಾದ ಬೇತೆ ಬೇತೆ ಮರ್ಗಿಲ್ಡ್ ಕೆಲಸ ಮಾಡ್ತಾ ನಂಚನ ಶ್ರೀಯುತ KT ಸುವರ್ಣರಿಗೆ ಎಂಗಲ ಜಯಪ್ರಕಾಶ್ ಜೋಗಿ ನಾಗಸ್ವರ ವಾದಕರು ಆರು ನೆಂಪದ ಕಣ್ಣಿಗದ ಗೌರವವನ್ನು ಕೋರ್ಡು ಪಡೆದ್ವಿನಂತೆ ಎಂಗಳೊಟ್ಟುಗುಳ್ಳೇರು ಎಂಗಳಿಗೆ ಒಯ್ಕಲ ಬೆನ್ನೆಲ ಬಾದಪ್ಪು ನಂಚಿನ ಒಂಜಿ ಅಮ್ಮ ಯಾನ್ ಏಪಲ ಪನ್ಪೇನೆ ತಾಯಿ ಜೀಜಾಬಾಯಿನ ಬಂಜಿರ್ದು ಛತ್ರಪತಿ ಶಿವಾಜಿ ಮಹಾರಾಜ್ ನಂಚಿನ ಒಂಜಿ ಮಲ್ಲ ಈ ಹಿಂದೂ ಹೃದಯ ಸಾಮ್ರಾಟ್ ಒಂಜಿ ಸಮಾಜಕ್ಕೆ ತಿಕ್ಕದನು ಅಂಚನೆ ಎಂಗಳ ಮೀನಾಕ್ಷಿ ಸೀತಾರಾಮ ಶೆಟ್ಟರನ ಒಂಜಿ ಪುಟ್ಟು ನಂಚಿನ ಬಂಜಿರ್ದು ಪುಟ್ಟು ಅಂಚಿನ ವ್ಯಕ್ತಿಲು ಒಂಜಿ ಇಡೀ ಲೋಕರ ಮೇಲೆ ಸಮಾಜ ಸೇವೆ ಪಂಪಣ ಒಂಜಿ ನೆಲಗಟ್ಟಿಡು ಒಂಜಿ ಸೇವೆ ಮಲ್ತಂದ್ರು ಅವೇ ಎನ್ನ ಬಹಳ ಪರಮಾಪ್ತಿರ ನಂಚಿನ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗೆ ಮನೆ ಮಾರು ಮಸ್ಕತ್ಡು ಇನಿ ಈಗ ಆರ್ಲ ಮಸ್ಕತ್ರು ಇನಿ ಕಾರ್ಯಕ್ರಮ ಬರ್ಪೆ ಅಂದಿತ್ತೀರು ಅಲ್ಲ ಅರೆಗಳ ಒಂಜಿ ಒತ್ತಡದ ಇತ್ತಿನ ಹತ್ರ ಮಸ್ಕತ್ರದ ಬರ್ರೆ ಅಲ್ಲ ಅಮ್ಮ ನಾನ್ಲ ಕಡಪುರೋಡು ಪನ್ಪನ್ ನೆಲಗಟ್ಟಡು ಎಂಗ್ಲ ಮೀನಾಕ್ಷಿ ಅಮ್ಮ ಒಂಜಿ ಪ್ರಗತಿಪರ ಕೃಷಿಕರೆಲ್ಲ ಆದುರ್ಲೇರು ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆಯವ್ರನ್ನ ಬಗ್ಗೆ ಗೊತ್ತುಪ್ಪು ಸಾಮಾಜಿಕ ಸೇವೆಡೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರೆಗೆ ತಿಗುದಿನಾರು ಬೇರ್ಲ ಅಪ್ಪೆ ಮಗೆ ಕೊರ್ಪುನಂಜನ ಸೇವೆಗೆ ಅಪ್ಪೆ ಏಪಲ ಬುರ್ಚಿಂದ ಪಂತಿನಾರತ್ತು ಈ ಪತ್ತನಾಗ ನಮ್ಮ ತುಳುನಾಡದ ಮಣ್ಣು ಪಂಡ ದುಮ್ಮದ ಕಾಲಡ್ ಒಂಜಿ ಬತ್ತಿ ಬಿನ್ನಾಗ ಒಂಜಿ ಚೆಂಬು ನೀರ್ಲ ಬೆಲ್ಲಲ ಕೊರ್ತನಂಜನ ಮಾನಾದಿಗೆ ಮಲ್ತನಂಜನ ನಮ್ಮ ತುಳುನಾಡದ ಮಣ್ಣು ಅವೇ ಪಿಲಾರ್ ಮೇಗಿನದ ಮಣ್ಣಲಂಚನೆ ಇತ್ತನ ಇಲ್ಲಾಗ ಕಷ್ಟ ಅಂದು ಏರು ಬರ್ಪೇರ ಆಕ್ಲೇನು ಪಿರ ಕಡಪುರದ ನಂಚಿನ ಒಂಜಿ ವ್ಯಕ್ತಿಲತ್ತು ಉದಾರತೆ ಎತ್ತು ನಂಚಿನ ಬತ್ತಿನಕಿ ದದಾಲ್ನ ಕುರ್ದು ಕಡಪು ನಂಚಿನ ಎಡ್ಡೆ ಮನಸ್ಸದ ತುಳುನಾಡದ ಒಂಜಿ ಅಪ್ಪೆ ಮನೆಯರ ಪೆರ್ಮೆ ಅಪ್ಪನ ಮೀನಾಕ್ಷಿ ಸೀತಾರಾಮ ಶೆಟ್ಟಿ ಅರೇನು ಅಂಜಿತಿ ಇಂಥ ಈ ಕಾರ್ಯಕ್ರಮಲ್ಲ ಅರ್ನ ಉಪಸ್ಥಿತಿಯಲ್ಲಿ ಎಂಕಲು ಗೌರವವನ್ನು ಕೋರ್ಡು ಪಣದ ವಿನಂತಿ ಪಿಲಾರ್ ಮೇಗಿನ ಮನೆತ ಮೀನಾಕ್ಷಿ ಸೀತಾರಾಮ ಶೆಟ್ರಿಗೆ ಒಂದು ಜಿಲ್ಲಾಲು ಜವನೇರ್ಪುರ ತತ್ತದ ಪೋಪುನ ಜನ ಯುಗ ಜವನೇರ್ಪುರ ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ಬದುಕಿಗೆ ಪೋಪುನಿ ಕಡಿಮೆಗೆ ಅಂಡ್ ನಾನು ಪಿಲಾರ್ ಮೇಗಿನ ಮನೆತ ಇಲ್ಲಿ ಪಣದಾಂಡ ಒಂಜಿ ವ್ಯಕ್ತಿ ಆ ಒಂಜಿ ಇಲ್ಲಲು ಉಪ್ಪುನ ಪ್ರವೀಣನ್ನೇ ಸಾಮಾಜಿಕ ಸೇವೆ ಪ್ರವೀಣ್ ಶೆಟ್ಟಿ ಪಣದಾರ್ನ ಮರ್ಮೆಯಲ್ಲೇ ಆರು ಕಾರ್ಗಿಲ್ ಯೋಧೆ ಅವೆಲ್ಲ ಕಡೆ ಕುಡೊಂಜಿ ಮರ್ಮೆಯಲ್ಲೇರು ಪ್ರಶಾಂತನ್ನೇ ಆರು ನಮ್ಮ ಪೊಲೀಸ್ ಇಲಾಖೆ ಡುಪುನ ಅಂಚನ ಒಂಜಿ ನಮ್ಮ ಕಾನೂನು ಇಲಾಖೆ ಸುವ್ಯವಸ್ಥೆದ ರಚನ ದೇಶ ಕಾಪುನ ಅಂಚನ ಮಾತ ಎತ್ತಿನಲ್ಲ ಒಂಜಿ ಇಲ್ಲಿ ಪಿಲಾರ್ ಮೇಘ ಅರೆಗೆ ಆತ್ಮೀಯ ಸ್ವಾಗತನ ಬೈಕೊಂದಿಲ್ಲ ಅವೆಲ್ಲಕ ಎಂಗ್ಲೊಟ್ಟಿಗೆ ನಮ್ಮ ಪಮ್ಮಿಯನ್ನೆಲ್ಲೇರು ಎಂಗ್ಲ ಪ್ರವೀಣ್ ಕೊಡಿಯಾಲ್ ಬೈಲ್ ಎಂಗ್ಲು ಕುಡ್ಲಾಡು ಮಂಗಳೂರು ಗಣೇಶೋತ್ಸವದ ಮಾತ ಕಾರ್ಯಕ್ರಮಗಳು ಎಂಗ್ಲು ಒಟ್ಟುಗೆ ಉಪ್ಪುನಕಲು ಅಂಚನೆ ವರ್ಣ ಯಾರು ಚಲನಚಿತ್ರದ ನಿರ್ಮಾಪಕರ್ಲಂದು ಅವೇತು ಚಲನಚಿತ್ರ ನಿರ್ಮಾಣ ಮಲ್ತನಂಚನ ಎಂಗ್ಲ ಪಮ್ಮಿಯನ್ನೇ ಕರ್ನಾಟಕ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಯಶಸ್ವಿ ಗುರಿಕಾರ್ನ ಪನ್ಯಾರ ಬಾರಿ ಖುಷಿ ಹಾಕೊಂಡು ಅರ್ನಲ್ಲ ಒಂಜಿ ಕಲ್ಪನೆ ಉಂಡು ಟೌನ್ ಹಾಲ್ಡ್ ಈಜಿನ ಬೇತೆ ಬೇತೆ ಕ್ಷೇತ್ರಡು ಒಂಜಿ ಮಲ್ಲ ಜಾನಪದ ಒಂಜಿ ಕಾರ್ಯಕ್ರಮನೇ ಮಲ್ಪುನಂಚಿನ ನಿಟ್ಟಿಡು ಆರ್ಲ ಒಂಜಿ ತನ್ನ ಕೆಲಸನ ಕರ್ತವ್ಯ ಮಲ್ತೊಂದುಲ್ಲೇರು ಎಂಕ್ಲ ಆತ್ಮೀಯರ ನಂಚಿನ ಪ್ರವೀಣ್ ಕೊಡಿಯಾಲ್ ಮೇರೆಗೆ ಆತ್ಮೀಯ ಸ್ವಾಗತ ಅರೆಗೆ ಮೋಹನ್ ಶಿರ್ಲಾಲ್ ಎಂಕ್ಲ ಜಾನಪದ ಪರಿಷತ್ದ ಒಂಜಿ ಪದಾಧಿಕಾರಿ ಯಾರು ಗೌರವಡು ಮರಡಿಗೆ ಕೊರದವರು ಏನು ಆತ್ಮೀಯರ ನಂಚಿನ ಚಂದ್ರಾಸ್ ಪಂಡಿತ ಬೈದೇರು ಮೂಜಿ ದಿನ ಅರ್ದಿಂಚಲ್ಲ ಅಲ್ಲ ಅರ್ನ ಇಲ್ಲಲ್ಲ ಕಾರ್ಯಕ್ರಮ ಒಂದಿತ್ತು ದಯಪಂಡ ಒಂಜಿ ಸತ್ಯನಾರಾಯಣ ಪೂಜೆ ಒಂಜಿ ದಿನ ದುರ್ಗಾ ನಮಸ್ಕಾರ ಪೂಜೆ ಕೋಡೆ ಕೊರಗಜ್ಜನ ಕೋಲ ಅಂಚೆ ಮೂಜಿದಿಂತ ಆ ಒಂಜಿ ಕಾರ್ಯಕ್ರಮ ಇಲ್ಲದ ಒಕ್ಕೆಲ್ಲ ಸಂದರ್ಭಡು ನಡತನ ಜನ ಕಾರ್ಯಕ್ರಮ ಇತ್ತನಲ್ಲ ಇಂಥ ಕಾರ್ಯಕ್ರಮ ಬರ್ಪೇರ ಪನ್ಪುನಂಚಿನ ಇಂಕ ಇಂದಿತ್ತು ದಯಪಂಡ ರಾತ್ರಿ ನಿದ್ರೆ ಗಜ್ಜೆ ನಾನು ಇನ್ನು ಎಂಗ್ಲ ಒಂಜಿ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮಕ್ಕೆ ಆರು ಬರ್ಪೇನೆ ಬಂದ್ಪ ನೆಲಗಟ್ಟೆ ಇನ್ನು ಚಂದ್ರಣ್ಣೆ ಬೈದೇರು ಇನ್ನು ಮೂಕಾಂಬಿಕಾ ದೇವಸ್ಥಾನ ಕೊಲ್ಲಿ ಅಂತ ಅಧ್ಯಕ್ಷರ ಲಾಪನ ಪೂಜ್ಯ ಜಗದ್ಗುರು ರಾಜಯೋಗಿ ರಮಾನಂದ ಸ್ವಾಮೀಜಿಯರ ನಿರ್ಮಾಣ ಮಲ್ತ ನಂಚಿನ ಮೂಕಾಂಬಿಕಾ ದೇವಸ್ಥಾನನ ಪುನರಪಿ ಅವಜಿ ಎತ್ತರದ ಸ್ಥಾನಗ ಆ ಒಂಜಿ ಕ್ಷೇತ್ರನ ಬೆಳಗಾವಡು ಪನ್ಪ ನೆಲಗಡ್ಲ ಒಂಜಿ ಫನದೊಡ್ಡನಾರು ಎಂಕಲ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ದ ಯಜಮಾನಿಕೆ ರಾಯನಂಚಿನ ಶ್ರೀಯುತ ಚಂದ್ರಾಸ್ ಪಂಡಿತ ಎನ್ನ ಪರ ಆತ್ಮೀಯರು ಅರೆಗೆ ಆತ್ಮೀಯದ ಸ್ವಾಗತ ಅಂಚಿನ ಸೈಡ್ ಎಂಕಲೊಟ್ಟಿಗೂ ಎಂಗ್ಲ ಮಾತೇರನ ಎನ್ನ ಆತ್ಮೀಯರ ಏನಂಚಿನ ಪ್ರಕಾಶ್ ಉಲ್ಲೇರ್ ಅನ್ವಿತ್ ಇಲೆಕ್ಟ್ರಾನಿಕ್ಸ್ ಬೊಕ್ಕ ಫರ್ನಿಚರ್ ಸಂಸ್ಥೆದ ಮಾಲಕರಲ್ಲ ಅವೆಲ್ಲ ಕನೆ ಎಂಗ್ಲ ಬಾಲಕೃಷ್ಣ ಮಂದಿರದ ಗೌರವ ಸದಸ್ಯರಲ್ಲಾದ ಎಂಕುಲು ಮಲ್ಪನಂಚಿನ ಹೂ ಕೆಲಸಕ್ಕೆಲ್ಲ ಯಾನುಲ್ಲೇ ಪನ್ಮ ನೆಲಗಟ್ಟಡೆ ಎಂಕ್ಲೆಗೆ ಪೂರ್ಣ ಬೆರಿತಾಂಗು ಅಂತ ನಂಚಿನ ವ್ಯಕ್ತಿ ಇಲ್ಲ ಅಂಜಿ ಪ್ರಕಾಶನ್ನೇ ಆದುಲ್ಲೇರು ಅಂಜಿದ ಒಂಜಿ ಉದ್ಯಮ ಕ್ಷೇತ್ರದ ಬತ್ತನಂಚಿನ ಒಂಜಿ ಪನ್ನವೆಂಚಿನಂಡ ಐನ ಸಾಮಾಜಿಕ ಸೇವೆಗಳ ಸಾಂಸ್ಕೃತಿಕ ರಂಗಗಳ ಕೊರ್ಪುನಂಚಿನ ಎಡ್ಡೆ ಉಡಲ್ದ ಪ್ರಕಾಶ್ ಮೇರೆಗಳ ಅನ್ವಿತ್ ಇಲೆಕ್ಟ್ರಾನಿಕ್ಸ್ ಮೊರಣಿ ಪಾತೆರ ಬಂದಿತ್ತೇರು ದೇವದಾಸ್ ಕಾಪಿ ಕಾರ್ಡ್
ಎಂಕಲ ಬಾಲಕೃಷ್ಣ ಮಂದಿರದ ಕಾರ್ಯಕ್ರಮ ಮೂಜಿ ಸಂಸ್ಥೆ ಇತ್ತೆ ಆತನ ಎಲ್ಲಿರ್ದು ಇತ್ತೆ ಮೂಜಿ ಸಂಸ್ಥೆ ಕಟ್ಟದೇರು ಆಜಿ ಸಂಸ್ಥೆಲ್ಲ ಅರ್ನ ಅನ್ವಿತಿಲೋಕ ಸಾವಾಡು ಪನ್ಬ ಇನ್ನು ಶಾರದಾ ಮಾತನ ಪಾದ ಮುದೇಳ ಅವೇ ಪನೊಂದಿಲ್ಲ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಬಂದೊಂದಿಲ್ಲ ಅವರಿಗೆ ಎಂಕಲ ನಮಿತ್ ಸ್ಮರಣಿಕೆ ಕೊರದು ಗೌರವ ಮಲ್ಪಡೋದು ವಿನಂತಿ. ನಮಿತ್ ಕುತ್ತಾರ್ ಎಂಗಳೊಟ್ಟಿಗೂ ನಮ್ಮ ಎಂಕಲ ಆಲೋಚನೆ ಮಲ್ಪನಾಗ ಯಾವನ ಕಾರ್ಯಕ್ರಮ ಎಂಕಲನೇ ಬಾಲಕೃಷ್ಣ ಮಂದಿರ ಉಲ್ಲ ತಂಬೂರಿ ಪನ್ಮಂಜ ಕಾರ್ಯಕ್ರಮ ಇದ್ದಿತ್ತು ಆಡ ಈ ಒಂಜಿ ಕಾರ್ಯಕ್ರಮ ನಂದುವಿಲ್ಲ ಎಂಕಲ ಒಂಜಿ ಸಹೋದರ ಸಂಸ್ಥೆ ಶಾರದಾ ಟ್ರಸ್ಟ್ಲ ಸಾದರ ಮಂದಿರಲ್ಲ ಅಂಚನೆ ಸುರುಕೆ ಅನ್ನು ಮೋನ ನಡಕೆ ಈ ಜಿನ್ನ ಕಾರ್ಯಕ್ರಮ ಉಂಟು ಜುಲೈ ಯಾರು ಶಾರದ ಮಂದಿರ ದೀಪಂದೆ ವಿಶ್ವನ್ಯ ಒಂಜಿ ದಿನ ಆಮೇಟ್ ಸಾಯಿ ಪರಿವಾರ ಟ್ರಸ್ಟ್ ಕಾರ್ಯಕ್ರಮ ದಿನ ಬಂದಿತ್ತು ಹೋಗಿತ್ತನಲ್ಲ ಇಂಕಲ ಮಂದಿರಡ್ ದೀಲೆ ಪನ್ಮ ಅಂಚನೆ ಒಂಜಿ ಇಂಕ ಅವಕಾಶ ತಿಕ್ಕನು ಈ ಮಂದಿರಡ್ ಕೆಲಸ ಮನ್ಪನ ಒಟ್ಟು ಆ ಮಂದಿರಡ್ ಕಾರ್ಯಕ್ರಮ ಮಲ್ಪನಲ್ಲ ಅವಕಾಶ ತಿಕ್ಕ ದಯಪಂಡ ಜನಪದ ಕಲೆ ಪನ್ಪನ ಒಂಜಿ ಸಂಗೀತಗೆ ಆರಾಧೆ ಏನು ಪಂಡ ಅವು ಶಾರದಾ ಮಾತೆ ಅಂಚನೆ ಶಾರದಾ ಮಾತೆನ ಪುಣ್ಯದ ಜಾಗೆಡೆ ಇನಿ ಆ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದೆ ಇಂಥ ಕಾರ್ಯಕ್ರಮ ಮೋಹನ್ ಶೆಟ್ಟಿ ಕುಂಪಲ ಸೋಮೇಶ್ವರ ಪಂಚಾಯದ ಮಾಜಿ ಅಧ್ಯಕ್ಷರಲ್ಲ ಶಾರದಾ ಟ್ರಸ್ಟ್ದ ಅಧ್ಯಕ್ಷರಲ್ಲ ನಮ್ಮ ಕೊಲ್ಯದ ಅವರಿಗೆ ಆತ್ಮೀಯ ಸ್ವಾಗತ. ಸಮೃದ್ಧ ಭಂಡಾರಿ ಮೇರೆ ಎಂಕಲ ಜನಪದ ಪರಿಷತ್ ಪ್ರಮುಖ ಈ ಕಾರ್ಯಕ್ರಮಡು ಎಂಗಳೊಟ್ಟುಗುಲ್ಲೇರು ರಾಜೇಶ್ ಸ್ಟೈಲ್ ಹಾಕೊಂಡು ಅನ್ನ ಪುದರ್ ಪಾಂಡೆನೇ ಪಂಡ ಸ್ಟೈಲ್ ಹಾಕ್ಬಾರ್ದು ಅರ್ಲ ಒಂದು ಚಲನಚಿತ್ರ ಒಂದು ಕಲಾವಿದೆ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆನ ಪಂಬಿಯನ್ನಾಗ ಒಟ್ಟಿ ಅದು ಇತ್ತಿದ್ದು ನಡಪವನ್ನು ಬರ್ಪುಣಂಚನ ಆಯ್ತ ಪ್ರಧಾನ ಕಾರ್ಯದರ್ಶಿ ಆದ ಪುಣಂಚನ ರಾಜೇಶ್ ಅನ್ನಾಗಲ ಆತ್ಮೀಯ ಸ್ವಾಗತ. ಎಂಕಲ ವಿಜಯ್ ಶೆಟ್ಟಿ ಮಂಜನಾಡಿ ಆರು ಜನಪದ ಪರಿಷತ್ದ ಪ್ರಮುಖರು ಮೇರೆ ನೆಂಪದ ಕಾಣಿಕದ ಗೌರವವನ್ನು ಕೋರ್ಡು ಪಣ ವಿನಂತಿ. ಅವೆಲ್ಲಕನೆ ವೇದಿಕೆದ ಎದುರು ಮೈಟ್ ಎಂಕಲ ಮಸ್ತ್ ಜನ ಉಳ್ಳೇರು ಏರೆಲ್ಲ ಪುಷ್ಕಲನ್ನ ಅದು ಅಂಜನ ಪ್ರಕಾಶನ್ನ ಅದು ಟಿ ಪಿ ಸ್ವಾಮಿನ ಎಂಕಲ ಮುಲ್ತ ಸಂಚಾಲಕರ ಅಸ್ಗರ್ ಮುಡಿಪು ಉಳ್ಳೇರು ಮಾತೆರೆಗ್ಲ ರಾಜೇಶ್ KS ವಿಶ್ವಣ್ಣ ನಕ್ಲೆಗ್ ಅವೆಲ್ಲಕನ ಬೈದನಂಚಿನ ಮಾತ ತಂಡದ ಪ್ರಮುಖರ ನಕ್ಲೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅವಲಕನೆ ಮಾಧ್ಯಮದ ಮಿತ್ರರು ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಒಂದುಂಡು ಮಾಧ್ಯಮದ ಮಿತ್ರರ ನಕ್ಲೆಗ್ಲ ಸೇರಿದ ನಂಚಿನ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಎಂಕ್ಲೆಗ್ ಪೂರೈಕ್ಲ ಸಹಕಾರ ಕೊರ್ನಂಚಿನ ಮಾತ್ರೆಗ್ಲ ಅರ್ತಿ ಪಿರಿತರಿ ಅದಕ್ಕೊಂದು ಈ ಒಂದು ಸ್ವಾಗತಕ್ಕೆ ಅಂತಿಮ ವಂದನೆ ಸಲ್ಲಿಸೋದಿಲ್ಲ. ಎದುಕೊಂಡ ಚಿತ್ರ ನಮ್ಮ ಈ ಕರ್ನಾಟಕ ಜಾನಪದ ಪರಿಷತ್ತದ ಉಳ್ಳಾಲ ತಾಲೂಕು ಘಟಕದ ನೂತನ ಈ ಸಮಿತಿಗೆ ಗುರುಕಾರ್ಮೆನ ವಹಿಸಿದ ಚಿತ್ರ ಪ್ರವೀಣ್ S ಕುಂಪಲ ಮೇರೆಕ್ಲ ಮಾತ್ರ ಬರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಇಡೀ ಕರ್ನಾಟಕದಾದ್ಯಂತ ಪುಲಿಯೊಂದು ಬಂದಾಗ ನಮ್ಮ ಒಂದು ಉಳ್ಳಾಲದ ಚಾರಿತ್ರಿಕವಾದ ಪರಂಪರೆ ಸಾಹಿತ್ಯ ಅಂಚನೆ ಜನಪದಕ್ಕೂ ಬಂದು ಪುಗಾರ್ತೆ ಪಡೆಯಲು ಆಡ ಅಲ್ಪೊಂಜಿ ಸಮಿತಿ ಆವಡುವಂಥ ಉದ್ದೇಶ ಈ ಸಮಿತಿನ ರಚನೆ ಅಂತ ಐತ ಒಂಜಿ ಉದಿಪನದೊಟ್ಟು ಈ ಪದ ಪಂಪ ಚಿತ್ರ ಕಾರ್ಯಕ್ರಮದ ಉದಿಪನನು ಇತ್ತೆ ಅಪ್ಪೆಲ್ಲನಕಲ್ನ ಕೂಟುಗು ಅಪ್ಪೆಲ್ಲನಕಲೆ ಉದಿಪನ ಮಾಡ್ಕೊಂಡು ಚಿತ್ರ ಉದ್ದೇಶದ ಹತ್ರ ಆಶೀರ್ವಚನ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಒಡಿಯೂರು ಸಂಸ್ಥಾನ ಅಂಚನೆ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ ಶೆಟ್ಟಿ ಪಿಲಾರು ಬೇಗಿನ ಮನೆ ಮುಗುಳು ರರ್ಜನಲ ಅಂಜನೆ ಮಿತ್ತ ಚಾವಡಿ ಓಲಗಾಯಿನ ಚಿತ್ರ ಪ್ರತಿಯೊರಿ ಆಹ್ವಾನಿತ ಗಣ್ಯರನ್ನ ಉಪಸ್ಥಿತಿ ತುಳಲು ಅಲ್ಲಾದ
ಶ್ರೀ ಸತೀಶ್ ಕುಂಪಲ ಮೇರ್ನ ರೆಡ್ಡು ಪಾತೆರ ನಮಕಾದು. ಇಲ್ಲಿ ನಂಗೆ ಮಾತ್ರ ಅತ್ಯಂತ ಸಂತೋಷ ಸಂಭ್ರಮದ ದಿನ. ದಯಪಂಡ ನಮ್ಮೊಟ್ಟಿಗೆ ನಿರಂತರವಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ಕೆಲಸ ಕಾರ್ಯ ಮಾಡುವ ನಂಚಿನ ನಮ್ಮ ಪ್ರವೀಣ್ನ ಜಾನಪದ ನೇತ ಪರಿಷತ್ತದ ಈ ಒಂದು ಕಾರ್ಯಕ್ರಮದ ಉದಿಪರ ಮಂತಿನಾರು ನಂಗೆ ಮಾತ್ರ ಅತ್ಯಂತ ಪ್ರೀತಿದ ಒಡಿಯೂರದ ಆ ಒಂದು ಸಂಸ್ಥಾನದ ಸ್ವಾಮಿನ ಜೊತೆಗೆ ಅಂತ ಪೂಜ್ಯ ಮಾತಾನಂದ ಸ್ವಾಮೀಜಿಲ ಇದು ಅನ್ನ ದಿವ್ಯಾಸ್ಥಳ నేను ಉದ್ಘಾಟನೆ ಮಾಡಿದ್ದೇನೆ. ಬಾರಿ ಎಡ್ಡ ದಯಪಂಡ ಆರ್ಲ ಪದ್ಯ ಬಂದ್ಬೇರು ಅರೆಗಳ ಜಾನಪದದ ಬಗ್ಗೆ ಅಭಿರುಚಿ ಉಂಟು, ಸಾಂಸ್ಕೃತಿಕವಾದ ಅಭಿರುಚಿ ಉಂಟು, ಭಜನದಲ್ಲಿ ಪ್ರವೀಣಗೆ ಹೆಚ್ಚು ಪ್ರೀತಿ ಉಂಟು, ಅಂಚಿನ ಅರೆಗಳ ಪ್ರೀತಿ ಉಂಟು. ಅಂಚಾದ ಕೊಂಜೆ ಕೊಂಜಿ ಸೇರು ನಂಚಿನ ನೇಂಟು ಕಾರಣಕ್ಕೋಸ್ಕರ ಇನ್ನೆಲ್ಲ ಪೂಜ್ಯ ಸ್ವಾಮೀಜಿ ಈ ಒಂಜಿ ಉದಿಪನ ಬಂದೇರು ವಿಶೇಷವಾದ ನನ್ನ ಆಶೀರ್ವಾದದಲ್ಲೊಂದು ಈ ವೇದಿಕೆಯಲ್ಲಿ ನಮ್ಮ ಮಾತನ್ನೆಲ್ಲ ಹಿರಿಯರು ಆತ್ಮೀಯರು ನಮ್ಮ KT ಸುವರ್ಣರು ಎನ್ನ ಆತ್ಮೀಯ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ನನ್ನ ಅಮ್ಮ ಮೀನಾಕ್ಷಿ ಒಳ್ಳೆಯರು, ಚಂದ್ರಾಜ್ ಪಂಡಿತ್ ಅವರು ಒಳ್ಳೆಯರು, ಪಮ್ಮಿ ಕೊಡಿಯಲ್ಲ ನಿಮ್ಗೆ ಯಾರು ಕೇಳಿದೆ ಈ ಜಾನಪದ ಅದನ್ನ ಹೆಚ್ಚಿನಪ್ಪ ಇಲ್ಲಿ ಪ್ರವೀಣ ಅಧ್ಯಕ್ಷ ನನಗೆ ಗೊತ್ತಾಗ ನೀವಂತ ಜನ ಪಮ್ಮಿಯಲ್ಲಿ ಭಾರಿ ವರ್ಷ ತುಂಬ ಅಧ್ಯಕ್ಷ ಇದ್ದೇವೆ. ಅಂಚನೆ ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ಮಾಲಕ್ಕೆಲ್ಲ ನಾಲ್ಕನೆಲ್ಲ ಅಂಚಿನ ಪ್ರಕಾಶ್ ಒಳ್ಳೆಯರು, ಈ ಟ್ರಸ್ಟ್ದ ಈ ಮಂದಿರದ ಬಗ್ಗೆ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರೆಲ್ಲ ಕೌನ್ಸಿಲರ್ ನಾಲ್ಕನೇರ ಅಂಚಿನ ಮೋಹನ್ ಶೆಟ್ಟಿ ಒಳ್ಳೆಯರು, ಅಂಚನೆ ರಾಜೇಶ್ ಒಳ್ಳೆಯರು, ಅಂಚನೆ ವಿಜಯಲಕ್ಷ್ಮಿ ಅಕ್ಕ ವಿಜಯ್ ತೆರೆ, ಮೋಹನ್ ಸಿಲ್ಲಾಲ್ ಒಳ್ಳೆಯರು, ಗೋಪಿ ಕಿರಣ್ ಒಳ್ಳೆಯರು, ತೋನ್ಶಾಮಿ ಒಳ್ಳೆಯರು, ಇಂಗ್ಲ ಉಲ್ಲಾರದ ಡಾಕ್ಟರ್ ಆಯುರ್ವೇದಿಕ್ ಡಾಕ್ಟರ್ ಒಳ್ಳೆಯರು, ಅಂಚನೆ ದಿನೇಶರ್ ಒಳ್ಳೆಯರು, ಪ್ರಕಾಶ್ ಅನ್ನೆ, ಅಂಚನೆ ಅಸ್ಗರ್ ಒಳ್ಳೆಯರು ಸೇರಿದ ಮಾತು ಆತ್ಮೀಯರು. ಪ್ರವೀಣ್ನ ಮಸ್ತ್ ಚಟುವಟಿಕೆ ಯಾನ್ ಎನ್ನ ರಾಜಕೀಯ ಜೀವನ ಮತ್ಸಲ ಪದಗ್ರಹಣ ಆಪುನಂಚಿನ ಅಧಿಕಾರ ಸ್ವೀಕಾರ ಮಲ್ಪುನಂಚಿನ ಎನ್ನ ಬೇರೆ ಬೇರೆ ಕಾರ್ಯಕ್ರಮಕ್ಕೆ ಪೂರೈಕಲ ಐತ ಪಿರೌಡು ಬಾರಿ ಶಕ್ತಿ ಕೊರತು ಕೆಲಸ ಮಲ್ತನಾರು ಎನ್ನ ಸಹೋದರಿ ಪ್ರವೀಣ್ ಎಸ್ ಕುಂಪಲ. ಇಲ್ಲಿ ಪ್ರವೀಣ್ನ ಈ ಪದಾಗ್ರಹಣ ಕಾರ್ಯಕ್ರಮ ಭಾಗವಹಿಸಿನಂಚಿನ ಫಸ್ಟ್ ಸೌಭಾಗ್ಯಾತಿ ಅಂತ ತೆರೆಯುವಂತೆ ಪ್ರವೀಣ್ ನಿನ್ನ ಪಯಣ ಮುಲ್ಪಡ್ದು ಜಿಲ್ಲೆ ರಾಜ್ಯಗೆ ಹೋಗ್ನ ಮುಖಾಂತರ ಪ್ರವೀಣಪ್ಪನಂಚಿನ ಒಂದು ಸಾಮರ್ಥ್ಯ ಅವು ಜಾನಪದ ಆದಪ್ಪು ಸಾಂಸ್ಕೃತಿಕವಾದಪ್ಪು ಅದನ್ನ ಧಾರ್ಮಿಕ ಕೆಲಸಗಳಾದಪ್ಪು ಅದನ್ನ ಸಾಮಾಜಿಕ ಕಳಕಳಿದ ಕೆಲಸ ಆದಪ್ಪು ಅದನ್ನ ಸಾಮಾಜಿಕ ಒಂದು ಜಾಲತಾಣ ಆದಪ್ಪು ಪ್ರತಿ ಒಂದು ವಿಭಾಗದ ಇನ್ನು ಅತ್ಯಂತ ಕ್ರಿಯಾಶೀಲವಾದ ಒಂದು ಕಾರ್ಯಕ್ರಮ ಕೊರನ ಇಲ್ಲಿ ಅಚ್ಚುಕಟ್ಟಾದ ಮಲ್ಪುನಂಚಿನ ಚಾಕಚಕ್ಯತೆ ಉಳ್ಳಾಲ ಬಗಡೆ ಎರೆಗಾಲ ಇತ್ತು ಅವು ಪ್ರವೀಣ್ ಎಸ್ ಕುಂಪಲಗನ್ ಅತ್ಯಂತ ಸಂತೋಷ ಪಡಿದೆ. ಎಂಗ್ಲ ಮೋರನ್ನೇ ಪನದಿದ್ದೇವೆ ಈ ಶಾರದೋತ್ಸವದ ಕಾರ್ಯಕ್ರಮನೇ ವಿಶ್ವನಾಥ್ ಕೂಡ ಪನದಿದ್ದೇವೆ ಏರ್ ಮಲ್ಪು ಪನ್ನಗ ಅವು ಪ್ರವೀಣ್ ನಮ್ಮದಾರು ಪ್ರವೀಣನ ಹೊರ ಕೊರ್ನಾಡು ಒಕ್ಕ ಪ್ರವೀಣ ಹೆಚ್ಚಿನ ಮಲ್ಪದ ಹೆಚ್ಚಿನ ಕಾರ್ಯಕ್ರಮದಲ್ಲಿ ಒಂದು ಬಾರಿ ರಂಗ್ ಜಿಂಜಾವನ ಕೆಲಸ ಮಲ್ಪೆ ಅಂಚಾದ ಈ ಜನ ಕೊಂಜೋರು ನಮ್ಮ ಒಡೆದಿ ಸಮೇತ ರಂಗದ ಸೀರೆ ಬಂದು ರಂಗಡಿಯಲ್ಲೇ ಪೂರೆಲ್ಲ ಈ ಕಾರ್ಯಕ್ರಮದಲ್ಲಿ 50 ಜನ 100 ಜನ ಸೇರಿಸಲು ಒಂದು ಪದಗ್ರಹಣ ಕಾರ್ಯಕ್ರಮ ಮಲ್ಪಲೆ ಅದ್ಗಾರ ಅಂದ ಪ್ರವೀಣ್ನ ಐತ ಒಟ್ಟಿಗೆ ಸಮಾಜಕ್ಕೆ ಸಂದೇಶ ಕೊರಡು ಮಲ್ಪನಂಚಿನ ಆಲೋಚನೆ ಒಟ್ಟಿಗೆ ಈ ಕಾರ್ಯಕ್ರಮ ಮಲ್ಪನಂಚಿನ ಯೋಚನೆ ಈ ಭಾಗಡಿ ಏರಿಗಾಗಲಿದ್ದು ನಾವು ಪ್ರವೀಣ್ಗೆ ಮನೆಯೇ ಸಂತೋಷ ಪಡೆದರು. ಯಾರು 1997 ಬಾಲಕೃಷ್ಣ ಮಂದಿರದ ಆ ಸಂದರ್ಭದ ಇನಿಮುಟ್ಟ ಕಾರ್ಯಕ್ರಮ ಬಂಡ ಅವರು ಯಶಸ್ವಿ ಹಾಕೊಂಡು ತಂಬೂರಿ ಹಾಕೊಂಡು ಭಜನಾ ಸ್ಪರ್ಧೆ ನನಗೆ ಮಕ್ಕಳಿಗೆ ಪೂರ ಹಾಕೊಂಡು ಆಯ್ತಾ ಪಿರಮಿಡ್ ಕೆಲಸ ಮಾಡ್ಕೊಂಡ ಜನ ಬಂಡ ಪ್ರವೀಣಿ ಯಾರು ಪೂರೈಕ್ಲ ಉಲ್ಲ ಮಾತ್ರ ಅಣ್ಣ ಆಯ್ತಾ ಬೇರೆ ಬೆಂಗಾವಲಾದ ಕೆಲಸ ಮಾಡ್ಕೊಂಡು ಪ್ರವೀಣ್ ಬಂಡ ತಪ್ಪವಾಗಿ ಒಟ್ಟು ಸಾಮಾಜಿಕವಾದ ಈ ರೀತಿ ಕೆಲಸ ಮಾಡ್ಕೊಡೋದಾಂಡ ಈ ರೀತಿ ಸಮಯ ಕೊಡೋದಾಂಡ ಐನನೇ ಆಯ್ನ ಒಂದು ಯೋಚನೆಗಳು ಆಯ್ತಾ ಪಿರೋಡ್ ಬಲಿಪಂಚಿನ ಚಾಕಚಕ್ಯತೆಯನ್ನು ಕೊಡು ಅಂಚಾದ ಇಡೀ ಊರುಡು ಭಜನಾ ಮಂದಿರಕ್ಕೆ ಭಜನದ ಕೊಂಡಿಯಾಗಲ ಪ್ರವೀಣ್ ಎಸ್ ಕುಂಪಲ ನಮ್ಮ ಈ ಭಾಗಡೆ ಕೆಲಸ ಮಲ್ಪೇರು ಅಂಚಾದ ಇಲ್ಲಿ ಚಂದ್ರಾಜ್ ಪಂಡಿತ್ ಸಾಧಕು ಸುವರ್ಣರಾಜು ಅದನ್ನ ಹೇಗೂ ಪೂರೆಲ್ಲ ಯಾಕಡೆ ಪಲ್ಲಂಗನೆ
ಒಂಚಾಂಚು ಒಂಜಿ ರೀತಿಯಲ್ಲಿ ಎಂಕ್ಲೆಗೆ ಪ್ರವೀಣ್ ಪ್ರವೀಣ್ಗೆ ಎಂಕ್ಲು ಬೋರ್ಡು ಈ ಥರದ ಒಂದು ಆಲೋಚನೆ ನಿರಂತರವಾದ ಈ ಭಾಗದ ಕೆಲಸ ಕಾರ್ಯದಲ್ಲಿ ಮತ್ತೊಂದು ಬತ್ತಿನಾಗಲಿ ಅಂಚಾದ ಜಾನಪದ ಒಂಜಿ ಲೋಕಗೆ ಒಂಜಿ ಕಮ್ಮಿಯನ್ನ ಇದೇ ಒಂಜಿ ಭಾರಿ ಫಸ್ಟ್ ಕ್ಲಾಸ್ ಸಿಕ್ಕಿದ ಜನ ಮಾತ್ರ ನನಗೆ ಇದು ಗೊಲ್ಲ ಬೋಲಿ ಎಲ್ಲ ಜಾನಪದ ಅಂತ ಪ್ರವೀಣ್ ಎಂದು ದೀನ್ದಾಣ ಪ್ರವೀಣ್ ಬರಬೇಕು ಪ್ರವೀಣ್ ಹೆಚ್ಚು ಬರಬೇಕು ಅದು ಪುರುಷ ಕಲಾಪುರ ಒಳ್ಳೆ ಇರ್ತೈತೆ ಅಂಚಾದ ನಮ್ಮ ಜಾನಪದ ಶೈಲಿನ ನಿಜವಾಗಿ ಅರ್ಥೋಡೆ ಜನ ಮಾಡೋದು ನನಗೆ ನೆನಪು ಮಲ್ಪರ ಇಚ್ಛಿಸುವೆ ಯಾರು ಬಂಡ ಈ ಪದಗ್ರಹಣದ ಸಂದರ್ಭದಲ್ಲಿ ಶ್ರದ್ಧಾಂಜಲಿ ಗೊಳಿಸಿದ ಮಾತ್ರ ಇನಿ ನಮ್ಮ ಲೋಕದ ಯಾರು ಕೋಡೆಡ್ ದಿಂಚ ಇನಿ ಕಾಡೆಡ್ ದಿಂಚ 60,000 ಹದ್ಯ ಬಲ್ಪುನ ಕೆಲಸ ಅದು ಸಾಮಾನ್ಯ ಕೆಲಸ ಆಗ್ತದೆ ನಮಗೆ ಒಂದಿರಟ್ಟಿ ಕೆಲಸ ಮಾಡ್ಕೊಂಡಾಗಲೇ ಭಾರಿ ಬಲ ಸಾಧನೆ ಮಾಡಿದಾಗ ನಮ್ಮ ತಲೆಗೆ ಬರ್ತದೆ ಎಷ್ಟು ಜನಕ್ಕೆ 40,000 ಪದ್ಯ ಬಂತೇವೆ ಅವಳ ಹೆಚ್ಚೆಚ್ಚಿನ ಪದ್ಯ ಸಮಾಜದ ತೆಲಿಪಾವನ ಪದ್ಯ ಬಂತೇವೆ ಬುಲಿಪುನೆಗಳ ಪದ್ಯ ಬಂತೇವೆ ಬುಲಿಪುನೆಗಳ ಬಂತೇವೆ ತೆಲಿಪುನೆಗಳ ಬಂತೇವೆ ಒಂದು ಭಾವನಾತ್ಮಕವಾದ ಪದ್ಯ ಬಂತೇವೆ ಆ ಥರದ ಒಂದು ಪ್ರತಿಭೆ ಬಂದ ಇಡೀ ವಿಶ್ವನೇ 40,000 ಪದ್ಯ ಬಂತಿನ ಒಂದು ಹೆಚ್ಚಾನಕ್ಕಿನ ಬಗ್ಗೆ ನಮ್ಮ ಈ ಸಂದರ್ಭದಲ್ಲಿ ನೆನಪು ಮಲ್ಕೊಡು ಆ ರೀತಿ ಜಾನಪದ ಲೋಕನ ಬಲೆಪಾವನಂಚಿನ ಕೆಲಸ ನೀನು ಮಲ್ಪನೆಗೆ ಇನ್ನು ಪ್ರವೀಣ್ ಹೆಸರಿಗೆ ಪ್ರವೀಣ್ ಕುಂಬಲ ತಿಗಿದನಂಚಿನ ಸೌಭಾಗ್ಯ ಒಂದು ಎಲ್ಲಿಯ ಕುಟುಂಬಡೆ ಒಂದು ಎಲ್ಲಿಯ ಊರುಡು ಒಂದು ಸಾಮಾಜಿಕವಾದ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಕೆಲಸ ಮತ್ತೊಂದು ಬಂದಾಗ ಸಾವಿರಾರು ಹೆಜ್ಜೆಯಲ್ಲೂ ಸಾವಿರಾರು ಹೆಜ್ಜೆ ತಪ್ಪವನಂತರು ಸಾವಿರಾರು ಸಂಗತಿಗಳು ನಡಪುಂಡು ಆಯ್ತಾ ಮಧ್ಯಾಹ್ನ ನಮ್ಮ ತುಂಬ ಪೋಂದು ಕೊಡುಗೆ ಅಪ್ಪಗ ನನಗೆ ಬೇರೆ ರೀತಿಯ ಅಡ್ಡ ಕನಪುನಕ್ಲೆಲ್ಲ ಸಾಧ್ಯಜಿ ತಾತ್ಸಾರ ಮಲ್ಪನಕ್ಲೆಲ್ಲ ಏರೆಲ್ಲ ಮುಕ್ತಾಯದ ಸಾಧ್ಯಜಿ ನಾವು ಏನಾಗಿ ಆಲೋಚನೆ ಬಂದಿದ್ದ ಮತ್ತೊಂದು ಪಾಯಿಂಟ್ ಮಾತ್ರ ನನಗೆ ಸಮಸ್ಯೆ ನಮ್ಮ ದುಂಪು ಪುನಃ ನಮ್ಮ ಮಲ್ಪನ ಕೆಲಸ ಸರಿ ಉಂಟು ಒಂದು ಯೋಚನೆ ಮಾಡ್ತದೆ ಸರಿಯಾದ ದಿಕ್ಕಿನ ಗೋಪುರಂಚಿನ ಕೆಲಸ ಮತ್ತೊಂದು ಕೊಂಡ ಪ್ರವೀಣ್ ಟೀಕೆ ಟಿಪ್ಪನಿಂದ ದೂರ ಮೀರಿದೆ ಇನ್ನು ಈ ರೀತಿ ಬುಲೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅಲ್ಪ ಧಾರ್ಮಿಕ ಸಭೆ ಉಂಟಲ್ಲ ಅಲ್ಪ ಸಾಂಸ್ಕೃತಿಕ ಸಭೆ ಉಂಟಲ್ಲ ಆ ಕಾರ್ಯಕ್ರಮಗಳ ಪ್ರವೀಣ್ ಇತ್ತಂಡ 1-2 ಗಂಟೆ ಏರ್ಲೆಂಚಂತ ಕೊನಪುರಂಚಿನ ಸಾಮರ್ಥ್ಯ ಪ್ರವೀಣ್ ಇಚ್ಛಿಸುವೆ ಏರ್ಲ ಬಟ್ ಚಾಯನೆ ಪಾತ್ರದೇ ಕಾರ್ಯಕ್ರಮಲೇನೆ ದುಮ್ಮು ಕೊನಪುರಂಚಿನ ಚಾಕಚಕ್ಯತೆ ಪ್ರವೀಣ್ ಅಡೊಂಡು ಅಂಚ ಅದು ಒಟ್ಟು ನಮ್ಮ ಸಂಭ್ರಮ ಸಂತೋಷದ ಸಂಭ್ರಮ ಏನಿದೆ ಪ್ರವೀಣ್ ಎಂಗೆ 5 ಜಾಸ್ತಿ ಎಂಗೆ ಪನೋಡೊಂದು ಆಪುಜಿ ದಾಯ ಬಂಡ ಈ ಅನ್ನ ಮೆಗ್ಗೆ ಮಾರ್ರೆ ಪ್ರವೀಣ ಮೆಗ್ಗಿಯನ್ನು ಏತ್ ಪುಗರ್ನಿ ಮಾರ್ರೆ ಅಂದು ಒಂದು ಪುಗರ್ನತ್ತು ರೇವತೆಕ್ಕ ಸತ್ಯ ಸಂಗತಿನ ಮಾತ್ರ ಏನು ಪನ್ಪುನು ಅಂಚಾದ ಪ್ರವೀಣ್ನ ಈ ಉಳ್ಳಾಲ ಬಾಗಡ್ ತಿಕ್ಕದನಂಚಿನ ಜಾನಪದ ಈ ಒಂಜಿ ಜವಾಬ್ದಾರಿ ಅಧ್ಯಕ್ಷ ಆದ ದಾದ ತಿಕ್ಕದನ ಶ್ರೀಕೃಷ್ಣ ಪರಮಾತ್ಮನ ಶಾರದಾ ದೇವೇರ್ನ ಒಂಜಿ ಅನುಗ್ರಹಡ್ ಅತ್ಯಂತ ಯಶಸ್ವಿಯಾದ ನಡಪನೆಗೆ ಸರ್ವ ಜನಕುಲ್ಲ ಸರ್ವ ಮಾತಾ ವರ್ಗದ ಜನಕುಲ್ಲ ನಂಗೆ ನಮ್ಮ ಪೂರೆಲ್ಲ ಸಂಪೂರ್ಣ ಸಹಕಾರ ಕೊರ್ಕ ಯಶಸ್ಸುದ ಮೆಟ್ಟಿಲು ಏರುನೇಕೆ ಪ್ರವೀಣ್ಗೆ ನನಾತ್ ದುಂಬು ಪೋಪನೆಗೆ ಬೋಡಿತ್ನಾಥ್ ಪ್ರಾಯ ಉಂಡು ಬೋಡಿತ್ನಾಥ್ ಅವಕಾಶಲುಂಡು ಐನದ ಎಡ್ಡ ರೀತಿ ಸದುಪಯೋಗ ಮಲ್ಪನಂಚಿನ ಮಾತಾ ಶಕ್ತಿಲ ದೇವೇರು ಕೊರಡು ನಮ್ಮ ಮಾತೆಲ್ಲ ಬೆಂಗಾವಲಾದಂತುಗ ಇನಿ ಪದಗ್ರಹಣ ಮಲ್ಪನಂಚಿನ ಗಳಿಗೆ ಅವು ಎಡ್ಡ ಗಳಿಗೆ ಆದ ಇಡೀ ಸಮಾಜಡ್ ಮಾತೆರೆಗಳ ಎಡ್ಡ ಸಂದೇಶ ಕೊರ್ಪನಂಚಿನ ಜಾನಪದ ಕೆಲಸ ಮಲ್ಪನಂಚಿನ ರಾಣಿ ಹಬ್ಬಕ್ಕನ ಊರುಡು ಒಂಜಿ ಎಡ್ಡ ಸಂದೇಶ ಕೊರ್ಪನಂಚಿನ ಈ ಜಾನಪದ ಪರಿಷತ್ತದ ಕೆಲಸ ಆವಡಂದು ಈ ಸಂದರ್ಭ ಪನೊಂದು ಈ ಒಂಜಿ ಪಿರೋರ ಪ್ರವೀಣ್ಗೆ ಶುಭಾಶಯದ ಪಾತ್ರ ಪನೊಂದು ಎನ್ನ ಪಾತ್ರ ನಿಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ವಿಶೇಷವಾದ ಲಾಸ್ಟ್ ಮುಟ್ಟ ಉಂತೊಡಿತೇನೆ ಎನ್ನ ಮೆಗ್ದಿನ ಇಲ್ಲಡೆ ಬಿನ್ನೇರು ಬರ್ಪೇರು ಎನ್ನ ಮೆಗ್ದಿನ ಮಗಳಿಗೆ ಅದಕ್ಕೋಸ್ಕರ ದಯಮಲ್ತದ ಯಾನೋರಿ ಅಗತ್ಯ ಪೋಡಾನು ಅಂಚಾದ ಸ್ವಾಮಿಲ್ಡೆಲ್ಲ ಪರ್ಮಿಷನ್ ಕೇಂದ್ರ ನಿಕ್ಲ ಮಾತಿರಲ್ಲ ಪರ್ಮಿಷನ್ ಕೇಳಿ ದಯಮಂಡ ಏರ್ನ ಕಾರ್ಯಕ್ರಮದಲ್ಲಿ ನಾನು ಅರ್ಧೋಡು ಪೋಲಿ ಅಣ್ಣ ಪ್ರವೀಣನ ಕಾರ್ಯಕ್ರಮ ಮಾಡಿದ ಪೋಪುನಿ ಮನ್ನಗ ಎಂಕಲ ಮನಸ್ಸು ಕೇನುಜಿ ಮುಲ್ಪ ಫೋನ್ ಬರೋದುಂಡು ಅವಲ ಬೋಡು ಮುದುಲ ಬೋಡು ಅಂಚಾದ ಈತ್ ಪೊರ್ತು ಮೂಲ ಹೊಂದಿದೆ ಅಂಚಾದ ಮಾತೆಲ್ಲ ಕ್ಷಮಿಸೋಡು ಪ್ರವೀಣ ಪಿರೋರ ಪ್ರವೀಣ ಗೆಡ್ಡೆ ಆಡಂದು ಪ್ರಾರ್ಥನೆ ಮಲ್ತದೆ ಅನ್ನ ಪಾತ್ರ ನಿಂತವೆ ಜಿಲ್ಲಾ ಕಾರ್ಯದರ್ಶಿ అయిన ಶ್ರೀ ರಾಜೇಶ್ ಮೇರು ಪದಗ್ರಹಣದ ಒಂಜಿ ಲೆಸನ್ ನಡಪಾದು ಕೊರಡೊಂದು ಕೇನೊಂದು ಕರ್ನಾಟಕ ಜಾನಪದ ಪರಿಷತ್ ಬೆಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕದ ಪ್ರತಿ ಒರ್ಮ ತಾಲೂಕುಗಳ ಎಂಕುಲು ತಾಲೂಕು ಘಟಕ ಬಂದು ಒಂಜಿ ಘಟಕ ಸಮಿತಿ ರಚನೆ ಮಲ್ತೊಂದಿಲ್ಲ ಅಂಚನೆ ಉಳ್ಳಾಲ ತಾಲೂಕಿಗೂ ಸಾಧಾರಣ ಕೆಲವು ಸಮಯದಿಂದ ಎಂಕುಲು ಒಂಜಿ ಸೂಕ್ತ ವ್ಯಕ್ತಿ ಬಂದು ನಾಡೊಂದು ಪುನಗ ಎಂಕಲ ಜಿಲ್ಲಾಧ್ಯಕ್ಷ ಪ್ರವೀಣ್ ಕುಮಾರ್ ಕೊಡಿಯಲ್ ಬೆಲ್ ಪಮ್ಯಣ್ಣಗೆ ತಿಕ್ಕಿನಂಚಿನ ಒಂಜಿ ವ್ಯಕ್ತಿ ಪಂಡ ಅವು
ಪ್ರವೀಣ್ ಎಸ್ ಕುಂಬಳ ನಮ್ಮ ಸತೀಶಣ್ಣ ಪನ್ಲೆಗನೆ ಅವೊಂಜಿ ಎಂಕ್ಲೆಗೆ ತಿಕ್ಕಿನಂಚಿನ ಒಂಜಿ ಅಮೂಲ್ಯ ರತ್ನ ಅರಣಿತ್ತೆ ಉಳ್ಳಾಲ ಘಟಕಗೆ ಅಧ್ಯಕ್ಷೆಯಾದ ಅವರಿಗೆ ಎಂಕಲು ಪದವಿ ಸ್ವೀಕಾರ ಕೊರೊಂದಿಲ್ಲ. ಅಂಚನೆ ಪ್ರಧಾನ ಕಾರ್ಯದರ್ಶಿಯಾದ ವಿಜಯ್ ಶೆಟ್ಟಿ, ಸಾಂಸ್ಕೃತಿಕ ಕಾರ್ಯದರ್ಶಿಯಾದ ವಿಜಯಲಕ್ಷ್ಮಿ, ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್. ಸಂಘಟನಾ ಕಾರ್ಯದರ್ಶಿಯಾದ ಕಿರಣ್ ಕೊಳ್ಳ್ಯ. ಕಿರಣ್ ಕೊಳ್ಳ್ಯ ಸಂಘಟನಾ ಕಾರ್ಯದರ್ಶಿ. ಸಾಂಸ್ಕೃತಿಕ ಸಹ ಕಾರ್ಯದರ್ಶಿಯಾದ ಮೋಹನ್ ಸಿರ್ಲಾಲು ಸಾಂಸ್ಕೃತಿಕ ಸಹ ಕಾರ್ಯದರ್ಶಿಯಾದ. ಜಾನಪದ ಕ್ರೀಡೆಗಳ ಸಂಚಾಲಕರಾಗಿ ಶ್ರೀ ಗೋಪಿನಾಥ್ ಬಗಂಬಿಲ. ಸಾಂಪ್ರದಾಯಿಕ ವಾದನಗಳ ಸಂಚಾಲಕರಾಗಿ ಜಯಪ್ರಕಾಶ್ ಜೋಗಿ, ಶ್ರೀ ಜಯಪ್ರಕಾಶ್ ಜೋಗಿ. ಜಾನಪದ ತತ್ವಪದಗಳ ಸಂಚಾಲಕರಾಗಿ ಶ್ರೀ ಸಮೃದ್ಧ್ ಭಂಡಾರಿ. ಉಳ್ಳಾಲ ಘಟಕದ ಗೌರವ ಮಾರ್ಗದರ್ಶಕರಾಗಿ ಶ್ರೀ ಪ್ರವೀಣ್ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ. ಉಳ್ಳಾಲ ಘಟಕಕ್ಕೆ ಗೌರವ ಸಲಹೆಗಾರರಾಗಿ ಶ್ರೀ ಚಂದ್ರಾಸ್ ಪಂಡಿತ್ ಹೌಸ್. ಜಾನಪದ ವರ್ಣಿಕೆಗಳ ಸಂಚಾಲಕರಾಗಿ ಶ್ರೀ ನಮಿತ್ ಕುತ್ತಾರ್ ಹಾಗೂ ಪದಾಧಿಕಾರಿಯಾಗಿ ಶ್ರೀ ಗಣೇಶ್ ಪಂಡಿತ್ ನಾಟಿ ವೈದ್ಯರು. ಪತ್ರಿಕಾ ಪ್ರತಿನಿಧಿಯಾಗಿ ಮೋಹನ್ ಕುತ್ತಾರ್. ಪದಾಧಿಕಾರವನ್ನು ಮಾಡಿಕೊಟ್ಟಂತಹ ನಮ್ಮ ಜಿಲ್ಲಾ ಅಧ್ಯಕ್ಷರಾದ ಪ್ರವೀಣ್ ಕುಮಾರ್ ಕೊಡಿಯಲ್ ಬೈಲ್ ಇವರಿಗೆ ಧನ್ಯವಾದವನ್ನು ಅರ್ಪಿಸುತ್ತಾ ಮಾತಾನಂದಮಯಿ ಒಡಿಯೂರು ಸಂಸ್ಥಾನ ಮೇರ್ ಶುಭಾಶೀರ್ವಚನ ಕೊರಡು ಪನ್. ಓಂ ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರಃ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಮನೋಜವಂ ಮಾರುತತುಲ್ಯವೇಗಂ ಜಿತೇಂದ್ರಿಯಂ ಬುದ್ಧಿಮತಾಂ ವರಿಷ್ಠಂ ವಾತಾತ್ಮಜಂ ವಾನರಯೂಥಮುಖ್ಯಂ ಶ್ರೀರಾಮದೂತಂ ಶರಣಂ ಪ್ರಪದ್ಯೆ. ಪರಮ ಪೂಜ್ಯ ಶ್ರೀ ಗುರುಕುಲ್ನ ಪಾದಪದ್ಮಗೂ ಮನಸ ಪ್ರಣಾಮ ಮಲ್ತೊಂದು ಮುಲ್ಪದ ಸಾನ್ನಿಧ್ಯ ಶಕ್ತಿ ಶಾರದಾ ಮಾತೆಗ್ಲ ನಮಸ್ಕಾರ ಮಲ್ತೊಂದು ವೇದಿಕೆ ಉಪ್ಪುನಂಚಿನ ಅಧ್ಯಕ್ಷರಾದಿ ಮಾತಾ ಬಂಧುಲೆಗ್ಲ ಅಕ್ಲೆಲ್ಲ ನೆನಪು ಮಲ್ತೊಂದು ಸೇರ್ದಿಂಚಿ ಮಾತಾ ಕಲಾವಿದರು ಕಲಾಭಿಮಾನಿಲು ಕಲಾ ಪೋಷಕರು ಮಾತಾ ಬಂಧುಲೆಗ್ಲ ಶುಭನ ಹಾರೈಸೊಂದು ಇನಿ ಸುರುಕಾದ್ಯಾನ ನಮ್ಮ ದಕ್ಷಿಣ ಕನ್ನಡಡು ಸ್ವರ ಸಾಮ್ರಾಜ್ಯದ ಮೆರೆನಂಚಿನ ಎಸ್ ಜಾನಕಿ ಬಹುಶಣ್ಣೆ ಪಂಡಿರು ಸತೀಶಣ್ಣೆ ಇನ್ನಿನಿ 48,000 ಪದ ಪಂಡದು ಪ್ರಸಿದ್ಧಿ ಪಡೆನಂಚಿನ ಆ ಪುಣ್ಯ ಆತ್ಮವು ಐಕು ಸುರುಕಾದಿಯನ ಆತ್ಮಗೂ ಚಿರಶಾಂತಿನ ಕೋರೊಂದು ಇನಿ ಈ ಕುಂಪಲದ
ಜಾಗೆಡು ಭಾರಿ ಪೊರ್ಲುದ ವೈಶಿಷ್ಟ್ಯಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಜಾನಪದ ಸಮೂಹ ಗಾಯನದ ಸ್ಪರ್ಧೆ. ಅಪ್ಪೆನಕ್ಲು ಮಾತ ಪೊರ್ಲುಡು ಬಣ್ಣ ಬಣ್ಣದ ಸೀರೆ ತುತ್ತೊಂದು ಅಲಂಕಾರವಾದ ಮಾತ ಸೇರೊಂದುಲ್ಲರು. ಭಾರಿ ಪೊರ್ಲುದೊಂಜು ಹುಮ್ಮಸ್ಸದ ವಾತಾವರಣ ನಾವು ಮಾತ ಸೇರೊಂದುಲ್ಲ. ಕರ್ನಾಟಕ ಅಕಾಡೆಮಿ ಬೆಂಗಳೂರು ನಿತ್ತ ಸಹಯೋಗುಡು ಇನಿ ಒಂಜಿ ಪದಗ್ರಹಣಲ ಆಂಡ್ ಪ್ರವೀಣಣ್ಣನ ಒಂಜಿ ಅಧ್ಯಕ್ಷತೆ ಅಂಚನೆ ವಿಜೇತ್ ವಿಜಯಲಕ್ಷ್ಮಿ ಅಕ್ಲೊಟ್ಟಿಗೆ ನನಾತ್ ಜನಕಲ್ ಸದಸ್ಯರ್ನಕ್ಲನ ಒಂಜಿ ಪದಗ್ರಹಣಲ ಮೂಲನಡತುಂಡು. ಐಕಾದ ಪ್ರಥಮವಾದ ಅಕ್ಲೆಗ್ಲೆ ಅನ್ನು ಪ್ರಥಮವಾದ ಮಾತೆರೆಗ್ಲ ಅಭಿನಂದನೆಯನ್ನು ಸಲ್ಲಿಸಾ ಒಂದುಲ್ಲೆ. ಜಾನಪದ ಅಂದ ಪನ್ನಾಗ ಮಾತೆರೆಗ್ಲ ಗೊತ್ತುಂಡು. ಅವೊಂಜಿ ಜನಕಲ್ನ ಮಧ್ಯಡು ಪುಟ್ಟುದು ಬಾಯಿಡ್ದು ಬಾಯಿ ಬತ್ತನಂಚಿನ ಒಂಜಿ ಮೌಖಿಕ ಜ್ಞಾನ ಅಂದ ಪನ್ಪೇರು. ಜೀವನ ಮೌಲ್ಯದ ಜೀವಾಳನೆ ಜಾನಪದ ಅಂದ ನಮ್ಮ ಪನ್ಪ. ಒಂಜಿ ಅಜ್ಜಿ ತಲಿಗೆ ದುಮ್ಮ ಮಾತ ಪನೊಂತಿರ್ತಿಲ್ಲೆ ಕತೆ ಪನ್ಪುನ ಅಜ್ಜಿ ಇಂದು ಅಂಚನೆ ಒಂಜಿ ಅಜ್ಜಿ ತಲು ಊರುಡು ಅಲ್ಲಿ ಭವಿಷ್ಯ ಪನೊಂತಲು ಆ ಭವಿಷ್ಯ ಮಾತ ಕೆಲವ್ರನ್ನ ನಿಜವಾವಂತುಂಡು. ಅಂಚನೆ ಒರಿ ಯುವಕ್ಕೆ ಬತ್ತೆಗೆ ಅಜ್ಜಿನಾಡೆ ಅಜ್ಜಿ ಎಂಕಲ ಈರ್ನ ಬಗ್ಗೆ ಈರ್ಡ ಒಂಜಿ ಭವಿಷ್ಯಕ್ಕೇನಿರುಂಡು ಪನ್ಪರ ಅಂದಕ್ಕೇನಾಗ ಪನೊಲಿ ಮಗ ಅಂದು ಪನ್ಪಲಿಗೆ ಅಜ್ಜಿ ಆಂಡ ಇನಿಯತ್ತು ಯಾನ್ ಎಲ್ಲೆ ಬರ್ಪೆ ಅಂದು ಪನ್ನಾಗ ಹಾವು ಬಲ್ಲ ಅಂದು ಪನ್ಪೇರು. ಮನದಾನಿ ಆಯೆ ಬರ್ಪೆ ಅಜ್ಜಿನಾಡೆ ಬತ್ತದು ಮುಷ್ಟಿಪಾತೊಂದು ಬರ್ಪೆಗೆ ಕೈತ ಒಂಜಿ ಮುಷ್ಟಿಪಾತೊಂದು ಬರ್ಪೆಗೆ ಅಜ್ಜಿ ಅಂಕಿರು ಎನ್ನ ಪ್ರಶ್ನೆಗೆ ಇರು ಉತ್ತರ ಕೊರಡು ದಾದ ಮಗ ಅಂದಕ್ಕೆ ಎನ್ನಗ ತುಲೆ ಎನ್ನ ಕೈತ ಉಲೈ ಒಂಜಿ ಪಾಂತೆ ಉಂಡು ಒಂದು ಸೈತುದಿಣ ಬದುಕುದಿಣ ಅಂದು ಇರ್ಪನೋಡು ಒಂದು ಕೇನ್ಬೆಗೆ ಆಯಿ ಆತನಗ ಅಜ್ಜಿ ಯೋಚನೆ ಮಂತ್ ಬಲ್ಪಲಿಗೆ ಅನ್ನ ಮಗ ಆ ಪಾಂತೆದ ಪ್ರಾಣ ನಿನ್ನ ಕೈಟುಂಡು ಒಂದು ಪನ್ಪಲ್ಲಿಗೆ ಬದುಕುದಿಂಡು ಸೈತುದಿಂಡು ಅಲ್ಲಿ ಪನ್ಪುಜಲ್ ಆ ಪ್ರಾಣದ ಶಕ್ತಿ ನಿನ್ನ ಕೈಟುಂಡು ಒಂದು ಪನ್ಪಲ್ಲಿಗೆ ಅವೇನು ಚೀರಂಚ ಪನ್ಪರಂದು ಪನ್ನಾಗ ದಾಯಂದು ಪಂಡ ಯಾನು ಸೈತುದಿಂಡು ಪಂಡ ಈಗ ಇನ್ನು ಕೈನು ಬಿಡುಪ್ಪ ಪಾಂತೆ ರಾವುಂಡು ಆಂಡ ಪಾಂತೆ ಬದುಕುಡು ಪಂಡ ಈ ಅಲ್ಪನೆ ನಮ್ಮತ್ತದು ಕೆರ್ಪ ಅಂಚಾದು ಆ ಪ್ರಾಣ ಐತ ಆ ಪ್ರಾಣ ನಿನ್ನ ಕೈಟುಂಡು ಒಂದು ಅಜ್ಜಿ ಪನ್ಪಲಿಗೆ ಒಂದು ದಾದ ಕಥೆಯನ್ನು ಪಂಡ ನಮ್ಮ ಭವಿಷ್ಯ ನಮ್ಮ ಭವಿಷ್ಯ ನಮ್ಮ ಕೈಟುಂಡು ಒಂದು ಪಂಡ ಆ ಭವಿಷ್ಯನ ನಮ್ಮ ಎಂಚ ಪರಿವರ್ತನೆ ಮನ್ಪೊಲಿ ನಮ್ಮ ಜೀವನ ನಮ್ಮ ಎಂಚ ಪರಿವರ್ತನೆ ಮನ್ಪೊಲಿ ಸತ್ಕರ್ಮ ಮಂತದ್ಲ ಎಡ್ಡೆಪ್ಪದ ಸಾರ್ಥಕ ಜೀವನ ಮನ್ಪೊಲಿ ಸತ್ಕರ್ಮಗೂ ಸತ್ಫಲ ದುಷ್ಕರ್ಮಗೂ ದುಷ್ಫಲ ಅಂಚಾದು ಜೀವಿತನು ಎಡ್ಡೆ ಮಲ್ಪೊಡು ಪನ್ಪುನಂಚಿನ ಆ ಒಂಜಿ ಇಲ್ಲಿ ಅಂಶ ಉಂಡು ದಾಯನ್ ಪಂಡ ಭವಿಷ್ಯಾನಿ ದಾಯನ್ ಪಂಡ ಈ ಜಾನಪದ ಪನ್ಪುನಂಚಿನ ಈ ಸಂಸ್ಕೃತಿ ಎಕಡೆ ಪಲ್ಲೆಕ ಅವು ಜ್ಞಾನ ಭಂಡಾರ ಆ ಪರಂಪರಾಗತ ಬತ್ತನಂಚಿನ ಅವು ಜ್ಞಾನ ಶಕ್ತಿ ಐನ್ ನಮ್ಮ ದುಂಬುದ ಪೀಳಿಗೆಗೆ ನಮ್ಮ ಏನು ಪಸರ್ಸಾವನ ಕೆಲಸ ನಮ್ಮಿರ್ದಾವಡು ಬಹುಶಃ ಅಂಚಿನ ಆ ಸಂಸ್ಕೃತಿದ ಪರಪ್ಪುದ ಕೆಲಸವನ್ನು ಮುಲ್ಪ ಪ್ರವೀಣನ ಒಂಜಿ ನೇತೃತ್ವಡು ಅನ್ನ ಒಟ್ಟು ಇತ್ತನ ಮಾತ ಆ ಕೂಟ ಬಹುಶಃ ಐನು ಒಂಜಿ ವೈಶಿಷ್ಟ್ಯ ಅಂದೆ ಕಡೆ ಪಂಡೆ ಬಹುಶಃ ಜಾನಪದ ಇತ್ತಿದೆ ನಾವು ಮಾತ ಆಧುನಿಕ ಯುಗಟ್ಟು ಇಲ್ಲ ಪಾಶ್ಚಿಮಾತ್ಯದ ಪ್ರಭಾವ ನಂಗೆ ಮಾತ ದಿಕ್ಕಡ್ದೆಲ್ಲ ನಮ್ಮನ್ನು ಪ್ರಭಾವ ಮಲ್ತೊಂದುಂಡು ಆಂಡ್ ಐತ ಇಡ್ಡಿಟ್ಲ ಈ ಜಾನಪದದ ಸಂಸ್ಕೃತಿನ ಒರಿಪಾವುಡು ಪನ್ಪುನಂಚಿನ ಆ ಮಲ್ಲ ಕಾರ್ಯಕಜ್ಜ ಮಲ್ಪುನಂಚಿನ ಈ ಕೂಟೋಗ್ಯಾನ ಅಭಿನಂದನೆಯನ್ನು ಯಾಕಡ್ಲ ಪಂತೆ ನನೋರ ಪನ್ರೇನು ಸಂತೋಷ ಪಡೆಪೆ. ನಮ್ಮ ಸಂಸ್ಕೃತಿ ತಿಳಿ ಭಾರತೀಯ ಸಂಸ್ಕೃತಿ ಇಂದು ಪನ್ಪ ವಿದೇಶದಕ್ಲು ಮಾತೆ ನಮ್ಮ ಭಾರತ ದೇಶನು ತೂಪಿರ್ದಾಯಂತ ಪಂಡ ನಮ್ಮ ಭಾರತದ ಸಂಸ್ಕೃತಿ ಆ ಭಾರತದ ಸಂಸ್ಕೃತಿ ಎಂಚ ಒರಿಪುಣಂದು ಪಂಡ ಮಾತ ಹಳ್ಳಿ ಮೂಲೆ ದೇಶದ ಮೂಲೆಡಿತ್ತಿನ ಸಂಸ್ಕೃತಿ ಒಟ್ಟಾದವು ನಮ್ಮ ಭಾರತೀಯ ಸಂಸ್ಕೃತಿಯಿಂದ ಪನ್ಪ ಆಂಡ ಕರಿ ಸರ್ತಿ ಸುಮಾರು ವರ್ಷಕ್ಕೂ ತುಂಬ ನಂಗೆ ಮಾತೆರೆಗ್ಲ ಗೊತ್ತುಂಟು ಈ ಭಾರತನು ಹಾಳು ಮನ್ಪೊಡು ನಾಶ ಮಲ್ಪೊಡು ಪನ್ಪುನಂಚಿನ ದುರುದ್ದೇಶಡು ಬ್ರಿಟಿಷರು ಬತ್ತೇರು ಈ ಭಾರತದ ಸಂಪತ್ತನ್ನು ಮಾತ ಲೂಟಿ ಮಲ್ತೇರು ಕೊನೆಯೇರು ಆಂಡ ಭಾರತ ತನ್ನ ಹಿರಿಮೆ ಗರಿಮೆಡು ಓಲ್ಲ ಕೊರತೆ ಆತಿ ಜೈಕ್ ಅಕ್ಲಿಗೆ ಆಶ್ಚರ್ಯ ಅಣ್ಣಿಗೆ ಈತ ಸಂಪತ್ತು ಕೊಂಡೋದ್ಲ ಭಾರತದ ಪುದ ರಂಚನೆ ಒರಿದಣು ಅಂದು ಅಕ್ಲಿ ಯೋಚನೆ ಮಲ್ತದಾನಾಗ ನೆನೆಪುವರಿಗೆ
ಈ ಭಾರತನ ನಾಶ ಮಲ್ಪಡು ನಾಂಡ ಮುಲ್ಪದ ಸಂಸ್ಕೃತಿನ ನಾಶ ಮಲ್ಪಡು. ಸಂಸ್ಕೃತಿ ನಾಶ ಮಂತಂಡ ಭಾರತ ನಾಶ ಆಯ್ಲಿಕ್ಕ ಅಂದು ಪನ್ಪುನಂಚಿನ ಆ ಒಂದು ಯೋಚನೆ ಕಳ್ಳೆತ್ತನಿಗೆ ಅಂಚಾದು ಆ ಪಾಶ್ಚಾತ್ಯ ಸಂಸ್ಕೃತಿ ನಮ್ಮ ಯಾಕ ಬರೊಂದೆ ಉಂಡು ಆಂಡ ನಮ್ಮ ಜಾಗೃತಿ ರಾವಡು. ನಮ್ಮ ಭಾರತೀಯತೆಯನ್ನು ಒರಿತು ನೋಡು, ನಮ್ಮತನನ ನಮ್ಮ ಒರ್ತೊಂದುಪ್ಪನಾಗ ಆ ಸಂಸ್ಕೃತಿ ಒರಿಯರೆ ಸಾಧ್ಯ ಉಂಡು. ಐಕಾರ್ದು ಇಂಚಿನ ಕಾರ್ಯಕಜ್ಜಲು ಮಾತ ಪೂರಕವಾದ ಉಂಡೊಂದು ಪಂಡೊಂದು ಜಾನಪದ ಅಂದ ಪಂಡ ನಂಗೆ ಮಾತೆರೆಗ್ಲ ಗೊತ್ತುಂಡು. ಆ ಜಾನಪದ ಒಂಜೊಂಜಿ ಪದ್ಯಡು ಪಂಡ ಅಕಲ್ನಕ್ಲ ಭಾವನೆನು ಅಕ್ಲ ವ್ಯಕ್ತ ಮಂತನಂಚಿನ ರೀತಿ ಅವಂಜಿ ಬದುಕದ ಜೀವನ ಆದುಪ್ಪು, ಕೌಟುಂಬಿಕ ಜೀವನ ಆದುಪ್ಪು, ಧಾರ್ಮಿಕ ಆಚರಣೆ ಉಪ್ಪು, ನಂಬಿಕೆ ಉಪ್ಪು ಪೂರ ಜಾನಪದ ತವಲೈ ಸೇರ್ದುಂಡು. ಪಂಡ ಅವಂಜಿ ಭಾವನೆದ ನನೊಂಜಿ ರೂಪ ಜಾನಪದ ಗೀತೆ ಐಟಿ ಏತು ಒಂಜಿ ಅರ್ಥ ಉಂಡು ಪಂಡ ಐಟಿ ಚೀಪೆಲ್ಲ ಉಂಡು, ಕೈಪೆಲ್ಲ ಉಂಡು. ಒಂಜಿ ಅಪ್ಪನ ಬಗ್ಗೆಲ್ಲ ಅಪ್ಪನ ಊರದ ಬಗ್ಗೆ ತಾನು ಇತ್ತನ ಇಲ್ಲದ ಹೆಮ್ಮೆದ ಬಗ್ಗೆ ಹೆಮ್ಮೆ ಅಪ್ಪನಲ್ಲಿಗೆ ಯಾನು ಉಪ್ಪನ ಊರು ಎನ್ನ ಅಪ್ಪೆ ಇಲ್ಲ ಭಾಗ್ಯದ ಬಳೆಗರ ಶೆಟ್ಟಿ ಹೋಗಿ ಬಾ ನಂತವರಿಗೆ ಎಂದು ಪಂಡ ಯಾನು ಮೂಲಿತ್ತುಳ್ಳ ಅಪ್ಪೆಗೆ ಆ ಬಳೆನ ಕೊರ್ದು ಬಲ ಪನ್ಪುನಂಚಿನ ಆ ಒಂಜಿ ಭಾರಿ ಶೋಕದ ಮಸ್ತ್ ಅಂಚಿನ ಅರ್ಥವತ್ತಾಯಿನ ಪದಕ್ಲಿ ನಮ್ಮ ಮಾತಾತು ಒಂದಿಲ್ಲ. ಕೂಸು ಇಲ್ಲದ ಮನೆಗೆ ಬೀಸಣಿಕೆ ಯಾತಕ್ಕೆ, ಕೂಸು ಕಂದಯ್ಯ ಒಳ ಹೊರಗೆ ಆಡಿದರೆ ಬೀಸಣಿಕೆ ಗಾಳಿ ಸುರಿದಾವನ. ಜೋಕುಲು ಇಲ್ಲಡಿತ್ತೇರಂಡ ಅಲ್ಪ ಗಾಳಿ ಬೀಜಲೆಕ್ಕ ಅವೊಂಜಿ ಪೊಲ್ಸು ಒಂದು ಅಂಚಿನ ಮಸ್ತ್ ಅರ್ಥವತ್ತಾಯಿನ ಜಾನಪದ ಸೊಗಡು ನಮ್ಮ ತೋಂದಿಲ್ಲ. ಅಂಚಾದು ಜಾನಪದ ಅಂದ್ಪಂಡ ಅವು ಜ್ಞಾನ ಭಂಡಾರನೇ. ದೈವತಾರಾಧನೆ ವಿಜೇತೆಯನ್ನು ಬಾರಿ ಶೋಕ್ ಪನ್ಪೇರು ದೇವತಾರಾಧನೆದ ಬಗ್ಗೆ ನಮ್ಮ ತುಳುನಾಡದ ಪಾಡ್ದನ ಸಂದಿಲು ಕತೆಕುಲು ಪೂರ ಜಾನಪದಗೂ ಸೇರ್ನ ಹೈಟ್ ಆತ ತತ್ವ ಉಂಡು, ಆತ ಶಕ್ತಿ ಉಂಡು ಐಟ್. ಅಂಚಾದ ಈ ಮೂಲ ಮಂತನಂಚಿನ ಆ ಕಾರ್ಯನ ಕಜ್ಜ ಬಹಳ ಈ ಕಡೆ ಪಂಡೆ ವೈಶಿಷ್ಟ್ಯಪೂರ್ಣ ಅಂದು. ಅಂಚಾದ ನನ್ನ ಹೆಚ್ಚಿನ ಪಾತೆರ ಪೋಯರಿಜ್ಜಿ ಸ್ಪರ್ಧೆ ನಡಪೆರೆ ಉಂಡು. ಸತೀಶ್ ಅಣ್ಣೆ ಪಂಡೇರಿ ಯಾನು ಪದ್ಯ ಪನ್ಪೆಂದು ಅಂಚಾದ ಒಂಜಿ ತುಳುತ ಪದ್ಯನ ಪಣೊಂದು ತುಳುತ್ ಕನ್ನಡದನೆ ಶಾಲೆಡು ಮಾತ ಪಂದು ಒಂಚೂರು ಪ್ರೈಸ್ ಬರದತ್ತು ನಂಚಿನ ಪದ್ಯನು ಪಣೊಂದು ನನ್ನ ಹಾತು ಈ ಜಾನಪದದ ಸೊಗಡು ನನಾತು ಪಸರಿಸಾವಡು ನನ್ನದ ದುಂಬುದ ಪೀಳಿಗೆಗೆ ಅವು ಆ ಜ್ಞಾನ ಮುಟ್ಟಡು ಪನ್ಪುನಂಚಿನ ನೆಲೆಟ್ಟು ನಮ್ಮ ಮಣ್ಣದ ಕಮ್ಮೆನ ದೇಶ ವಿದೇಶಡು ಪದರಡದು ಪನ್ಪುನ ನೆಲೆಟ್ಟು ಇನ್ನು ಅಪ್ಪೆಲ್ಲ ಒರ್ತಿ ನಮ್ಮ ಕೈ ತೊಳ್ಳಿರು. ಮಾತೃದೇವೋಭವ ಅಂದ ನಮ್ಮ ಸಂಸ್ಕೃತಿ ಅಂಚಾದು ಆನ್ನ ಹಿರಿತನ ಮಾತೆರು ಕಲಾವಿದರ್ಲೊಲ್ಲಿರು ಅಗ್ಲೇನು ಮಾತೆರೆಲ್ಲಾನು ನೆನಪು ಮಲ್ತಂದು ನಮ್ಮ ಹರಿದಾಸರ್ಲೊಲ್ಲಿರು ತೋನ್ಸಿ ಎಣ್ಣೆಲೊಲ್ಲಿರು ಮಾತೆರೆಲ್ಲ ಈ ಪೊರ್ತೊಡು ನೆನಪು ಮಲ್ತಂದು ನನಾತ್ ಕಾರ್ಯಕಜ್ಜಲು ಈ ಮಣ್ಣಡು ಬುಳೆವಾಡು ಪ್ರವೀಣಣ್ಣೆಲ್ಲ ಸತೀಶ್ ಅಣ್ಣೆಲ್ಲ ಈ ಉಳ್ಳಾಲ ಕುಂಪಲ ಕೊಲ್ಯ ಅಂದು ಉಪ್ಪುದಾರ ದೆಪ್ಪನಗಲ್ಲ ನಂಗೆ ಪಕ್ಕ ತೋಜು ನಾಕಲು ಮಾತ್ರ ಪ್ರವೀಣಣ್ಣೆಲ್ಲ ಸತೀಶ್ ಅಣ್ಣೆಲ್ಲ ದಾಯಂದು ಪಂಡ ತುಲೆ ಒಂಜಿ ತಿಗತನೆ ಚಿಯನೆ ನಾನೊಂಜಿ ಪೆತ್ತದ ನೆಯ್ ರಡ್ಡು ನೆಯ್ಕುಲು ರಡ್ಲ ಶ್ರೇಷ್ಠವಾಯಿನ ರಡ್ಲೆಕ್ಲ ಎಡ್ಡೆ ಕ್ರಯ ಉಂಡು ಆಂಡ ಆ ಪೇರದ್ದು ತಯಾರಾಯಿನ ಅಂಚಿನ ನೆಯ್ ಐನ ಪಿರ ಪೇರಿಗೆ ಪಾಂಡವು ಬೇತೇನೆ ಉಂಟುಂಡು ಅತನ ನೀರ್ಗೆ ಪಾಂಡಲ ಅವು ಬೇತೇನೆ ಉಂಟುಂಡು ಆಂಡ ತಿಗತೆತ್ತ ಇದುಲೆ ಸಿಯ ನೆಯ್ ಅವಂಚತ್ತು ಒವೇ ದ್ರವ್ಯ ವಸ್ತುಗೆ ಪಾಂಡಲ ಅವ ತಟ್ಟಿಗೆ ಸೇರುಂಡು ಅಂಚನೆ ಆ ತಿಗತನೆ ಐತಲ್ಲೆಕ್ಕ ಐಗೆ ರಡ್ಡೆಕ್ಲ ಕ್ರಯ ಉಂಡು ಅಂಚಾದ ಪ್ರವೀಣಣ್ಣೆಲ್ಲ ಸತೀಶ್ ಅಣ್ಣೆಲ್ಲ ಅಕ್ಲು ಅಂಚನೆ ಮಾತೆನೆಲ್ಲ ಹೃದಯ ಗೆದ್ದರೊಂದು ಪನ್ಪೇರ್ತುಲೆ ಅಂಚನೆ ಮಾತೆನೆಲ್ಲ ಪ್ರೀತಿಯನ್ನು ಪತ್ತೊಂದು ಇಂಚಿನ ಮಸ್ತ್ ಕಾರ್ಯನು ಯಾನು ಕರಿ ವರ್ಷ ಎಲ್ಲ ಬತ್ತಿದ್ದೆ ಭಜನಾ ಸ್ಪರ್ಧೆನ ಒಂಜಿ ನಡಪಾಯಿರು ಅಂಚಿನ ಸಾಮಾಜಿಕವಾಯಿನ ಧಾರ್ಮಿಕವಾಯಿನ ಕಾರ್ಯಕ್ರಮ ಮಸ್ತ್ ಮೂಲ ನಡತೊಂದುಂಡು ಅಕಲ್ ಕಾರ್ಯಕ್ರಮ ಅಲ್ಪಡುನಾಣ ನಿಖಲ ಮಾತ ಸಹಕಾರ ದಾನಿನಕಲ್ನ ಕೊಡುಗೆ ಅವು ಪೂರ ಸೇರ್ದಾನಾಗ ಕಾರ್ಯಕ್ರಮ ಯಶಸ್ಸಾಪಡು ಮನುಷ್ಯ ಪ್ರಯತ್ನ ನಾನೊಂಜಿ ದೈವ ಸಂಕಲ್ಪ ದೈವ ಬಲ ಅವರಡ್ಡು ಸೇರ್ನಾಗ ತನ್ನತೆಗೆ ಕಾರ್ಯ ಯಶಸ್ಸಾಪುಡೊಂದು ಪಣೊಂದು ಇಂಚಿನ ಕಾರ್ಯ ನನಾತು ದುಂಬು ಬರಡು ನಮ್ಮ ಸಂಸ್ಕೃತಿ ಒರಿಯಡು ಪನ್ಪುನಂಚಿನ ಶುಭ ಹಾರೈಕೆನು ಪನೊಂದು ಸ್ಪರ್ಧೆಡು ಭಾಗವಹಿಸನ ಮಾತ ಸ್ಪರ್ಧಿಲೆಗ್ಲ ಶುಭ ಹಾರೈಕೆ ಮಲ್ತೊಂದು ಜಾನಪದದ ಕನ್ನಡದ ಒಂಜಿ ಪದನು ಪಣ್ಣೊಂದು ಎನ್ನ ಪಾತಿರನು ಉಂಟಾಬಿ. ಬಂಗಾರು ಬಳೆಯ ಮಂಗಳಗಿರಿಯ ಕುಡಾಮ ಗಿರಿಯ ಕಾಡಿನ ಸೀರಿ ಬಂಗಾರು ಬಳೆಯ ಮಂಗಳಗಿರಿಯ ಕುಡಾಮ ಗಿರಿಯ ಕಾಡಿನ ಸೀರಿ ಥಳ ಥಳ ಹೊಳೆಯುವ ತಳುಕು ನಾಗರ
ಕಸೆ ಕಸೆ ಬಣ್ಣದ ತಾರೆ ಕಸ್ತರಿ, ಕಸೆ ಕಸೆ ಬಣ್ಣ ಕುಸುಂಬಿ ಸೀರಿ, ನಾಗಭನೇರೊಂದು ಹಸಿರು ಸೀರಿ, ಪುರದ ಪಂಡರಿ ಪನ್ನಸ್ತಾರಿ, ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಸೀರೆ ಸೆರಗು ಶಾಯನಾಲ, ಸೀರೆ ಸೆರಗು ಶಾಯನಾಲ, ಏಳಡಕ ಗುಮ್ಮಟಗಲ್ಲ ಕರಿಯ ಬಣ್ಣ ಕರಿ ವಿಕ್ರಮರಾಯ, ವರ ಕಲ್ಯಾಣ ಮಗಾಂಧರಾಯ ಮತ್ತೆ ಶೂರ. ಸೀರೆ ಸೆರಗು ಶಾಯನಾಲ, ಸೀರೆ ಸೆರಗು ಶಾಯನಾಲ, ಏಳೂರ ಧಡಕ ಗುಮ್ಮಟಗಲ್ಲ ಕರಿಯ ಬಣ್ಣ ಕರಿ ವಿಕ್ರಮರಾಯ, ವರ ಕಲ್ಯಾಣ ಮಗಾಂಧರಾಯ ಮತ್ತೆ ಶೂರ. ಪುರದ ಪಂಡರಿ ಪನ್ನಸ್ತಾರಿ, ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಧಡಲ್ ಪತ್ರಗಿರಿ ನವಿಲುಗರಿಯ, ಧಡಲ್ ಪತ್ರಗಿರಿ ನವಿಲುಗರಿಯ, ಕಾಕಿನ ಕೇಕಿನ ಸಾಕಿನ ಸರ್ಗಮ ಭರ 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 ಭರ, ಊದುರಾವಳಿ ಸುರಪುರ ಶಹಪುರ ಸಗರ ಪಟ್ಟಣ ಸಗರ ಪಟ್ನ. ಧಡಲ್ ಪತ್ರಗಿರಿ ನವಿಲುಗರಿಯ, ಧಡಲ್ ಪತ್ರಗಿರಿ ನವಿಲುಗರಿಯ, ಕಾಕಿನ ಕೇಕಿನ ಸಾಕಿನ ಸರ್ಗಮ ಭರ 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 ಭರ, ಊದುರಾವಳಿ ಸುರಪುರ ಶಹಪುರ ಸಗರ ಪಟ್ಟಣ ಸಗರ ಪಟ್ನ. ಪುರದ ಪಂಡರಿ ಪನ್ನಸ್ತಾರಿ, ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಬಂಗಾರು ಬಳೆಯ ಮಂಗಳಗಿರಿಯ ಕುಡಾಮಗಿರಿಯ ಕಾಡಿನ ಸೀರಿ, ಬಂಗಾರು ಬಳೆಯ ಮಂಗಳಗಿರಿಯ ಕುಡಾಮಗಿರಿಯ ಕಾಡಿನ ಸೀರಿ. ಥಳ ಥಳ ಹೊಳೆಯುವ ಥಳುಪು ನಾಗರ, ಹೊಳಪಿನ ಬಣ್ಣದ ತಾರೆ ಕಸ್ತರಿ. ಕಸೆ ಕಸೆ ಬಣ್ಣ ಕುಸುಂಬಿ ಸೀರಿ, ನಾಗಭನೇರೊಂದು ಹಸಿರು ಸೀರಿ, ಪುರದ ಪಂಡರಿ ಪನ್ನಸ್ತಾರಿ, ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಪುರದ ಪಂಡರಿ ಪನ್ನಸ್ತಾರಿ, ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಪುರದ ಪಂಡರಿ ಪನ್ನಸ್ತಾರಿ, ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಪುರದ ಪಂಡರಿ ಪನ್ನಸ್ತಾರಿ, ಕೃಷ್ಣ ದ್ರೌಪದಿಗೆ ಸೀರಿ. ತಂಗಿಗೆ ಕೊಟ್ಟ ಮುರಾರಿ ಅಣ್ಣ ಕೃಷ್ಣ ದ್ರೌಪದಿಗೆ ಸೀರಿ. ಕನ್ನಡದೊಂಚೂರು ಮೋಡಿ ಪ್ರಾದೇಶಿಕ ಭಾಷೆದ ಒಂದು ಪದ್ಯ, ದ್ರೌಪದಿ ವಸ್ತ್ರಾಪಹರಣದ ಕೃಷ್ಣ ಅನುಗ್ರಹ ಮಲ್ತನ ಒಂಜಿನ ಕಥೆ ಇಟ್ಟು ಬರಂದುಂಡು. ಮಾತಿರೆಗ್ಲ ಶುಭ ಹಾರೈಸುಮಂತಂದು ಜಯ ಗುರುದೇವ್. ನನ್ನ ದುಂಬಗು ಕಾರ್ಯಕ್ರಮ ಪುನಲ್ಲ ಇಂಚಿತ್ರ ಒಂಜಿ ರೀತಿದೊಂಜಿ ಪದ್ಯದೊಟ್ಟುಗ ಆಯ್ತೊಂಜಿ ತೆಲುಪುನೊಂಜಿ ಎಡ್ಡೆಪ್ಪುನು ನಮ್ಮಕ್ಕೆ ಬಯಕನ ಚಿತ್ರ ಒಂಜಿ ಆ ಅಪ್ಪೆಗೆ ನಮ್ಮ ಮಾತ ತರೆದಗ್ಗವಣುವ ಆ ಜನಪದ ಅಂದು ಜನಪದ ಅಂದು ಪನ್ಪುಂಡು. ಯಾಕೆಂಡ ಬಾಯ್ದೆರಟು ಬೈದಿನ ಪದ್ಯುಲೇನು ಈ ರೀತಿ ಪನ್ನಗ ಅರ್ಥನು ಒಕ್ಕುನಗ ಇಟ್ಟು ಸಾವಿರ ಅರ್ಥ ಇಟ್ಟು ಕೊರ್ಪುಣಿಗೆ ಅಂಚಿತ್ತನೊಂಜಿ ಪದ ಪಂಡದನ ಚಿತ್ರ ಪದದ ಒಟ್ಟಿಗೆ ಆಶೀರ್ವಚನ ಕೊರನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾ ಆನಂದಮಯಿ ಒಡಿಯೂರು ಸಂಸ್ಥಾನ ಮೇರೆಗೆ ಇಡೀ ನಮ್ಮ ಕೂಟದ ವತಿರ್ದು ನೀಟಪ್ಪಾಡ್ಡ ಬೋರ್ದು ಸೋಲ್ಮಿನ ಸಂದ ಒಂದುಲ್ಲ ನನ್ನ ದುಂಬಗ್ ವೇಲ್ಯನ ಅವೇಲ್ಯ ಮಲ್ಪಂದೆ ಪೊರ್ತುನು ಅರ್ಥಮಂತೊಂದು ನಮ್ಮ ಕೆಲವೇ ನನ್ನ ಸಭಾ ಕಾರ್ಯಕ್ರಮ ನಮ್ಮ ಮುಗಿಪುನ ದುಂಬು ಸೋಮನಾಥೇಶ್ವರನ ಪದಗಡ್ಡ ಬರೋದು ಅಪ್ಪೆ ಶಾರದಾ ಬೇಗ ತರತಗ್ಗ ಒಂದು ವೇದಿಕೆ ಪುರಂಚಿನ ಶ್ರೀ ಮಾತಾ ಗುರೂಜಿಗೆ ತರತಗ್ಗ ಒಂದು ವೇದಿಕೆ ಅಪ್ಪೆಗಳ ತರತಗ್ಗ ಒಂದು ಮಾತಾ ವೇದಿಕೆದ ಗಣ್ಯಮಾನ್ಯರನ್ನು ನೆನಪು ಮಲ್ತಂದು ಎದುರುಕೊಳ್ದಿರ ಅಂಚಿನ ಮಾತಾ ಜನಪದದ ಬೊಕ್ಕ ಮಾತಾ ಅಪ್ಪೆಲ್ಲಿಗೆ ತರತಗ್ಗ ಒಂದು ಈ ಕಾರ್ಯಕ್ರಮದ ಒಂಜಿ
ಅವೆಲ್ಲಿ ಆಪಣೆ ಬಲ್ಲಿ ಬಮ್ಮನ ಕಾರಣಕ್ಕೋಸ್ಕರ ಹೆಚ್ಚ ಪಾತ್ರೆ ಬೋಪುಜಿ ಆಂಡ ಜಾನಪದದ ವಿಚಾರದ ಪಾತ್ರದ ಪೋಡಂದಾಂಡ ಮಸ್ತ್ ಉಂಡು ಯಾಕೆಂಡ ಇನಿ ಕರ್ನಾಟಕ ಜಾನಪದ ಪರಿಷತ್ತು ಬೆಂಗಳೂರಿನ ತಡಿಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂದು ಮಲ್ಲ ತಂಡ ಈ ಜಾನಪದದ ಒರಿಪುಡುವ ದೃಷ್ಟಿಡಿ ನಮ್ಮ ಪಮ್ಯನ ನೇತೃತ್ವಡು ಒಂಜಿ ಮಲ್ಲ ಸಮಿತಿ ಆದ ತೊಟ್ಟಿಗೆ ಆಯ್ತಾ ಕಾರ್ಯದರ್ಶಿ ಸ್ಥಾನ ಅಂತ ತಂದು ನಮ್ಮ ಪೂರ ಕಡೆ ಇಟ್ಲ ಮಾತಿರಲ್ಲ ಲಕ್ಕ ಜಾನಪದ ಪ್ರಯತ್ನ ಮಾಡಿದ ಕಾರ್ಯದರ್ಶಿ ಎಲ್ಲ ಮಲ್ಲ ಕೆಲಸ ಉಂಡು ಆ ಅಕಲು 2 ಜನ ಸೇರಿದು ಒಂಜಿ ದೃಷ್ಟಿ ಪಾಡದು ಉಳ್ಳಾಲಗೆ ಸರಿಯಾಯಿನಂಚಿನ ಜಾನಪದನ ಒರಿಪೆರೆ ಗೊತ್ತಿತ್ತಿನಂಚಿನ ಜಾನಪದದ ಬಗ್ಗೆ ತೆರೆದಿನಂಚಿನ ಜಾನಪದನ ದುಂಬುದ ಪೀಳಿಗೆ ಕೊನೆಯ ಪ್ರಯತ್ನವನ್ನು ಪಡುತ್ತಿನಂಚಿನ ಉಳ್ಳಾಲದ ಬ್ರಹ್ಮೇಂದೇ ಪುದರ್ ಪಡೆಯನಂಚಿನ ಈಗೆಲ್ಲ ಪ್ರವೀಣ್ ಎಸ್ ಕುಂಪಲ ದೇವನ ಬಿರುದು ಅರೆಗೆ ಶಾಶ್ವತವಾದ ಒರಿಯಾಡಂದು ಎನ್ನ ಆಸೆ ಗುರುಜಿ ರಂಜಿ ಪ್ರಾರ್ಥನೆ ದೇವನ ಉಳ್ಳಾಲದ ಬ್ರಹ್ಮೇಂದ್ರ ಅರೆಗೆ ಇಂಕುಲ್ದಿನ ಪುದರದ ಯಾಕೆಂಡ ಒವೇ ಒಂಜಿ ಕಾರ್ಯಕ್ರಮ ಅನ್ಪುನಲ್ಲ ಈಗ ಆಯ್ತ ಸೃಷ್ಟಿಕರ್ತೆ ಇರೋದಕ್ಕೆಂಡ ಆಯ್ತ ಪುದರದ ಸೃಷ್ಟಿಕರ್ತೆ ಒವೇ ಕಾರ್ಯಕ್ರಮ ಪಾಡು ಭಜನಾ ಕಾರ್ಯಕ್ರಮ ಅಂತ ತಂಬೂರಿಂದ ಪುದಾರು ಇನ್ನಿಂದ ಮಲ್ಪಡಕ ಪದಪಾನ್ ಕಾಣಪುದಾರೆ ಜಾನಪದದ ಪದದೊಟ್ಟಿಗೆ ಪದಪಾನ್ ಕಾಣಪುದಾರೆ ಚಕ್ ಉಳ್ಳಾಳದ ವಾ ಕಾರ್ಯಕ್ರಮ ಪಣ ಏರು ಇಲ್ಲ ಕಟ್ಟದ ಇಲ್ಲ ಪುದರ್ದಿ ಬಿಡಲ್ಲ ಕೊಂಚ ಪುದರ್ಗೆ ಸೃಷ್ಟಿ ಮಲ್ಪುಂಡಿರೋದಕ್ಕಿಂತ ಪ್ರವೀಣ್ ಎಸ್ಕೊಂಬ ಅದಕ್ಕೋಸ್ಕರ ಆ ಬ್ರಹ್ಮೇಂದ್ರದಿತ್ತೆ ಹಿಂಗೆ ಸೃಷ್ಟಿ ಮಲ್ಪುಣ ಒಂದು ವ್ಯಕ್ತಿ ಇರೋದಕ್ಕಿಂತ ಈಗೆಲ್ಲ ಪ್ರವೀಣ್ ಎಸ್ಕೊಂಪಲ್ಲ ಅರ್ರೆಗೆ ಒಂಜಿ ನೇತೃತ್ವ ಕೊಡ್ದು ಮಾತಿರಲ್ಲ ಅದಕ್ಕೆ ನಾ ಕಡ್ದ ಅಂದೇನು ತೂಯ ನಮ್ಮ ವಿಜೇತರಾದಪ್ಪು ಈಗೆಲ್ಲ ಟೀಚರ್ ಆದಪ್ಪು ಹತ್ರ ಮಾತಿರಲ್ಲ ಒರಿಯರ್ತೋರಿ ಘಟಾನುಘಟಿನಕ್ಲಿನ ಸೇರ್ಪಾದು ಆ ಜಾನಪದ ಪರಿಷತ್ತಿಗೆ ಒಂದು ಶಕ್ತಿ ಕೊಡ್ದು ಉಳ್ಳಾಲಡು ಬುಲೆಪವರು ಪಂಪಂಚಿನ ಒಂಜಿ ಆ ಹೆಮ್ಮೆ ಖಂಡಿತ ಇಂಕ್ಲಿಗೆ ಉಂಡು ಪಕ್ಕ ವಿಶ್ವಾಸಲು ಉಂಡು ಇಂಕೆ ಕೊಡಂಜಿ ವಿಚಾರಣೆ ಪಣಿಯರ ಭಾರಿ ಸಂತೋಷದ ಎಂದಕೇಂಡ ಇನ್ನು ಒಬ್ಬೇ ಸಂಘಟನೆ ಪತ್ರ ರಾಜ್ಯಕ್ಕೆ ಕೇವಲ ಭಾರತ ದೇಶದ ಉಲಾಯಿಡಪ್ಪು ನಾವು ಆಂಡ ಜಾನಪದ ಪರಿಷತ್ತು ಪನ್ಪಿನವು ಈ ನಮ್ಮ ದೇಶದ ಸಂಸ್ಕೃತಿ ಸೊಗಡನ್ನು ಇಡೀ ಪ್ರಪಂಚದಾದ್ಯಂತ ಬುಲೆಪಾದಿನಂಚಿನ ಕೀರ್ತಿ ಉವಾಣ ಸಂಸ್ಥೆಗಿತ್ತು ನಾವು ಜಾನಪದ ಪರಿಷತ್ತಿಗೆ ಪನ್ಪಿನ ಎನ್ನ ಮನಸ್ಸು ಅಂಬೋಣ ದಾಯಕೇಂಡ ಕರಿನ ಡಿಸೆಂಬರ್ ತಿಂಗಳು ಯಾನು ಮಸ್ಕತ್ ಪಕ್ಕ ದುಬೈದ ಪ್ರವಾಸಕ್ಕೆ ಹೋದ ಸಂದರ್ಭಡೆ ಅಲ್ಪ ಜಾನಪದ ಪರಿಷತ್ತದ ಜವಾಬ್ದಾರಿದ ಕುಲ್ ಬತ್ತದು ನಮ್ಮ ಊರದ ಕುಲ್ ಬೈದಿರ ಪ್ರೀತಿಡು ಒಂದು ಎದಕ್ಕೊಂದು ನಮ್ಮ ಒಂದು ಆ ಸಂಸ್ಕೃತಿನ ಅಲ್ಪಲ ಪ್ರೀತಿ ತೋಜಿಪವರು ಬಂದಿತ್ತಂಡ ಆ ಜಾನಪದ ಪರಿಷತ್ತದ ಸಂಘಟನಾ ಶಕ್ತಿ ಏತುಂಡು ಪನ್ಪಿನಕ್ಕೆ ನಮ್ಮ ಸಾಕ್ಷೀಭೂತರಾದುಲ್ಲ ನಾವೇನೇ ಪಡಂದಿಲ್ಲ ಇನ್ನಿಲ್ಲ ಇನಿ ಈ ಉಳ್ಳಾಲಡು ನವೀನ್ ಪ್ರವೀಣ ನೇತೃತ್ವದ ಆಯ್ನಂಚಿನ ಈ ತಂಡ ಇಡೀ ಜಾನಪದ ಪರಿಷತ್ ಸಂಘಟನೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಉಳ್ಳಾಲದ ತಾಲೂಕು ಭಾರಿ ಶಕ್ತಿಯುತವಾದ ಉಂಡು ಪನ್ಪಿನ ಖಂಡಿತವಾದ 1 ವರ್ಷದ ಉಲಾಯ್ಡು ಮಲ್ಲ ಕಾರ್ಯಕ್ರಮ ಮನ್ಪನ ಮೂಲಕವಾದ ತೋಜಾದ ಕುಡ್ದು ಪಮ್ಮಿ ಕೊಡಿಯಾಲ್ ಬಯಲ್ಬೇಕಾಗಲ್ಲ ತಂಡ ದೀಜಿನ ವಿಶ್ವಾಸನ ಖಂಡಿತ ಕೋಟಿ ತನ್ನ ಶಕ್ತಿ ಆ ಭಗವಂತ ಅಪ್ಪ ಶಾರದೆ ಪ್ರವೀಣನಿಗೆ ಕೊರಡು ಪಂಪಿನ ಶುಭಾಶಯದ ಆಶಯದ ಒಟ್ಟಿಗೆ ಅರ್ನ ಇನ್ನಿತ ಆ ಅಧ್ಯಕ್ಷ ಸ್ಥಾನ ಸ್ವೀಕಾರ ಮಾಡ್ತಿರಂಚಿನ ಪೊರ್ತುಗಳಿಗೆ ಅಮೃತಗಳಿಗೆ ಅದು ಬರ್ತದೆ ಅರ್ನ ಪುದರ್ ಇಡೀ ಜಗತ್ತಿಗೆ ಪಸರಿಸಿದಂಚಿನ ಯೋಗ ಭಾಗ್ಯ ನಪ್ಪ ಶಾರದಾಂಬೆ ಕೊರಡು ಪಂಪಿನ ದೃಷ್ಟಿಡು ಅದಕ್ಕೆ ಶುಭ ಹಾರೈಸೋ ನಿನ್ನ ಎರಡು ಪಾತ್ರನು ಅಂತ ಜೈ ಹಿಂದ್ ಲೇಸದ ಬಗೆಟ್ ಎಡ್ಡೆಪ್ಪುದ ಪಾತಿರದೊಟ್ಟುಗು ಮಾಮಲ್ಲ ಬೆರಿಬಲಾದು ನನೊಂಚಾತು ಲೇಸುನು ನಮ್ಮ ಮಲ್ಪುಗ ಪನೊಂದು ಎಡ್ಡೆಪ್ಪುದ ಪಾತಿರನ ಚಂದ್ರಸಣ್ಣ ಇರಗು ಸೊಲ್ಮೆಲು ಲೇಸದ ಅಕೇರಿಗು ಗುರ್ಕಾರ್ಮೆದ ಒಂಜಿ ಪಾತೆರ ಗುರ್ಕಾರ್ಮೆದ ಮಣ್ಣೆಟ್ಟು ಪುನಾರು ಶ್ರೀ KT ಸುವರ್ಣ ಸಹಕಾರಿ ದುರಿಣರು ಆರು ಗುರ್ಕಾರ್ಮೆದ ಪಾತಿರಡೊಂದು ಕೇನು ಶಾರದಾ ಮಾತೆಗೆ ಪ್ರಾರ್ಥನೆ ಮಂತೊಂದು ಕರ್ನಾಟಕ ಜಾನಪದ ಪರಿಷತ್ ಈ ಉಳ್ಳಾಲ ವಲಯದ ಇನಿ ಅಧಿಕೃತ ಪದಾಗ್ರಹಣದ ಈ ಒಂಜಿ ವೇದಿಕೆಡೆ ಇನಿ ನಮ್ಮ ಪೂಜ್ಯ ಸ್ವಾತಿ ಮಾತಾನಂದ ಸ್ವಾಮೀಜಿಗೆ ಅಡ್ಡಬೂರೊಂದು ಅಂಜನೆ ವೇದಿಕೆ ಹಿಡಿತನ ಮಾತ ಇನಿ ಚಂದ್ರಾಸ್ ಪಂಡಿತ ಸರ್ ಅಂಜನೆ ಜಿಲ್ಲಾಧ್ಯಕ್ಷರೇ ಅಂಜನೆ ವೇದಿಕೆ ಹಿಡಿತನ ಮಾತ ಗಣ್ಯರೇ ಅಂಜನೆ ಇಂಥ ಪದಾಗ್ರಹದ ಅಧಿಕಾರ ಸ್ವೀಕಾರ ಮಂತನ ಎನ್ನ ಆತ್ಮೀಯ ಅಂಚಿನ ಪ್ರವೀಣ್ ಕುಂಬಲ್ರೆ ಅಂಜನೆ ಮಾತ ಇನಿ ಆರ್ನೊಟ್ಟಿಗೆ ಸ್ವೀಕಾರ ಮಂತನ ಸದಸ್ಯರೇ ಅಂಜನೆ ಮೂಲ ಸೇರಿದಿತ್ತಿನ ಜಾನಪದ ಪರಿಷತ್ತಿನ ಮಾತ ಸದಸ್ಯರೇ ಇನಿ ಸತೀಶ್ ಬಿರ್ಲಾ ಅಂಜನೆ ಸ್ವಾಮೀಜಿ ಬಾರಿ ಸೋಕೊಡು ಪಾತಿರೇರು ಆರು ಆ ಲಾಸ್ಟ್ದ ಜಾನಪದ ಗೀತೆ ಪಂಡಿ ಬೊಕ್ಕ ಮಾತೆರೆಗಳ ಒಂಜಿ ರೋಮಾಂಚನವೈನ ನೆಕ್ ಅರ್ಥಪೂರ್ಣವಾದ ಬತ್ತನು ಇನಿ ಇಂಥ ಈ ಪದಾಗ್ರಹಣಗೂ ಯಾನ್ನ ಓಲಂತೆ ಒಂದು ಕಾರ್ಯಕ್ರಮ ಇತ್ತೆ ಅರ್ಧೊಡ್ ಬುಡ್ದು ಲೆಕ್ಕದ ಬತ್ತೆ ದಯಬಂಡ ಪ್ರವೀಣ್ಯರು ಎನ್ನ ದುಂಬುರ್ದಿಂಚೆ ಆತ್ಮೀಯರು
ಆರ್ನ ಒಂಜಿ ಕಾರ್ಯಕ್ರಮಗೂ ಯಾನ್ ಹಾಜರು ಆವಡೆ ಯಾಕಡೆ ಪಂಡೇರು ಇನಿ ಯಾನ್ ಬೇರೆ ಪಂಡ್ಲೆಕಣೆ ದೇಶ ವಿದೇಶೋಡು ಒಂಜಿ 25 ರಾಷ್ಟ್ರ ತಿರುಗಿದೆ ಆಂಡ ಓಡೆ ಪೋಂಡಲ ನಮ್ಮ ಸಂಸ್ಕೃತಿ ನಮ್ಮ ಆ ಜಾನಪದ ನೆನ್ನ ಕ್ರಮನು ಓಳ್ತು ಎರಳಾಪುಚಿ ಎಂಗ್ಲಿಗೆ ಹೊರ ನಮ್ಮ ಊರಿಗೆ ಪೋಯಿಂದಾಪುಣು ಒಂಜಿ 4-5 ದಿನ ಯಾವು ಅಂಚಿತ್ತಿನ ಈ ಜಾನಪದಗಳು ನಮ್ಮ ಮಾತೆರ್ಲ ನಮ್ಮ ದೇಶ ನಮ್ಮ ಕರ್ನಾಟಕ ರಾಜ್ಯ ಜಿಲ್ಲೆ ಇಂಚಿನಂತನ ಒಂಜಿ ಈ ಒಂಜಿ ಪೊರ್ಲುದ ವೇದಿಕೆ ಎಲ್ಲಿಡ ಅಚ್ಚು ಚೊಕ್ಕಟ್ಟಾದ ಬಾರಿ ಪೊರ್ಲುಡು ಇಂಥ ಈ ವೇದಿಕೆ ನಿರ್ಮಾಣ ಮಂತ್ರಿ ಪ್ರವೀಣರು ಅಂಜನಾರ್ನ ಸೌದ್ಯಗಳು ಬೇರೆ ಪಂಡಿತ ಪಂಡೇರು ಇನಿ ಪ್ರವೀಣರು ಇಂಚಿನ ಕಾರ್ಯಕ್ರಮನು ನೆನ್ನೆ ಇಂದತ್ತು ಜಿಲ್ಲೆಡು ರಾಜ್ಯಡು ಮಕ್ಕಳು ಸೇರಿದು ನೆನ್ನೆ ಉನ್ನತ ಮಟ್ಟಕ್ಕೆ ಕೊಂಡೋದು ಪ್ರವೀಣರ್ನ ಅಂಚನೆ ನಮ್ಮ ಪಮ್ಮಿ ಅರ್ಲ ಸೇರಿದು ನೆನ್ನೆ ಎಡ್ಡ ರೀತಿಯ ರಾಜ್ಯ ಮಟ್ಟಕ್ಕೆ ಕೊಂದೋಪುನಂಚಿನ ಪ್ರಯತ್ನ ಮಲ್ಪಾಡು ದೇವರ ನಿಖಿಲೆಗೆ ಎಡ್ಡ ಆರೋಗ್ಯ ಭಾಗ್ಯ ಕೊರಡು ಅಂಚನೆ ಇಂಚಿನ ಕಾರ್ಯಕ್ರಮ ದುಂಬುಗು ಮಾತೆರ್ಲ ಕೊರದು ಮಾತೆರ್ಲ ನೆತ್ತ ಅದು ಪ್ರವೀಣರು ಮಾತೆರ್ಲ ಯಾರಿಗೆ ಆರೋಗ್ಯ ಭಾಗ್ಯ ಕೊರದು ಕಾಪಾಡು ಪಂಡ ಪ್ರಾರ್ಥನೆ ಮಂತೊಂದು ಏರು ಅಂದ ಆರು ರಾಜ್ಯಕ್ಕೆ ಪಾಡು ಬೇರೆ ಜಿಲ್ಲೆ ಪಾಡು ಅಂಚನೆ ಮಿತಿ ಆರು ದೇಶ ರಾಷ್ಟ್ರೀಯ ಮಟ್ಟಕ್ಕೆ ಪಾಡು ಬೇರೆ ರಾಜ್ಯಕ್ಕೆ ಪಾಡು ಅಂಚನೆ ಆ ಸ್ವಾಮೀಜಿನ ಅಂಚನೆ ಆ ದೇವರನ ಆಶೀರ್ವಾದ ಈ ಕಡೆ ಯಾರನ್ನ ಪ್ರಾರ್ಥನೆ ಮಂದೊಂದು ಇನ್ನೊಂದು ₹10 ಜೈ ಗೌರವಾನ್ವಿತ ಶ್ರೀ KT ಸುವರ್ಣರಿಗೆ ಇಡೀ ನಮ್ಮ ಕೂಟದ ವತಿರ್ದು ಉಡಲ್ದಿಂಜಿನ ಸೊಲ್ಮಿಲಿನ ಸಂದಾವಂದುಲ್ಲ ನಾನು ದುಂಬಗ ಸ್ಪರ್ಧೆ ಆರಂಭ ದುಂಬು ಈ ಸಭಾ ಕಾರ್ಯಕ್ರಮಗೊಂಜಿ ಔಪಚಾರಿಕವಾದ ಧನ್ಯವಾದ ಸಮರ್ಪಣೆದೊಟ್ಟಿಗೆ ಮುಕ್ತಾಯ ಮಂತಂದುಲ್ಲ ಇತ್ತೆ ಧನ್ಯವಾದ ಕೊರ್ರೆ ಬರಂದುಲಿರು ಶ್ರೀ ಕಿರಣ್ ಕೊಲ್ಯ ಕರ್ನಾಟಕ ತಾಲೂಕಟ್ಟದ ಒತ್ತಿರದ ನಡಪನಂಚಿನ ಮಹಿಳೆಯರ್ನ ಜಾನಪದ ಸಮೂಹ ಗಾಯನ ಸ್ಪರ್ಧೆ ಪದಪನ್ಕ 2025 ಈ ಒಂಜಿ ಉದಿಪನಲೆ ಸುಬತ್ತದು ಆಶ್ವಾಜ ಕುರ್ನಂಚಿನ ಪರಮ ಪೂಜನೀಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಒಡಿಯೂರು ಸಂಸ್ಥಾನರಿಗೆ ಎಂಕಲ ಘಟಕ ಬಕ್ಕ ನಿಕ್ಲ ಪಾತೆರಪಾದು ಉಡೋಜಿನ ಸೊಲ್ಮೆ ಸಂದಾನೊಂದುಲ್ಲ ಅಂಚನೆ ಇನ್ನಿತ ಲೇಸದ ಅಧ್ಯಕ್ಷತೆ ವಹಿಸಿನಂಚಿನ KT ಸುವರ್ಣರುಲಿ ರಾರಿಗೆ ಎಂಕಲ ಘಟಕ ಬಕ್ಕ ನಿಕ್ಲ ಮಾತೇರ ಬರೋದು ಉಡೋಜಿನ ಸೊಲ್ಮೆ ಸಂದಾನುಲ್ಲ ಅಂಚನೆ ಮುಖ್ಯ ಭಿನ್ಯರಾದ ಎಂಗ್ಳೊಟ್ಟಿಗೆತ್ತದು ಪೊರ್ಲುದ ಮದಿಪು ಕೊರ್ದು ಬೇತೆ ಕಾರ್ಯನಿಮಿತ್ತ ಪೋಯಿನಂಚಿನ ಜಿಲ್ಲಾಧ್ಯಕ್ಷರನೆಂಚಿನ BJPದ ಸತೀಶ್ ಕುಂಪಾಲ ಎಂಬೆರೆಗ್ಲ ಸೊಲ್ಮೆ ಸಂದೆ ಮಂತಂದುಲ್ಲೆ ಪ್ರಕಾಶನ್ನೆ ಆರೆಗ್ಲ ಎಂಕ್ಲ ಘಟಕದ ಬರೋದು ಸೊಲ್ಮೆ ಸಂದಾನುಲ್ಲೆ ಅಂಚನೆ ಜಿಲ್ಲದ ಅಧ್ಯಕ್ಷರನೆಂಚಿನ ಪ್ರವೀಣ್ ಕುಮಾರ್ ಕುಡಿಯಲ್ಬೈಲು ಆರೆಗ್ಲ ಸೊಲ್ಮೆ ಸಂದಾನುಲ್ಲೆ ಅಂಚನೆ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಆರ್ನ ಅನುಪಸ್ಥಿತಿ ಆರ್ನ ಅಮ್ಮ ಮೀನಶಕ್ಕ ಉಪಸ್ಥಿತಿ ಆರೆಗ್ಲ ಸೊಲ್ಮೆ ಸಂದಾನುಲ್ಲೆ ಅಂಚನೆ ಶಾರದಾ ಮಂದಿರ ಟ್ರಸ್ಟದ ಅಧ್ಯಕ್ಷರನೆಂಚಿನ ಮೋಹನನ್ನೇ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಯಾರಿಗೆ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ಜಿಲ್ಲೆದ ಕಾರ್ಯದರ್ಶಿ ರಾಜೇಶನ್ನೇ ಉಪಸ್ಥಿತರು ಯಾರಿಗೆ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ನಮ್ಮ ಘಟಕದ ಅಧ್ಯಕ್ಷರನೆಂಚಿನ ಪ್ರವೀಣ್ ಎಸ್ ಕುಂಪಲ ಉಪಸ್ಥಿತರು ಯಾರಿಗೆ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ವೇದಿಕೆ ದೇದುರುಪಣ ಮಾತ ಅಂಚನೆ ಚಂದ್ರಸ್ ಪಂಡಿತೋಸ್ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಲಾಸ್ಟ್ ಕೋರ್ನಿ ಗೌರವ ಸಲಗಾರರತ್ತೆ ಯಾರು ಯಾರಿಗೆಲ್ಲ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ರಾಜಕೀಯ ಧಾರ್ಮಿಕ ಮಾತಾ ಕ್ಷೇತ್ರ ಪುನಃ ಅನ್ಯಾನ್ಯ ಜವಾಬ್ದಾರಿ ಉಪನಂಚಿನ ಮಸ್ತ್ ಗಣ್ಯರುಲ್ಲೇರು ಅಕ್ಲಿಗೆ ಮಾತೆಲ್ಲ ಒಂಜೆಟೆ ಸೊಲ್ಮೆ ಸಂದೊಂದು ವಿಶೇಷವಾದ ಕೋಡೆ ಬೈಯರ್ದು ಇನಿ ಮುಟ್ಟ ಎಂಕಲ ಸಾರದೋಸ ಸಮಿತಿದ ಸದಸ್ಯರು ಎಂಗ್ಳೊಟ್ಟಿಗೆ ಪ್ರತಿಯೊಂದು ಬೇಲೆಗಳ ಕೈ ಸೇರದೇರು ವಿಶೇಷವಾದ ಅಕ್ಲಿಗೆ ಅಂಗಡಿ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ಒಂಜಿ ಕಾರ್ಯಕ್ರಮ ಮನ್ಪರ ಅವಕಾಶ ಕೊರ್ನ ಆ ಸಮಿತಿದ ಟ್ರಸ್ಟಿನ ಅಕ್ಲಿಗೆ ಅಧ್ಯಕ್ಷರಿಗೆ ಮಾತ್ರ ವಿಶೇಷವಾದ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ಸ್ವಾಮೀಜಿ ಬಣ್ಣಗ ಚೆಂಡಬಟ್ಟದು ಸಹಕಾರ ಕೊರನಂಚಿನ ನಮ್ಮ ಸಾರ ಸಮಿತಿ ಜವನಿರುಲೇರು ಆರೆಗ್ಲೆ ಸೊಲ್ಮೆ ಸಂದೊಂದು ವಿಶೇಷವಾದ ಮಾಧ್ಯಮ ಮಿತ್ರರು ನಮ್ಮೊಟ್ಟಿಗೆ ಉಪಸ್ಥಿತುಲೇರು ಅಗ್ಲೆ ಮಾತೆಗಳ ಸೊಲ್ಮೆ ಸಂದೊಂದು ನನ್ನ ನಿಕ್ಲ ನಿರೀಕ್ಷದ ಪದಪನ್ಕ 2025 ಈ ಒಂಜಿ ಕಾರ್ಯಕ್ರಮ ನಾನು ಅಂತೆ ಪಡ್ತು ನಡಪುಂಡು ಅಂಚನೆ ಈ ಒಂಜಿ ಲೇಸಿಗೆ ನಮ್ಮ ಪುಷ್ಕಲನ್ನೇ ಉಪಸ್ಥಿತುಲೇರು ಆರೆಗ್ಲ ಸೊಲ್ಮೆ ಸಂದೊಂದು ಅಂಚನೆ ಪ್ರಕಾಶನ್ನೇ ಆರೆಗ್ಲ ಸೊಲ್ಮೆ ಸಂದೊಂದುಲ್ಲ ಅಂಚನೆ ಇಂಕ್ಲೊಟ್ಟಿಗೆ ಈ ಒಂಜಿ ಪ್ರವೀಣನ್ನೇ ಉಲ್ಲೇರು ಬಂಡ ಆರ್ನ ಪಿರೋಡು ಸಾಯಿಪರು ಟ್ರಸ್ಟ್ ಬರ್ಪುಂಡೆ ಆಯ್ತಾ ಘಟನೆ ಘಟನಗಳು ಉಲ್ಲೇರು ಅವಳು ನಾರಾಯಣನ್ ಉಲ್ಲೇರು ಪುರುಷನ್ ಉಲ್ಲೇರು ಗಣೇಶ್ ಪಂಡಿತರು ಉಲ್ಲೇರು ಅಂಚನೆ ಸೋಮೇಶ್ವರದ ಮಾಜಿ ಉಪಾಧ್ಯಕ್ಷರನೆಂಚ ರಮೇಶ್ ಕೊಲ್ಲಿ ಉಲ್ಲೇರು ಅಂಚನೆ ಪ್ರವೀಣ್ ಬಸ್ತಿ ಹರೀಶ್ ಅಂಬ್ಲಮಗರು ಮಾತ್ರೆಗಳ ಒಂಜೇಟೆ ಸೊಲ್ಮೆ ಸಂದ ಒಂದು ಇನ್ನಿತ ಈ ಒಂಜಿ ಎಂಕ್ಲ ಲೇಸದ ಉದಿಪನದ ಈ ಒಂಜಿ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಂದೊಂದಲ್ಲ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ದಯಮಂತದ್ದು ಮಾತೆರ್ಲ ಪುದರ್ ಕೊಡ್ತಾರೆ ಯಾರನ್ನ ಬಾಕಿ ಇತ್ತನ ತಂಡದಗ್ಲ ಪುದರ್ ಕೊಡ್ದು ನನ್ನ 5 ನಿಮಿಷ ಈ ವೇದಿಕೆ ನಿಂಕಲು ನಿಕ್ಲಿಗೆ ಬಿಡ್ದು ಕೊರೊಂದುಲ್ಲ ಸೊಲ್ಮೇಲು ಜೈ ಹಿಂದ್ ತಂದನ್ನ
ತಾನನ ನಾರಾಯಣ ತಂದನ್ನ ನಾರಾಯಣ ತಂದೇನ ಗರಿಗೆ ಹೂವಿ ಗೊಲಿದ ಕವಲು ನಾಮ ಗೊಲಿದ ಗರಿಗೆ ಹೂವಿ ಗೊಲಿದ ಕವಲು ನಾಮ ಗೊಲಿದ ಸೋಲಿಗರ ಬಾಲೆ ಗೊಲಿದ ರಂಗನಾಮ ತಂದನ್ನ ನಾರಾಯಣ
ರಾಧಾಕೃಷ್ಣ ಭಜನಾ ಮಂದಿರ ಕನೀರ್ ತೋಟ. ರಾಧಾಕೃಷ್ಣ ಭಜನಾ ಮಂದಿರ ಗಣೀರ್ ತೋಟಕ್ಲು ಸುರುತ ಒಂಜಿ ಪ್ರದರ್ಶನ ಕುರಿರಿ ಸೋಲ್ಮೇಲೆ ಮಕ್ಕಳಿಗೆ ಇನ್ನಿತ ಕಾರ್ಯಕ್ರಮ ಎಂಕಲ ಸಾಂಸ್ಕೃತಿಕವಾದ ಬೆನ್ನಿ ಮೆನೊಂದು ಉಪ್ಪುನಂಚ ಎಂಕಲ ಹರೀಶ್ ಅಮ್ಲ ಮಗುರು ಅಂಚನೆ ಪ್ರವೀಣ್ ಬಸ್ತಿ ಮಕ್ಕಳು ಬದದ ಸ್ಮರಣಿಕೆದ ಗೌರವನು ಕೋರುಡು ಪಣದ ವಿನಂತಿ. ಮಸ್ತ್ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಅದು ತನ್ನನ್ನು ತೊಡಗಿಸ ನಂಚಿನ ಪ್ರವೀಣ್ ಬಸ್ತಿ ಮಾತಾರಿಲ್ಲ ಎಂಗುಲು ಸರ್ಟಿಫಿಕೇಟ್ ಎಂದು ಮಲ್ತಿದ್ದೆ ಬಂಡ ಪುರ ಹಿರಿಯ ಕ್ಲೇನ ಸರ್ಟಿಫಿಕೇಟ್ದ ಅಗತ್ಯ ಪೂಜೆ ಐಕ ನೆಂಪುದ ಕಾಣಿಕೆ ಏಪಲ ನೆಂಪುಡೆ ಉರಿಯೋಡು ಪನ್ಪು ನಿಲೆಗಟ್ಟಿಡು ನಿಕ್ಲೆ ಮಾತಾರಿಗಳ ವಿಶೇಷವಾದ ನಂಚಿನ ಸ್ಮರಣಿಕೆ ದೊಡ್ಡ ಗೌರವನು ಅಂತ ನಮ್ಮ ಬೇರೆ ಬೇರೆ ಚಾನಲ್ದ ವ್ಯವಸ್ಥೆಲ್ಲ ಉಂಡು ಹೊಸಕುರಲ್ಲಿ ಉಂಡು ಹಬ್ಬಕ್ಕೂ ಉಂಡು ಅತ್ತಂಡ ದೈಜಿ ವರ್ಲ್ಡ್ ಉಂಡು ಪೂರ ಚಾನಲ್ ಉಂಡು. ಮ್ಯಾಲೆ
ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವೋ ತಿಂಗಳು ಮುಳುಗಿದವೋ ರಂಗೋಲಿ ಬೆಳಗಿದವೋ ತಾಯಿ ಚಾಮುಂಡಿಯ ಪೂಜೆಗೆಂದು ಬಾಳೆ ಬಾಗಿದವೋ. ಇಂಕಲ ಗೌರವದ ಸ್ಮರಣಿಕೆಯನ್ನು ಕೊರ್ಪನಂಚಿನ ಪೊರ್ತುಗು ಬೋಡದು ಇಂಕಲ ಶಾರದಾ ಟ್ರಸ್ಟಿ ನಂಚಿನ ನಮ್ಮ ಪ್ರಕಾಶ್ ಎಚ್ ಅವೆಲಕನೆ ಕೋಶಾಧಿಕಾರಿ ನಂಚಿನ ಉಮೇಶ್ ಮಕ್ಕಳು ಬದದು ನೆಂಪುದ ಕಾಣಿಕೆದ ಗೌರವನು ಕೋರುಡು ಪಡೆದು ಒಂಜಿ ಕೂಟದ ಶಾಂಭವಿ ತಂಡಗ್ ಯುನೆಸ್ಕೋ ಮಾನ್ಯತೆ ಪಡೆ ನಂಚಿನ ಸಂಸ್ಥೆದ ಒಂಜಿ ಪೊರ್ಲ ಸ್ಮರಣಿಕೆಯನ್ನು ಇಂಕಲು ಕೊರೊಂದುಲ್ಲ ನಿಗಲ ಏಪಲ ಕೈಟು ಉಪ್ಪೋಡು ಪಂಡ ಕೆಟ್ಟು ಪ್ರತಿಯೊಂದು ಕಾರ್ಯಕ್ರಮ ಗೋಪಿಯನ್ನ ಒಂಜಿ ಸಮಿತಿ ದಾಖಲು ಬದದು ಉಪಸ್ಥಿತಿ ಪೋಡು ಪಂಡ ವಿನಂತಿ ಅಲ್ಪ. ಬಂದೆವು ನಾವು ನಿಮ್ಮ ಚರಣಕ್ಕ ನೀಡ ನಮ್ಗ ಸುಖ. ಬಂದೆವು ನಾವು ನಿಮ್ಮ ಚರಣಕ್ಕ ನೀಡ ನಮ್ಗ ಸುಖ. ಓ ಗಣಪ ಬಂದೆವು ನಾವು ನಿಮ್ಮ ಚರಣಕ, ಬಂದೆವು ನಾವು ನಿಮ್ಮ ಚರಣಕ ನೀಡ ನಮ್ಗ ಸುಖ. ಓ ಗಣಪ ನೀಡ ನಮ್ಗ ಸುಖ. ಬಂದೆವು ನಾವು ನಿಮ್ಮ ಚರಣಕ ನೀಡ ನಮ್ಗ ಸುಖ. ಓ ಗಣಪ ನೀಡ ನಮ್ಗ ಸುಖ. ಬಂದೆವು ನಾವು ನಿಮ್ಮ ಚರಣಕ, ಬಂದೆವು ನಾವು ನಿಮ್ಮ ಚರಣಕ ನೀಡ ನಮ್ಗ ಸುಖ. ಓ ಗಣಪ ನೀಡ ನಮ್ಗ ಸುಖ. ಬಂದೆವು ನಾವು ನಿಮ್ಮ ಚರಣಕ ನೀಡ ನಮ್ಗ ಸುಖ. ಓ ಗಣಪ ನೀಡ ನಮ್ಗ ಸುಖ. ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ. ಮುಕ್ಕಣ್ಣ ದೇವರ ಮಗನೇ ಗೀಗಿ, ಮುತ್ತುಳ್ಳ ಶರಣರ ಬಂಟನಿಗೆ ಗೀ. ಏ ಮುಕ್ಕಣ್ಣ ದೇವರ ಮಗನೇ ಗೀಗಿ, ಮುತ್ತುಳ್ಳ ಶರಣರ ಬಂಟನಿಗೆ ಗೀ. ಬೆನವನ ನೆನೆದರೆ ಕನವನವಾಯಿತು ನೀಡ ನಮ್ಗ ಸುಖ. ಬೆನವನ ನೆನೆದರೆ ಘನವನವಾಯಿತು ನೀಡ ನಮ್ಗ ಸುಖ. ಓ ಗಣಪ ನೀಡ ನಮ್ಗ ಸುಖ. ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ. ನಿಮ್ಮನ್ನ ನೋಡಿ ಬಂದೆವು ಗೀಗಿ, ನಿಮ್ಮನ್ನ ನೋಡಿ ಹಾಡೆವು ಗೀಗಿ. ಏ ನಿಮ್ಮನ್ನ ನೋಡಿ ಬಂದೆವು ಗೀಗಿ, ನಿಮ್ಮನ್ನ ನೋಡಿ ಹಾಡೆವು ಗೀಗಿ. ಬಂದ ಕಷ್ಟವೆಲ್ಲ ದೂರ ಹೋಗಲಪ್ಪ ಮಾಯವಾಗಿ ನೀಡ ನಮ್ಗ ಸುಖ. ಬಂದ ಕಷ್ಟವೆಲ್ಲ ದೂರ ಹೋಗಲಪ್ಪ ಮಾಯವಾಗಿ ನೀಡ ನಮ್ಗ ಸುಖ. ಓ ಗಣಪ ನೀಡ ನಮ್ಗ ಸುಖ. ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ, ಗೀಯ ಗೀಯ ಗಾಗಿಯ ಗೀಯ. ನಮ್ಮೂರ ಬೆನಕಗೆ ಹಾಲು ತೆಂಗಿನಕಾಯಿ, ನಲ್ಲೆನೂರಡಿಕೆ ಬೆಳೆಯಲ್ಲಿ ಗೀಗಿ. ಹೇ
ನೀಡ ನಮ್ಗ ಸುಖ ಗಿಯ ಗಾ ಗಾ ಗಿಯ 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 ಗಾ ಗಾ ಗಿಯ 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 ಗಾ ಗಾ ಗಿಯ ಗಾ ಗಿಯ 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 ಗಾ ಗಿಯ ಗಾ ಗಾ ಗಿಯ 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 ಗಾ ಗಾ ಗಿಯ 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 ಗಾ ಗಾ ಗಿಯ ಗಾ ಗಿಯ ಗಾ ಗಾ ಗಿಯ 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 ಗಾ ಗಾ ಗಿಯ ಗಿಯ ಮೂಜಿನ ತಂಡ ಬದು ತಪ್ಪಣ್ಣಿ ತಂಡಗೆ ಅಭಿನಂದನೆ ಸಲ್ಲಿಸಬಂದು ಈ ಒಂಜೆ ತಂಡಗೆ ಇಂಕ್ಲು ನೆಂಪುದ ಕಾಣಿಕೆಯನ್ನು ಕೊರ್ರೆ ಆದರ್ಶ ಮಿತ್ರ ಮಂಡಳಿ ಅಧ್ಯಕ್ಷರ ರಾಜೇಶ್ ಶೆಟ್ರು ಅಂಚನೆ ಸಾಯಿ ಪರಿವಾರ ಟ್ರಸ್ಟದ ಗಣೇಶ್ ಪಂಡಿತ್ ಮೂಲಿಯತ್ಲು ಮೇರೆ ಬತ್ತದ ನೆಂಪುದ ಕಾಣಿಕೆದ ಗೌರವವನ್ನು ಕೋರುಡು ಪಣದ ವಿನಂತಿ ಮಾಡು. ಜಾನಪದ ಗಾಯನ ಸಮೂಹ ಗಾಯನ ಸ್ಪರ್ಧೆ ಕರ್ನಾಟಕ ಜಾನಪದ ಪರಿಷತ್ ಬೆಂಗಳೂರು ಯುನೆಸ್ಕೋ ಮಾನ್ಯತೆ ಪಡೆಯಿನಂಚಿನ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳಾಲ ತಾಲೂಕು ಘಟಕದ ಆಶ್ರಯ ನಡಪನಂಚಿನ ಸುರುತ ಕಾರ್ಯಕ್ರಮ ಈ ಸ್ಪರ್ಧಾ ಕೂಟದ ಮೂಜಿನ ತಂಡಗೆಂಗಳು ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಮಲ್ಲಮಠದ ಲೇಸು ಕರ್ನಾಟಕ ಜನಪದ ಪರಿಷತ್ ಉಳ್ಳಾಲ ತಾಲೂಕುದ ಘಟಕದ ವತಿಯಿಂದ ನಡೆದೊಂದು ಇತ್ತೆ ಕ್ರಮ ಸಂಖ್ಯೆ 4 ಗಾಯತ್ರಿ ಪೂರ ತಂಡದಲ್ಲ ಪುದರ್ನ ಅಕೇರಿಗೆ ಪಣಿಯರಲ್ಲ ಅಂಚನೆ ಮಾತೆಲ್ಲ ಕಾಪದಿದ್ದು ಕಾತೊಂದು ಪುಲೆ ಪಣದ ವಿನಂತಿ. ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ತೆಂಕಣ ಬಡಗಣ ಯಾವೂರ ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ಹಟ್ಟಿಗೆ ಜಂಗಮ ಬಂದವನೇ ಬಾಗಿಲ ಬಳಿಯಲ್ಲಿ ನಿಂದವನೇ ಹಟ್ಟಿಗೆ ಜಂಗಮ ಬಂದವನೇ ಬಾಗಿಲ ಬಳಿಯಲ್ಲಿ ನಿಂದವನೇ ಬಂದ ಜಂಗಮ ನಿಂದವನೇ ದುರು ದುರು ಒಳಗೆ ನೋಡವನೇ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ಹಟ್ಟಿಗೆ ಜಂಗಮ ಬಂದವನೇ ಬಾಗಿಲ ಬಳಿಯಲ್ಲಿ ನಿಂದವನೇ ಹಟ್ಟಿಗೆ ಜಂಗಮ ಬಂದವನೇ ಬಾಗಿಲ ಬಳಿಯಲ್ಲಿ ನಿಂದವನೇ ಬಂದ ಜಂಗಮ ನಿಂದವನೇ ದುರು ದುರು ಒಳಗೆ ನೋಡವನೇ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ಹತ್ತಿಯ ಮರವ ಕಡ್ದ್ಯಲ್ಲೋ ಅತ್ತೆಯ ಕಾಲಲ್ಲಿ ಒದ್ಯಲ್ಲೋ ಹತ್ತಿಯ ಮರವ ಕಡ್ದ್ಯಲ್ಲೋ ಅತ್ತೆಯ ಕಾಲಲ್ಲಿ ಒದ್ದೆಲ್ಲೋ ಅತ್ತೆಯ ಕಾಲಲ್ಲಿ ಒದ್ದದ್ರಿಂದ ಅಂದವಾದ ಮಗನಿಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತೆಂಕಣ
ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ಕಣ್ಣಿಲ್ಲದ ಮುದುಕಿಗೆ ಕಲ್ಮಣ್ಣುರುಳಿ ಕೊಟ್ಯಲ್ಲೋ ಕಣ್ಣಿಲ್ಲದ ಮುದುಕಿಗೆ ಕಲ್ಮಣ್ಣುರುಳಿ ಕೊಟ್ಟೆಲ್ಲೋ ಕಲ್ಮಣ್ಣುರುಳಿ ಕೊಟ್ಟದ್ರಿಂದ ಕಂಗ್ಲಲ್ಲಾಡೋ ಮಗನಿಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ಮಾವಿನ ಮರವ ಕಡ್ದ್ಯಲ್ಲೋ ಮಾವನ ಕಾಲಲ್ಲಿ ಒದ್ದೆಲ್ಲೋ ಮಾವಿನ ಮರವ ಕಡ್ದ್ಯಲ್ಲೋ ಮಾವನ ಕಾಲಲ್ಲಿ ಒದ್ದೆಲ್ಲೋ ಮಾವನ ಕಾಲಲ್ಲಿ ಒದ್ದದ್ರಿಂದ ಮಡಿಲಲ್ಲಾಡೋ ಮಗನಿಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ತೆಂಕಣ ಬಡಗಣ ಯಾವೂರು ಮ್ಯಾಲೆ ಜಂಗಮ ಕೋಟೆಯ ಮ್ಯಾಲಲ್ಲೋ ಜಂಗಮ ಕೋಟೆಯ ಒಳಗೆ ಇರುವ ಬನ್ನಿ ಮಕ್ಕಳ ಮಡಿಲಲ್ಲೋ ತಂದನ್ನೋ ತಾನೋ ತಾನಂದನ್ನೋ ತಾನೋ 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 ಜನಪದ ಗಾಯಕ ನೆಚ್ಚಿನ ತೋನ್ಸೆ ಪುಷ್ಕಲ್ ಕುಮಾರ್ ಬರೋಡು ಪಣದ ವಿನಂತಿ. ಬರಿ ಪೊರ್ಲುದ ಪ್ರದರ್ಶನ ಕೊರ್ನಂಚಿನ ಗಾಯತ್ರಿ ತಂಡಗ ನೋಡವಳಂದಾವ ಮುಗ್ಗಿನ ಮಾಲೆ ಚಂದಾವ ನೋಡವಳಂದಾವ ಮುಗ್ಗಿನ ಮಾಲೆ ಚಂದಾವ ನೋಡವಳಂದಾವ ಮುಗ್ಗಿನ ಮಾಲೆ ಚಂದಾವ ನೋಡವಳಂದಾವ ಮುಗ್ಗಿನ ಮಾಲೆ ಚಂದಾವ ಬೆಟ್ಟ ಬಿಟ್ಟಿಳಿಯುತ್ತ ಬಿಟ್ಟಾಳೆ ಮಂಡೆಯ ಹುಟ್ಟಿರೋ ಲಂಗ ಹುಲಿ ಚರ್ಮ ನೋಡವಳಂದವ ಮುಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮುಗ್ಗಿನ ಮಾಲೆ ಚಂದವ ಹುಟ್ಟಿರೋ ಲಂಗ ಹುಲಿ ಚರ್ಮ ಚಾಮುಂಡಿ ಬೆಟ್ಟ ಬಿಟ್ಟಿಳಿಯೋ ಸಡಗರ ನೋಡವಳಂದವ ಮುಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮುಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮುಗಿನ ಮಾಲೆ ಚಂದವ ನೋಡವಳಂದವ ಮುಗಿನ ಮಾಲೆ ಚಂದವ
ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ತಾಳೆ ಹೂ ತಂದೀನಿ ತಾಳ್ತಾಯೇ ನನ್ನವ್ವ ಮೇಘಾಲ ತೋಟದ ಮರುಗವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ಮೇಘಾಲ ತೋಟದ ಮರುಗವ ತಂದೀನಿ ಒಪ್ಪಿಸಿಕೊಳ್ಳೆ ಹರಕೆಯ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ನೋಡವಳಂದವ ಮೊಗ್ಗಿನ ಮಾಲೆ ಚಂದವ ಹಾದಿಲಿ ಕಲ್ಲು ಕಟ್ಟೆ ತಾನಂದನೋ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ಬಾಳೆಯ ಹಣ್ಣಿನಂತೆ ಬಾಗಿ ಕುಣಿಗಲ್ ಕೆರೆ ಬಾವ ತಂದನೋ ಬಣ್ಣ ಸೀರೆ ತಾನಂದನೋ ಬಾವ ತಂದನೋ ಬಣ್ಣ ಸೀರೆ ಬಾಳೆಯ ಹಣ್ಣಿನಂತೆ ಬಾಗಿ ಕುಣಿಗಲ್ ಕೆರೆ ಬಾವ ತಂದನೋ ಬಣ್ಣ ಸೀರೆ ತಾನಂದನೋ ಬಾವ ತಂದನೋ ಬಣ್ಣ ಸೀರೆ ನಿಂಬೆಯ ಹಣ್ಣಿನಂತೆ ತುಂಬಿ ಕುಣಿಗಲ್ ಕೆರೆ ಅಂದ ನೋಡಲು ಶಿವ ಬಂದ್ರು ತಾನಂದನೋ ಅಂದ ನೋಡಲು ಶಿವ ಬಂದ್ರು ಮೂಡಲ್ ಕುಣಿಗಲ್ ಕೆರೆ ನೋಡೋರಿಗೊಂದೈ ಭೋಗ ಮೂಡಿ ಬರ್ತಾನೆ ಚಂದಿರಾಮ ತಾನಂದನೋ ಮೂಡಿ ಬರ್ತಾನೆ ಚಂದಿರಾಮ ಅತಂದ್ರೀಸಿ ನೋಡೋರ್ಗೆ ಎಂಥ ಕುಣಿಗಲ್ ಕೆರೆ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ತಾನಂದನೋ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ಬಾಯ ಬಿಡುತ್ತಾರೆ ತಾನಂದನೋ ಕಬ್ಬಕ್ಕಿ ಬಾಯ ಬಿಡುತ್ತಾರೆ ಅಂದಾವ ನೋಡಲು ಶಿವ ಬಂದ್ರು ಶಿವಯೋಗಿ ಕಬ್ಬಕ್ಕಿ ಬಾಯ ಬಿಡುತ್ತಾರೆ ತಾನಂದನೋ ಕಬ್ಬಕ್ಕಿ ಬಾಯ ಬಿಡುತ್ತಾರೆ ಕಬ್ಬಕ್ಕಿನೇ ಬಾಯ ಬಿಡುತ್ತಾರೆ ಬೀಡ ಗಬ್ಬದ್ ಹೊಂಬಾಳೆ ನಡುವ್ಯಾವೆ ತಾನಂದನೋ ಗಬ್ಬದ್ ಹೊಂಬಾಳೆ ನಡುವ್ಯಾವೆ ಮೂಡಲ್ ಕುಣಿಗಲ್ ಕೆರೆ ನೋಡೋರಿಗೊಂದೈ ಭೋಗ ಮೂಡಿ ಬರ್ತಾನೆ ಚಂದಿರಾಮ ತಾನಂದನೋ ಮೂಡಿ ಬರ್ತಾನೆ ಚಂದಿರಾಮ ಅತಂದ್ರೀಸಿ ನೋಡೋರ್ಗೆ ಎಂಥ ಕುಣಿಗಲ್ ಕೆರೆ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ತಾನಂದನೋ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ
ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ತಾನಂದನೋ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ಮೂಡಲ್ ಕುಣಿಗಲ್ ಕೆರೆ ನೋಡೋರಿಗೊಂದೈ ಭೋಗ ಮೂಡಿ ಬರ್ತಾನೆ ಚಂದಿರಾಮ ತಾನಂದನೋ ಮೂಡಿ ಬರ್ತಾನೆ ಚಂದಿರಾಮ ಅತಂತ್ರಿಸಿ ನೋಡೋರ್ಗೆ ಎಂಥ ಕುಣಿಗಲ್ ಕೆರೆ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ತಾನಂದನೋ ಸಂತೆ ಹಾದಿಲಿ ಕಲ್ಲು ಕಟ್ಟೆ ನೆಂಪುದ ಕಾಣಿಕೆದ ಗೌರವನು ಜನಪದ ಪರಿಷತ್ ಉಳ್ಳಾಲ ತಾಲೂಕು ಘಟಕದ ಒಂಜಿ ಪೊರ್ಲ ನೆಂಪುದ ಕಾಣಿಕೆನು ಕೊರ್ದು ಗೌರವ ಮಲ್ಪೊಡುಪಿನ ಶ್ರೀಕಾಂತ್ ಉಳ್ಳಾಲ್ ಎಂಗಲ ಒಳಚಲ್ತಾಯ ದೈವಸ್ಥಾನ ಉಳ್ಳಾಲ ಅಂದೆತ ಅಧ್ಯಕ್ಷರಾದ ಉಳ್ಳಾಲಡ ಭಾಗ ನಡಪುರಂಚನ ಕಬಡ್ಡಿ ಕೂಟಡು ಒಂಜಿ ಪೆರ್ಮೆದ ತಂಡನು ಕಟ್ಟುನ ಮೂಲಕ ಐತೊಟ್ಟುಗು ಈ ಊರು ನಡಪುರಂಚನ ಮಾತ ಧರ್ಮಿಕ ಕೆಲಸ ಕಾರ್ಯಡು ತನ್ನನ್ನು ತೊಡಗಿಸಿಕೊಳ್ಳ ನಂಚನ ಎಂಗಲ ಶ್ರೀಕಾಂತ್ ಉಳ್ಳಾಲ್ರು ಬತ್ತು ಸೇರೊಂದಿರು ಸುರುಕು ಯಾನು ಜಾನಪದ ಪರಿಷತ್ತ ಒಂಜಿ ಘಟಕದ ಕೋಶಾಧಿಕಾರಿಯಿಂದ ಅರಿನು ನೇಮಕ ಮಲ್ತಿದೆ ಕೋಶಾಧಿಕಾರಿ ಎಂಗ್ಲು ಮಲ್ತಿಜ್ಜ ನಾನಂದಿಟ್ಟು ಒಬ್ಬ ಕಲೆಕ್ಷನ್ ಪುರ ಮಲ್ಪೇರಿಜ ಅಂಚನ ಕೋಶಾಧಿಕಾರಿ ಪನ್ಮನಂಜನ ವಿಷಯನೇ ಬರ್ಬಾಣ ಎಂಕ್ಲೆ ಧೈರ್ಯದಿಂಜಾರು ಒಂಜಿ ಕೋಶಾಧಿಕಾರಿ ಪನ್ಮನಂಜನ ಒಂಜಿ ಈ ಸಂದರ್ಭದ ಘೋಷಣೆ ಮಲ್ತಂದಾರೆ ಈಗ ಶಾಲ್ದ ಗೌರವನು ಗೋಪಿನಾಥ್ ಬಗಮಿಲ ಶಾಲ್ದ ಗೌರವನು ನೆಂಪದ ಕಾಣಿಕೆದ ಗೌರವನು ಸಂದಾಯಿತ ಮಲ್ಪೊಡು ಬಂದಿದೆ ಆತ್ಮೀಯವಾದ ಗೌರವ ನಾನು ನನ್ನದು ಎನ್ನುತ್ತೀಯಲ್ಲ ನಾನು ನನ್ನದು ಎನ್ನುತ್ತೀಯಲ್ಲ ನೀ ಹೋಗುವುದೇ ಗೊತ್ತೇ ಇಲ್ಲ ಹೌದಪ್ಪ ಹೌದು ಯಾರ ಹೊಲ ಯಾರ ಹೊಲ ಯಾರ ಮಾಡಿ ಮೆಚ್ಚಿಕೊಂಡೆ ಸುಳ್ಳೆ ಯಾರ ಹೊಲ ಯಾರ ಮಾಡಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ನಾನು ನನ್ನದು ಎನ್ನುತ್ತೀಯಲ್ಲ ನಾನು ನನ್ನದು ಎನ್ನುತ್ತೀಯಲ್ಲ ನೀ ಹೋಗುವುದೇ ಗೊತ್ತೇ ಇಲ್ಲ ಯಾರ ಹೊಲ ಯಾರ ಮಣಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ಯಾರ ಹೊಲ ಯಾರ ಮಣಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ದಾನ ಧರ್ಮ ಮೊದಲೇ ಇಲ್ಲ ಗಳಿಸಿ ಗಳಿಸಿ ಇಟ್ಟಿದೆಯಲ್ಲ ದಾನ ಧರ್ಮ ಮೊದಲೇ ಇಲ್ಲ ಗಳಿಸಿ ಗಳಿಸಿ ಇಟ್ಟಿದೆಯಲ್ಲ ಒದಗಿ ಬಂತು ಮರಣದ ಕಾಲ ಒದಗಿ ಬಂತು ಮರಣದ ಕಾಲ ನೀ ಹೋದ ಮ್ಯಾಲೆ ಯಾರ ಬಾಲ ಯಾರ ಹೊಲ ಯಾರ ಮಣಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ಯಾರ ಹೊಲ ಯಾರ ಮಣಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ನರ ಜನ್ಮವು ದೊಡ್ಡದೈತಿ ಪಾಪದೊಳು ಬಿದ್ದು ಸಾಯ್ತಿ ನರ ಜನ್ಮವು ದೊಡ್ಡದೈತಿ ಪಾಪದೊಳು ಬಿದ್ದು ಸಾಯ್ತಿ ಹಗಲು ಇರುಳು ದುಡ್ಡಿಗೆ ಸಾಯ್ತಿ ದುಡ್ಡು ದುಡ್ಡು ಹಗಲು ಇರುಳು ದುಡ್ಡಿಗೆ ಸಾಯ್ತಿ ನೀ ಹೋದ ಮ್ಯಾಲೆ ಯಾರ ಬಾಲ ಯಾರ ಹೊಲ ಯಾರ ಮಣಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ಯಾರ ಹೊಲ ಯಾರ ಮಣಿ ಮೆಚ್ಚಿಕೊಂಡೆ ಸುಳ್ಳೆ ಅಲ್ಲ ಹಣವು ಬಹಳ ಗಳಿಸಿದಿ ಹೆಚ್ಚ ಸಾಯೋ ತನಕ ತಿನ್ನೊಚ್ಚ ಹಣವು ಬಹಳ ಗಳಿಸಿದಿ ಹೆಚ್ಚ ಸಾಯೋ ತನಕ ತಿನ್ನೊಚ್ಚ ಬಾಯಿ ಮಾತ್ರ ಬೆಲ್ಲದ ಅಚ್ಚ ಓಹೋ ಬೆಲ್ಲ ಬಾಯಿ ಮಾತ್ರ ಬೆಲ್ಲದ ಅಚ್ಚ ಪರ
ಸುಳ್ಳೇ ಅಲ್ಲ ಯಾರ ನನದು ಎನ್ನುತ್ತಿಯಲ್ಲ ನಾನು ನಡೆದು ಎನ್ನುತ್ತಿಯಲ್ಲ ನೀ ಹೋಗುವುದೇ ಗೊತ್ತೇ ಇಲ್ಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿಕೊಂಡೆ ಸುಳ್ಳೇ ಅಲ್ಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿಕೊಂಡೆ ಸುಳ್ಳೇ ಅಲ್ಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿಕೊಂಡೆ ಸುಳ್ಳೇ ಅಲ್ಲ ಮೆಚ್ಚಿಕೊಂಡೆ ಸುಳ್ಳೇ ಅಲ್ಲ ಮೆಚ್ಚಿಕೊಂಡೆ ಸುಳ್ಳೇ ಅಲ್ಲ ಆಹಾ ಹಾ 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 ಓಹೋ ಹೋ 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 la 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 ಈ ಕೂಟದ ಸಂಖ್ಯೆ ಕ್ರಮ ಸಂಖ್ಯೆ 7 ನಂದಿನಿ ನದಿ ಕಟೀಲ್ದ ಅಚ್ಚೆ ನಂದಿನ ಪುದರ್ಡ್ ಮಲ್ತನ ಜನ ತಂಡಗ ನೆಂಪುದ ಕಾಣಿಕೊರ್ರೆ ಮೀನಾಕ್ಷಿ ಸೀತಾರಾಮ ಶೆಟ್ಟಿ ಎಂಕಲ ಹಿರಿಯರು ಬರರು ಪಂಡದ ವಿನಂತಿ ಮಲ್ಪ ನಂದಿನಿ ತಂಡಗಳಿಗೆ ಸಲ್ಮಾನ್ ಆಯ್ತು ಮತ್ತೊಂದು ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಂಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಂಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ಅರೆದರು ಅರಿಶಿನವ ಅದಕ್ಕೆ ಬೆರೆಸರು ಸುಣ್ಣವ ಅದಕ್ಕೆ ಬೆರೆಸರು ಸುಣ್ಣವ ಅಂದವುಳ್ಳ ರಂಗನ್ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಮ್ ಅಂದವುಳ್ಳ ರಂಗನ್ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಮ್ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ಹಾಲಿನೋ ಕುಳಿಯೋ ಒಳ್ಳೆ ನೀಲಾದೋ ಕುಳಿಯೋ ಒಳ್ಳೆ ನೀಲಾದೋ ಕುಳಿಯೋ ಲೋಲನಾಥ ರಂಗನ್ ಮ್ಯಾಲೆ ಹಾಲಿನೋ ಕುಳಿಯೋ ನಮ್ ಲೋಲನಾಥ ರಂಗನ್ ಮ್ಯಾಲೆ ಹಾಲಿನೋ ಕುಳಿಯೋ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಮ್ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ತುಪ್ಪದೋ ಕುಳಿಯೋ ಒಳ್ಳೆ ಒಪ್ಪದೋ ಕುಳಿಯೋ ಒಳ್ಳೆ ಒಪ್ಪದೋ ಕುಳಿಯೋ ಒಪ್ಪವುಳ್ಳ ರಂಗನ್ ಮ್ಯಾಲೆ ತುಪ್ಪದೋ ಕುಳಿಯೋ ನಮ್ ಒಪ್ಪವುಳ್ಳ ರಂಗನ್ ಮ್ಯಾಲೆ ತುಪ್ಪದೋ ಕುಳಿಯೋ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಮ್ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ಗಂಧದೋ ಕುಳಿಯೋ ಒಳ್ಳೆ ಚಂದದೋ ಕುಳಿಯೋ ಒಳ್ಳೆ ಚಂದದೋ ಕುಳಿಯೋ ಅಂದವುಳ್ಳ ರಂಗನ್ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯೋ ನಮ್ ಅಂದವುಳ್ಳ ರಂಗನ್ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯೋ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಗೆಜ್ಜೆ ಗಲ್ಲು ತಾಜೆನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ನಮ್ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಳಿಯ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾ
ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಲಿಯ ಗಲ್ಲು ಗಲ್ಲೆನುತಾ ಗೆಜ್ಜೆ ಗಲ್ಲು ತಾಜನುತಾ ಗೆಜ್ಜೆ ಗಲ್ಲು ತಾಜನುತಾ ಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಲಿಯ ನಂಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಲಿಯ ನಂಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಲಿಯ ನಂಬಲ್ಲಿದ ರಂಗನ್ ಬಲ್ಲಿಯ ಮ್ಯಾಲೆ ಚೆಲ್ಲಿದರೋ ಕುಲಿಯ. ಸಿಂಧು ತಂಡಗ ಗೌರವ ಮಲ್ತಿನ ಚಿತ್ನ ಅಧ್ಯಕ್ಷರಂಚಿನ ಪುರುಷೋತ್ತಮಣ್ಣಗ ಮಾತೆಗಳೆಂಗೆಲ್ಲ ಸ್ವಲ್ಪ ಸಂದಾಯಿತ ಮಲ್ತೊಂದು ವಿಚಾರೋ ವನಸು ತೆನಸಿದ ರೀತಿ ಅಂಚೆನೆ ಬತ್ತಿ ಬಿನ್ನೆರೆನು ಮಾನಾಟಿಗೆ ಮಲ್ಪುನ ಕಿರಮ ಅವು ಏತುಂಜಿ ಪುರ್ಲು ಇತ್ತಂಡು ಅಂಚಿತ್ತಿ ಜನಪದ ಸಂಪ್ರದಾಯಲು ಕವಿತೆ ಉರುಳುದ ರೂಪೊಡು ಪದಕುಲಾದ ಬಾಯಿಟ್ಟು ಬಾಯಿ ಬನ್ನಗ ಅವೆನ್ನು ಕೇನ್ನಗ ಮೈ ಇರ್ಮೆನ ಆಪುಡು ಅಂಚಿತ್ತಿ ಒಂಜಿ ಪದನು ಇತ್ತೆ ನಮ್ಮ ಕೆವಿಗೊಂಡೆ ಮಂತ ಕೇನ್ಗನೆ ಬಲೆ ಪದ ಬಂಟ ಡೆನ್ನಾನಾ ಡೆನ್ನಾ ಡೆನ್ನಾ ಡೆನ್ನಾನಾ ಡೆನ್ನಾ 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 ಡೆನ್ನಾನಾ ಡೆನ್ನಾನಾ ಡೆನ್ನಾ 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 ಡೆನ್ನಾನಾ ತುಳುವನಾಡಿದ ಕೋರಿ ತಂಬಿಲ ಅಪ್ಪೆ ಮಣ್ಣದ ಕಮ್ಮೆನ ಬೋಂಟಿಗೆಡ್ಡಸ ರೊಟ್ಟಿ ಪಾಯಸ ಕೋರಿ ಪುಂಡಿದ ತಮ್ಮನ ಡೆನ್ನಾ ನಾಡೆ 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 ನಾಡೆ
ಈ ಕೂಟದ ತಂಡಗೆ ಎಂಗ್ಲ ರಾಜೇಶ್ KS ಕೊಲ್ಯ ಬೇರೆ ಶಾರದಾ ಟ್ರಸ್ಟದ ಪ್ರಧಾನ ಕಾರ್ಯದರ್ಶಿ ಬೇರೆ ಬರ್ತದೆ ಇನಾಮ್ ಕೊರಡು ಅಂಚನೆ ಶವಿತ್ ಉಚ್ಚಿಲ್ ಬೇರೆಲ್ಲ ಬರ್ತದೆ ಇನಾಮ್ ಕೊರಡು ಪಡವಿನಂತ ಸಾಯಿ ಪರಿವಾರ ಟ್ರಸ್ಟ್ ಗೋದಾವರಿ ತಂಡದವರು ಸಿದ್ಧರಿರಬೇಕು. ಮುಂದಿನ ತಂಡ ಈ ಕೂಟದ ಕ್ರಮ ಸಂಖ್ಯೆ 10 ಕಪಿಲಾ ತಂಡಗೆ ಎಂಗಳ ನೆಂಪದ ಕಾಣಿಕೆದ ಗೌರವ ಕರ್ನಾಟಕ ಜನಪದ ಪರಿಷತ್ ಬೆಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳಾಲ ತಾಲೂಕು ಘಟಕದ ಈ ಪೊರ್ಲ ಕಾರ್ಯಕ್ರಮ ತಂದನ ನಾನ ನಾನ ತಾನ ತಂದನ ನಾನ ನಾನ ತಾನ ತಂದನ ನಾನ ನಾನ ತಂದನ ನಾನ ನಾನ ತಾನ ಕೊಡಗಾನ ಕೋಳಿ ನುಂಗಿದ್ದ ನೋಡವ್ವ ತಂಗಿ ಕೊಡಗಾನ ಕೋಳಿ ನುಂಗಿದ್ದ ತಂಗಿ ಕೊಡಗಾನ ಕೋಳಿ ನುಂಗಿತ ತಂದನ ನಾನ ನಾನ ತಂದನ ನಾನ ನಾನ ತಾನ ತಂದನ ನಾನ ನಾನ ತಂದನ ನಾನ ನಾನ ತಾನ ಹಾಡು ಹಾನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಹಾಡು ಹಾನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡುವಾನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡುವಾನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡಲು ಬಂದ ಏನು ಆಡಲು ಬಂದ ಬಾಗಲದವರ ಮಕ್ಕಳ ನುಂಗಿತ ತಂಗಿ ಕೊಡಗಾನ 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 ಕೋಳಿ ನುಂಗಿತ ಕೊಡಗಾನ ಕೋಳಿ ನುಂಗಿತ ನೋಡವ್ವ ತಂಗಿ ಕೊಡಗಾನ ಕೋಳಿ ನುಂಗಿತ ತಂದನ ನಾನ ತಂದನ ನಾನ ತಾನ ತಂದನ ನಾನ ತಂದನ ನಾನ ತಾನ ಹುಲ್ಲು ಒನಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ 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 ಮೆಲ್ಲಲು ಬಂದ ಏನಾಯ್ತು ಮೆಲ್ಲಲು ಬಂದ ಮುದುಕಿಯನ್ನೇ ನೆಲ್ಲು ನುಂಗಿತ್ತ ತಂಗಿ ಕೊಡಗಾನ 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 ಕೋಳಿ ನುಂಗಿತ್ತ ಕೊಡಗಾನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗಾನ ಕೋಳಿ ನುಂಗಿತ್ತ ತಂದನ ನಾನ ತಂದನ ನಾನ ತಾನ ತಂದನ ನಾನ ತಂದನ ನಾನ ತಾನ
ನೆಂಪುದ ಕಾಣಿಕೆದ ಮಾನದಿಗೆ ಮಲ್ತಿನಂಚಿನ ಎಂಗಳ ಬಂಧುಲೆಗೆ ಮಾತ್ರೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಕ್ರಮ ಸಂಖ್ಯೆ 16 ಸರಸ್ವತಿ ತಂಡದ ನನ್ನ ದುಂಬುದ ಪದಬನಕ ಕಾರ್ಯಕ್ರಮ ನಡಪದ ಕರೋಡ್ನಿಗಳ ಬೆಣ್ಣೆ ಮಲ್ತೊನ್ನೆ ಒನ್ಸ್ ಅಗೇನ್ ಸೀರಿಯಲ್ ನಂಬರ್ 12. ಚೆನ್ನಪ್ಪ ಚೆನ್ನೇಗೌಡ ಕುಮಾರ ಮಾಡಿದ ಕೊಡನವ್ವ ಚಂದದ ತಂದೇನ ತಂಗಿ ನೀರಿಗೆ ಬಂದೇನ ಚಂದದ ತಂದೇನ ತಂಗಿ ನೀರಿಗೆ ಬಂದೇನ ಚೆನ್ನಪ್ಪ ಚೆನ್ನೇಗೌಡ ಕುಮಾರ ಮಾಡಿದ ಕೊಡನವ್ವ ಚೆನ್ನಪ್ಪ ಚೆನ್ನೇಗೌಡ ಕುಮಾರ ಮಾಡಿದ ಕೊಡನವ್ವ ಚಂದಕ ತಂದೇನ ತಂಗಿ ನೀರಿಗೆ ಬಂದೇನ ಚಂದಕ ತಂದೇನ ತಂಗಿ ನೀರಿಗೆ ಬಂದೇನ ಬಾಳೆಯ ಬನದಾಗ ನ ಹೆಂಗೆ ಬಾಗಿ ಬರಲವ್ವ ಬಾಳೆಯ ಬನದಾಗ ನ ಹೆಂಗೆ ಬಾಗಿ ಬರಲವ್ವ ಬಾಳೆಯ ಗೊನೆ ಬಾಗಿ ನನ್ನ ಬೆನ್ನು ತಾಗಿತ್ತ ಬಾಳೆಯ ಗೊನೆ ಬಾಗಿ ನನ್ನ ಬೆನ್ನು ತಾಗಿತ್ತ ಚೆನ್ನಪ್ಪ ಚೆನ್ನೇಗೌಡ ಕುಂಬರ ಮಾಡಿದ ಕೊಡನವ್ವ ಚೆನ್ನಪ್ಪ ಚೆನ್ನೇಗೌಡ ಕುಂಬಾರ ಮಾಡಿದ ಕೊಡನವ್ವ ಚಂದಕ ತಂದೇನ ತಂಗಿ ನೀರಿಗೆ ಬಂದೇನ ಚಂದಕ ತಂದೇನ ತಂಗಿ ನೀರಿಗೆ ಬಂದೇನ 6 3 9 9 ಚಿತ್ರದ ಕೊಡನವ್ವ 6 3 9 9 ಚಿತ್ರದ ಕೊಡನವ್ವ ಚಂದ
ತಂದೇನಾ ತಂಗಿ ನೀರಿಗೆ ಬಂದೇನಾ ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ. ಪತ್ರಕರ್ತ ಸಂಘದ ಪದುಕೇರ್ ನಕಲು ಅವಲಕನೆ ಜಾನಪದ ಪರಿಷದರ ಸದಸ್ಯರ ನಂಚಿನ ಮೋಹನ್ ಕುತ್ತಾರ್ ಒಂಜೆಂಕಲ ಜಾನಪದ ಪರಿಷದ ಪತ್ರಿಕಾ ಪ್ರತಿನಿಧಿ ಮೋಹನ್ ಕುತ್ತಾರ್ ನೀನು ಪುಟ್ಟು ಬರಬ ಒಂಜಿ ಜೋರ್ದಾರಿಗೆ ತಾಟಿದ ಅಭಿನಂದನೆ ಬರಡು ಮಾಡಿದ್ವಿ ನಾನು. ಏ ತಂಗ್ಯವ್ವ ಹೇಳಕ್ಕವ್ವ, ನಂಗೆ ಶಾನೆ ಆಸೆ ಆಗ್ತೈತಿ ಕಣೆ. ಏನಕ್ಕವ್ವ ನಿನ್ನ ಆಸೆ? ನಿಂಗ ಒಂದ್ ಪದ ಕೇಳ್ದೆ ಬೋ ದಿನ ಆಯ್ತಲ್ಲ. ಹಾಗೇನು ನಿಂಗವ್ವ ಒಂದ್ ಪದ ಬಿಟ್ಟಿಯಲ್ಲ, ಅದಕ್ಕೇನಂತೆ ನಿಂಗವ್ವ. ಏ ನಳ್ಳಿ, ಏ ಕಮ್ಲಿ, ಬರ್ರಿ ಬರ್ರಿ, ನಿಂಗವ್ವ ಪದ ಹೇಳಕ್ ಹೊಂಟಾಳ. ಬರ್ರಿ ಮತ್ತೆ ಎಲ್ಲ ಬರ್ರಿ ಬರ್ರಿ ಬಂದಿ ನೋಡು ನಿನ್ನಕ್ಕ ಶುರು ಮಾಡ ಮತ್ತ. ಆನುಮಲೆ ಅದುಕಾರ ಓಹೋ ಗುಂಜುಮಲೆ ಗುರುಕಾರ. ಹೌದಪ್ಪ ಮೂಡಲ್ಮಲೆ ಮಾಯ್ಕಾರ. ಶಿವ ಶಿವ ಬಾನನ್ನ ಮಾದೇವು. ಆನುಮಲೆ ಅದುಕಾರ ಗುಂಜುಮಲೆ ಗುರುಕಾರ ಮೂಡಲ್ಮಲೆ ಮಾಯ್ಕಾರ. ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು. ಆನುಮಲೆ ಅದುಕಾರ ಗುಂಜುಮಲೆ ಗುರುಕಾರ ಮೂಡಲ್ಮಲೆ ಮಾಯ್ಕಾರ. ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು. ಎದ್ದೇಳು ಮಾದಪ್ಪ ಎಷ್ಟೊತ್ತು ಸುಖ ನಿದ್ದೆ. ಎದ್ದೇಳು ಮಾದಪ್ಪ ಎಷ್ಟೊತ್ತು ಸುಖ ನಿದ್ದೆ. ಮಧ್ಯಾಹ್ನ ಬಂದಾವೆ ಹೊಳೆಯಿಂದ. ಹೌದೇನು? ಮಧ್ಯಾಹ್ನ ಬಂದಾವೆ ಹೊಳೆಯಿಂದ. ಮಧ್ಯಾಹ್ನ ಬಂದಾವೆ ಹೊಳೆಯಿಂದ ಮಾದೇವು. ಮಧ್ಯಾಹ್ನ ಬಂದಾವೆ ಹೊಳೆಯಿಂದ ಮಾದೇವು. ಮಗು ಬಂದಾವೆ ಪರಸೇಲಿ. ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು. ಆನುಮಲೆ ಅದುಕಾರ ಗುಂಜುಮಲೆ ಗುರುಕಾರ ಆನುಮಲೆ ಅದುಕಾರ ಗುಂಜುಮಲೆ ಗುರುಕಾರ ಮೂಡಲ್ಮಲೆ ಮಾಯ್ಕಾರ. ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು. ಯಾಕಪ್ಪ ಮಾದೇವು ನಿನ್ನ ಮುಖ ಸಪ್ಪಗೆ. ಯಾಕಪ್ಪ ಮಾದೇವು ನಿನ್ನ ಮುಖ ಸಪ್ಪಗೆ. ನೋಡಿದೋರೆಲ್ಲ ನಗುತ್ತಾರ. ಹೌದಾ? ನೋಡಿದೋರೆಲ್ಲ ನಗುತ್ತಾರ. ನೋಡಿದೋರೆಲ್ಲ ನಗುತ್ತಾರ ಮಾದೇವು. ನೋಡಿದೋರೆಲ್ಲ ನಗುತ್ತಾರ ಮಾದೇವು. ಕಾಲಿಗೆ ಬಿದ್ದೇವು ಕಲಿಯಾಗು. ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು. ಆನುಮಲೆ ಅದುಕಾರ
ನಿನ್ನಾಸೆ ನಮಗಿಲ್ಲ ನರರಾಸೆ ನಮಗೆ ಮೊದಲಿಲ್ಲ. ಹೌದಪ್ಪ ಹೌದು ನರರಾಸೆ ನಮಗೆ ಮೊದಲಿಲ್ಲ ನರರಾಸೆ ನಮಗೆ ಮೊದಲಿಲ್ಲ. ನರರಾಸೆ ನಮಗೆ ಮೊದಲಿಲ್ಲ ನರರಾಸೆ ನಮಗೆ ಮೊದಲಿಲ್ಲ ಮಾದೇವು. ಹೊಯ್ಯ ನರರಾಸೆ ನಮಗೆ ಮೊದಲಿಲ್ಲ ಮಾದೇವು ನಿನ್ನಾಸೆ ನಮಗೆ ಅನುಗಾಲ ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಅನುಮಲೆಯ ದುಃಖಾರ ಹೈ. ಗುಂಜುಮಲೆ ಗುರುಕಾರ. ಹೈ. ಅನುಮಲೆಯ ದುಃಖಾರ ಹೈ. ಗುಂಜುಮಲೆ ಗುರುಕಾರ. ಮೂಡಲ್ಮಲೆ ಮಾಯ್ಕಾರ ಬಾನನ್ನ ಮಾದೇವು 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 ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಬಾನನ್ನ ಮಾದೇವು ಇವಜಿ ಕೂಟಡು ಯಮುನಾ ತಂಡಗ್ ಇನಾಮ್ನು ಪಟ್ಟರೆ ಪೋಡದು ಯಶವಂತನ್ನೇ ಅಂಚನೆ ಹರ್ಷರಾಜ್ ಕುಂಪಾಲ ಮಕ್ಕಳು ಯಶೋಧರ್ ಬಕ್ಕ ಹರ್ಷರಾಜ್ ಕುಂಪಾಲ ಮಕ್ಕಳು ಬರಡು ಪಣದ ವಿನಂತಿ ಇನ್ನೂ ಪಟ್ಟರೆ ಇಂಥ ಈ ಕಾರ್ಯಕ್ರಮದ ಕೂಟದ 13 ಜನ ತಂಡ ರಡ್ಡು ತಂಡ ಮಾತ್ರ ಒಪ್ಪಣಿ ಕಾಪದಿದ್ದು ಕಾತೊಂದು ಪೊಲೆ ಫಲಿತಾಂಶ ಒಂದೇ ಬರೆದ ಘೋಷಣೆ ಇನಾಮ್ ಪಟ್ಟಣಲ ಕಾರ್ಯಕ್ರಮ ಬೊಕ್ಕ ಇಲ್ಲಡೆ ಪೋದು ಕಾಂಡ ತರಕಾರಿ ತಿಂದಾರೆ ಮಯ್ಯ ಮಧ್ಯಾಹ್ನ ಪೋದು ನಾನ್ ವೆಜ್ ದ ವನಸ್ ಮಲ್ಪೋಲಿ ನಿಕ್ಲ ಇಲ್ಲ ನಿಂಬೆಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ. ನಿಂಬೆಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ. ನಿಂಬೆಯ ಆರೇಲಿ ಮಾವಿನ ಬೇರಾಗಿ ಇರುವೋಳೆ ಒಲ್ಗಾದ ಸತ್ತಿಗೆ ಹೋದವಳೆ. ನಿಂಬೆಯ ವಾಲ್ಗಾದ ಸತ್ತಿಗೆ ಒದಗೋಳೆ ಸರಸ್ವತಿ ನಮ್ಮಲಿಗೆ ತೊಡರ ಬೀಡಿಸವ್ವ. ನಿಂಬೆಯ ನಿಂಬೆಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ. ನಿಂಬೆಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ. ನಿಂಬೆಯ ಎಂಟೇಲಿ ಮಾವಿನ
ಸೊಲ್ಮೆಲು ಕ್ರಮ ಸಂಖ್ಯೆ 14 ತಂಡವು ಕಾವೇರಿ ತಂಡವು ನೆಂಪುದ ಕಾಣಿಕೆ ಕೊಡ್ದು ಮಾನದಿಗೆ ಮಲ್ತಿನ ಬಿನ್ನರಿಗೆ ಸೊಲ್ಮ ಸಹಿತ ಮಲ್ತೊಂದು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟುರಗೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟುರಗೆ ನಲ್ಲ ನನಗೆ ಪಟ್ಟು ಸೀರೆ ಪಟ್ಟುರಗೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ತಾಯಿ ಗಂಗೆಯಲ್ಲಿ ತೀರ್ಥ ಸ್ನಾನ ತಂದೆ ಮಹಾದೇವನಲ್ಲಿ ಧ್ಯಾನ ತಾಯಿ ಗಂಗೆಯಲ್ಲಿ ತೀರ್ಥ ಸ್ನಾನ ತಂದೆ ಮಹಾದೇವನಲ್ಲಿ ಧ್ಯಾನ ದೇವ ದೇವ ಭಕ್ತಿ ಧ್ಯಾನ ಆದ ಮೇಲೆ ನಿನ್ನ ಧ್ಯಾನ ದೇವ ದೇವ ಭಕ್ತಿ ಧ್ಯಾನ ಆದ ಮೇಲೆ ನಿನ್ನ ಮೇಲೆ ಜೀವ ನಿಂತೈತೆ ನಿನ್ನ ಮೇಲೆ ಜೀವ ನಿಂತೈತೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಜಾತ್ರೆಯಲ್ಲಿ ದೇವರ ನೆಲೆವ ಒಂದಾಗಿ ಹಣ್ಣು ಕಾಯಿ ಮಾಡಿಸುವ ಒಂದಾಗಿ ಜಾತ್ರೆಯಲ್ಲಿ ದೇವರ ನೆಲೆವ ಒಂದಾಗಿ ಹಣ್ಣು ಕಾಯಿ ಮಾಡಿಸುವ ಒಂದಾಗಿ ಊರ ಜಾತ್ರೆಯಾದ ಮೇಲೆ ಇವ ಯಾಕೆ ಇಲ್ಲಿ ಕೂಡ ಊರ ಜಾತ್ರೆಯಾದ ಮೇಲೆ ಇವ ಯಾಕೆ ಬಾಳುತ್ತಾ ನಡೆವ ಒಂದಾಗಿ ಬಾಳುತ್ತಾ ನಡೆವ ಒಂದಾಗಿ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಹಾಲು ಸಕ್ಕರೆ ಜೇನಿನಲ್ಲಿ ಕರಗಂತೆ ನನ್ನ ಜೀವ ನಿನ್ನಲ್ಲಿ ಬೆರಗಂತೆ ಹಾಲು ಸಕ್ಕರೆ ಜೇನಿನಲ್ಲಿ ಕರಗೈತೆ ನನ್ನ ಜೀವ ನಿನ್ನಲ್ಲಿ ಜೀವನದ ಮೇಲೆ ಎಲ್ಲಿ ಯಾಕೆ ಒಲ್ಲಿ ಕೂಡ ನನ್ನ ಜೀವವನ್ನ ಮೇಲೆ ನಿನ್ನ ಯಾಕೆ ಎಲ್ಲಿ ನಕ್ಕ ನಕ್ಕ ಬಾಣ ನಡೆಸೋಣ ನಕ್ಕ ನಕ್ಕ ಬಾಣ ನಡೆಸೋಣ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಪಟ್ಟು ಸೀರೆ ಪಟ್ಟು ರವಕೆ ನಲ್ಲ ನನಗೆ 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 ಜಲ್ಲೆ ಕಬ್ಬು ಒಳ್ಳೆ ವಸ್ತ್ರ ನಲ್ಲ ನಿನಗೆ ಸೊಲ್ಮೆಲು ಬಾರಿ ಪೊರ್ಲುಡು ಪದ ಪಂಡದ ಇಣಿತ ಪದ ಅಕೀರಿದ ಒಂಜಿ ತಂಡ ಬಾದ್ ಶರಾವತಿ ಕೂಟ ದಕ್ಕಲು ಬತ್ ಸೇರೊಂದೇರು ಶರಾವತಿ ದಕ್ಕಲು ಈ ಒಂಜಿ ಕೂಟ ದಕ್ಕಲೆ ಬಾರಿ ಖುಷಿ ಆಗ್ಬಿಟ್ಟಿದೆ ಪಂಡ ಅವು ಕಾರ್ಯಕ್ರಮ ಆವಡು ಅವು ಕಾರ್ಯಕ್ರಮ ಜಾನಪದ ಅದುಪು ಭಜನೆ ಅದುಪು ಬೇತೆ ಬೇತೆ ಅವು ಕಾರ್ಯಕ್ರಮ ಅನ್ಲ ಎಂಕ್ಲಿಗೆ ಪ್ರೈಸ್ ತಿಕ್ಕೋಡು ಪನ್ಪುನಂಚ ನೆಲೆಗಟ್ಟಿಡತ್ ಉತ್ಸಾಹಡು ಭಾಗವಹಿಸನ ಜನ ಈ ಮುಕ್ಲು ಏಪಲ ತುಳಸೆಕ್ಕ ಅದುಪು ನಮ್ಮ ಟೀಚರ್ ಅದುಪು ಅದಕ್ಕೂ ಮಾತೆಲ್ಲ ಆತು ಪೊಡು ಹಿರಿತನದ ಪ್ರಾಯಡ್ಲ ಕಿರಿತನಕದಾಗ್ಲ ಮೀರಿಸ ಅನ್ನೊಂಚಿನ ಒಂದು ಯೌವನ ಅವಸ್ಥೆದಲ್ಲ ಲೆಕ್ಕನೆ ಅಕ್ಲೊಂಜಿ ಏಪಲ ಒಡನಾಟ ಅದುಪು ಅಕ್ಲ ದೇಕಿ ಅದುಪು ಮಾತು ಉಪ್ಪುಂಡು ಜನದ ಅಕ್ಲೆಗೆ ಆ ಕೇರಿಗೆ ಸುರುಕು ಬತ್ತಿತ್ತೇರು ಆ ಕೇರಿಗೆ ಅದೃಷ್ಟದ ಅಕ್ಲೆ ತಿಕ್ಕದಿತ್ತೀನಿ ಜನದ ಸೊಲ್ಮೇಲಿನ ಸಂದ ಒಂದು ಇರೆಗೆ ನಿಕ್ಲೆಗೆ ಇನಾಮ ಪಟ್ಟರೆ ಗೋಪಿಯನ್ನೇ ಬಕ್ಕ ಕಿರಣ್ ಕೊಲ್ಯ ಮಕ್ಕಳು ಬತ್ತದು ನೆಂಪುದ ಕಾಣಿಕೆ ಕೊರೋಡು ವರ್ಣದ ಬಿನ್ನಂತಿ ಬಲ್ಪ ಅಚ್ಚನೆ ನಮಿತಿಲ್ಲ ಬಲೆ ಅಕೇರಿದ ಈ ಒಂಜಿ ತಂಡಗು
ನೆಂಪುದ ಕಾಣಿಕೆನ ಕುರಿತು ಅಕ್ಲಿನ ಗೌರವಿಸ್ತೇನೆ ಮಾತೆಂಗಳ ಬಂಧುಲೆಗಳ ಸೊಲ್ಮೆ ಸಂದಿತ ಮಲ್ತೊಂದು ಇಣತಿ ಒಂದು ಪದಪನ್ಕ ಈ ಲೇಸದ ತೀರ್ಪುಗಾರಿಕೆ ಇತ್ತಿನಂಚಿನ ವಿಜಯಲಕ್ಷ್ಮಿ ಕಟೀಲು ಸಾಹಿತ್ಯ ಕ್ಷೇತ್ರಡು ಬೇನೆ ಬೇಲೆ ಬೆಂದ್ ಮಲ್ತ ಮೇಧಾ ಗರ್ಲ್ಸ್ ಆದರ್ಶ ಮಹಿಳಾ ಮಂಡಳಿ ಬಾಲಕೃಷ್ಣ ಭಜನಾ ಮಂಡಳಿ ಮಹಿಳಾ ಸಮಿತಿ ಮರಾಠ ಕಲಾವೇದಿಕೆ ಮಂತ್ರ ಕಲಾವೇದಿಕೆ ಎನಪಯ್ಯ ಮಹಿಳಾ ತಂಡ 15 ತಂಡಗಳು ಇಣಿತ ದಿನ ಪಾಲ್ಪಡೆದು ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಜನಪದ ಸಮೂಹ ಗಾಯನ ಈ ಸ್ಪರ್ಧೆ ಪದಪನ್ಕ ಲೇಸಿನ ಪೊರಲು ಮಲ್ತು ಕೊಡ್ತೇನೆ ಈ ಒಂಜಿ ಲೇಸಿನ ಪಾಲ್ಪಡೆ ಮಾತ ತಂಡಲಿಗಿಲ್ಲ ಅದರೊಟ್ಟಿಗೆ ಇತಿನೇಟ ಇತ್ತದು ಈ ಒಂಜಿ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರಂಚಿದ ಮಾತ ಕಲಾಭಿಮಾನಿ ಬಂದಿರಲಿಲ್ಲ ಉಳಾಲ ಘಟಕದ ಜನಪದ ಪರಿಷತ್ ಮಾತ ಸದಸ್ಯ ನಕಲಿಗಿಲ್ಲ ಸೊಲ್ಮೆ ಸಂದಿತ ಮಲ್ತೊಂದು ಈ ಲೇಸಿದ ಸುಧಾರಿಕೆ ಮಲ್ಪರ ಅವಕಾಶ ಮಲ್ತುಕೋರ್ನ ಸಮಿತಿಗಳಿಗೆ ಸೊಲ್ಮೆ ಸಂದಿತ ಮಲ್ತೊಂದು ಎನ್ನ ಈ ಒಂಜಿ ಸ್ಪರ್ಧಾ ಕಾರ್ಯಕ್ರಮದ ಸಭೆ ಸುಧಾರಿಕೆಯನ್ನು ಭಿನ್ನ ಉಂತ ಒಂದುಲ್ಲೆ ಸೊಲ್ಮೇಲು ಕಾರ್ಯಕ್ರಮ ಎಂಚಾಡು ಶೋಕಾಯ್ಜ ಭಜನೆ ಸಂಗೀತ ಟ್ರ್ಯಾಕ್ ಮ್ಯೂಸಿಕ್ ಪೂರ ಯಾಪಲ ನಮ್ಮ ತೂವೊಂದುಪ್ಪ ಅನ್ನೊಂದು ಹೊಸತನ ಜೀವ ತುಂಬು ನಂಚನ ಜೀವ ನಮಕ್ ಉಲ್ಲಾಸ ಕೊರ್ಪು ನಂಚನ ಅಂಚನ ಜಾನಪದ ಶೈಲಿನದೆ ತೊಂದು ಜಾನಪದ ಶೈಲಿಡು ಇನಿ ಕಪಿಲ ಗಂಗೆ ಗೋದಾವರಿ ನರ್ಮದಾ ಯಮುನಾ ತುಂಗೆ ಪಣದು ನದಿತ ಪುದರ್ ಕೊರ್ತ ಆಡ ಐತ ಒರಿಜಿನಲ್ ಅಕ್ಲಕ್ಲ ಸಂಘ ಸಂಸ್ಥೆ ಪುದರ್ಲ ಮೋಹನ್ ಶಿರ್ಲಾಲ್ ಓದುದು ಪಂಡೇರು ಆಚೆ ಹತ್ರ ಈ ಕುಡರ ನಾನು ಒತ್ತು ಕೊರ್ದು ಅಕ್ಲಿಗೆ ಒಂಜಿ ವಂದನ ಅರ್ಪಣೆ ಮಲ್ಪನೆ ತುಂಬು ಇಂದ ಈ ಒಂಜಿ ಸಂದರ್ಭಡು ಭಾಗವಹಿಸಿನಂಚಿನ ತಂಡ ನಳಿನಿ ಬೊಕ್ಕ ಬಳಗ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಘಟಕ ಗ್ರಾಮ ಚಾವಡಿ ನಾರಾಯಣ ಗುರು ಮಹಿಳಾ ಸಂಘ ಕೊಲ್ಯ ಶಾರದಾ ಶ್ರುತಿ ವಿದ್ಯಾಲಯ ಜಪ್ಪಿನ ಮಗರು ಲಹರಿ ಟೀಮ್ ಉಳ್ಳಾಲ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಮೂಕಾಂಬಿಕಾ ಮಾತೃಮಂಡಲಿ ಕೊಲ್ಯ ರಾಧಾಕೃಷ್ಣ ಭಜನಾ ತಂಡ ಕಣ್ಣೀರ್ತೋಟ ಉಮಾಮಹೇಶ್ವರಿ ತಂಡ ಕಾಪಿಕಾಡ್ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯ ಮಾಡ ಗರ್ಲ್ಸ್ ಮಂಜೇಶ್ವರ ಆದರ್ಶ ಮಹಿಳಾ ಮಂಡಳಿ ಬಜಾಲ್ ಬಾಲಕೃಷ್ಣ ಮಹಿಳಾ ಸಮಿತಿ ಕುಂಪಲ ಮರಾಠ ಕಲಾ ವೇದಿಕೆ ಉಳ್ಳಾಲ ಘಟಕ ಏನಪ್ಪಯ್ಯ ಮಹಿಳಾ ತಂಡ 15 25 ಟೀಮ್ ಬತ್ತಿತ್ತನು ಕುಂದಾಪುರ ಉಡುಪಿ ಕಡೆ ಹಿಡಿದಲ್ಲ ಬರ್ತದೆ ನಾನು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಮಾತ್ರ ಸೀಮಿತ ಮಲ್ತಿನ ಹತ್ರ ಯಾನು ಸುರುಕು ಎಂಕಲು ಕಿರಣಾದು ಪೆಂಗಲು ಆಲೋಚನೆ ಮಲ್ಪನ ಸುರುಕು ದೇತ ನಮ್ಮ ಸ್ಥಳೀಯ ಆದ್ಯತೆ ಕೊಡ್ತೀನಿ ಸ್ಥಳೀಯ ತಂಡ 15 ಎಂಟ್ರೆ 5 ಬೊಕ್ಕ 16 ತಂಡ ಪಡೆದು ನಿಗದಿ ಮಲ್ತದು 15 ತಂಡ ದಾಯ ಕೊರಿಯ ಅಂದು ಪಂಡ ಒಂಜು ವೇಳೆ ಅನ ಇನಿ ರೆಡ್ ಟೀಮ್ ದಕಲು ಬರ್ಪೂಜಿಂದು ಪಂಡೇರು ಅಂಚನೆ ಒಂಜು ವೇಳೆ ಆ ಟೀಮ್ಡು ಒಟ್ಟಾರೆ 16 ಪೂರ ಆಜೆ ಕೆತ್ತುನ ಪನ್ಪನಂಚನ ಪೋಡಿಗೆ ಎತ್ತನು ಐಕೆ ಬೋಡೋದು 16 ಪ್ಲಸ್ ಎತ್ತೊಂಡು ಅನ್ನ 15 ಟೀಮ್ ಇನಿ ಭಾಗವಹಿಸ್ತಾನೆ ಭಾರಿ ಖುಷಿ ಇನ್ನು ಒಂಜಿ ಶಾರದಾ ಮಂದಿರ ಇಂಜಿ ಬತ್ತದು ಸೇರ್ನೇ ನಮಕ್ ಮಾತೆರೆಗಳ ಖುಷಿಯಿಂದ ಪಣ್ಣೋಲಿ ಆತ ರೀತಿಯಿಂದ ನಮ್ಮ ಫಾಲೋಅಪ್ ಮಲ್ಪನಂಚಿನ ಕೆಲಸ ನಮ್ಮ ತಂಡರ್ದು ಆತಂದು ಜಾನಪದ ಕೂಟಾರ್ದು ತೊಟ್ಟಿಲು ತೂಗುನ ಕೈಕ್ಲೆಗೆ ನಮ್ಮ ದಾಯ ಕೊರ್ನಿಂದ ಪಂಡ ಪೊಂಜನಕ್ಲೆಗೆ ದಾಯ ಒಂಜಿ ಪತ್ರಕರ್ತರಿಂಕ್ಲೆ ಪ್ರಶ್ನೆ ಬಾರ್ದಿತ್ತಾರೆ ಪೊಂಜನಕ್ಲೆ ದಾಯ ಮಲ್ತಾರೆ ಆನುಲೆಗ್ಲ ಈ ಒಂಜಿ ಜಾನಪದ ಗಾಯನ ಸ್ಪರ್ಧೆ ಮಲ್ಪರೆ ಆತಿಜ ಅಂದು ಪತ್ರಕರ್ತೆ ಪ್ರಶ್ನೆ ಬೇಡ ಅಪ್ಪಾಗ ಯಾನೊಂಜಿ ಎಂಕಲೊಂಜಿ ಪಾತೆರೆ ಬರೀ ಎಂಕಲು ಪಂಡ ತೊಟ್ಟಿಲು ತೂಗುನ ಕೈಕ್ ಜಾನಪದ ಪದ ಕೊರ್ನ ಅವು ಜೋಕುಲೆಗ್ಲ ಮುಟ್ಟುಂಡಿಗೆ ಇತ್ತೆ ಜೋಕುಲ್ನ ಬಾಯ್ಡ್ ನಮ್ಮ ಅಮ್ಮ ಲೂಸ ಅಪ್ಪ ಲೂಸ ಪನ್ಪನಂಜನ ಪದನು ಕೊರ್ನ ಜೋಕುಲ್ಲ ಲೂಸೆ ಆ ಪೇರಿಗೆ ಜಾನಪದದ ಒಂಜಿ ಪದನು ಕೊರ್ನ ಆ ಜೋಕುಲ್ಲ ಸಮಾಜದ ಒಂಜಿ ಸಾಂಸ್ಕೃತಿಕವಾದ ಅದು ಸಾಮಾಜಿಕವಾದ ಬುಳೆಪನಂಚಿನ ನಿಟ್ಟಿಡು ದೇಕಿಡು ಪೋಪೇರಿಗೆ ಅಚ್ಚ ಈ ಮಹಿಳೆಯರಿಗೆ ಕೊರ್ನಿ ಆ ಪದಕ್ಕುಲು ಇಲ್ಲಲು ಉಪ್ಪೋಡೊಂದು ಇನಿ ಒಂಜಿ ಪದನು ನಾಡೊಂದು ಪೋನಾಕ ಜಾನಪದ ನಿಕುಲು ಒಂಜಿ ಪದ ಪಂಡದುಪ್ಪಾರು 15 ತಂಡದಕ್ಕಲ ನಿಕುಲು ಒಂಜಿ ಪದ ಪಂಡದುಪ್ಪಾರು ಆಡ ನಿಕುಲು ಆಲೋಚನೆ ಐನು ಆವಿಷ್ಕಾರ ಮಲ್ಪೆರ ಪಡ ಸರಿ ಸುಮಾರು ಒಂಜಿ ತಂಡದಕ್ಕಲು 10 ಪದ್ಯನ ಆಯ್ಕೆ ಮಲ್ತುಪ್ಪೇರು ಎನ್ನ ಭಾವನೆ ಸರಿಯತೆ 10 ತಂಡ ಪದ್ಯನ ಆಯ್ಕೆ ಮಲ್ತಿನ ಒಂಜಿ ಪದ್ಯನ ನಿಕುಲು ಐಕ್ ಈ ಸ್ಪರ್ಧೆಗೆ ಗಣನೆಗೆ ಪತ್ತೊಂದು ಬೈದಾರು ದಯವಿಟ್ಟು ಆಪಾಗ 10 ಪದ್ಯಲ್ನ ನಿಕುಲು ಕಲ್ತಿಲಾಕ ಆಪುಂಡು ಅಂಚೆ ಜಾನಪದ ಒಂಜಿ ಲೋಕೊಡು ಪೋಂಡ ನಮ್ಮ ಏತೋ ಕಲ್ಪೆರೊಂಡಿಗೆ ಅಂದು ನಮ್ಮ ಇಂಥ ಪಿಕ್ಚರ್ದ ಪದ್ಯ ಇನಿ ಪಂಡ ಎಲ್ಲೆಗೆ ಮುಗಿಂಡು ಜಾನಪದ ಇತಿಹಾಸ ಅಂಚತ್ತು ಪಿರಾಕದಕುಲು ಮಲ್ತನಂಚಿನ ಜಾನಪದ ಕಲೆಕುಲುಂಡ ವಿತ್ತೆಲು ಉಂಡು ಇತ ಕುಡಗೋಲು ಪತ್ತೊಂದು ಬತ್ತೇರು ಪುಟ ಒಂಜಿ ಆ ಒಂಜಿ ಸ್ವರೂಪ ಪನ್ಪುನಂಚಿನ ಪನ್ನ ಉಂಡು ಪನ್ಪುನಂಚಿನ ನೆಲೆಗಟ್ಟಿ ಪುಂಡು ನಮ್ಮಡ ಜನಪದ ಅವು ನೃತ್ಯ ಸ್ಪರ್ಧೆಡ್ಲ ಬೇತೆ ಬೇತೆ ವಿಧದ ಬಣ್ಣಗಾರಿಕೆ ಅದುಪು ಮುಖವರ್ಣಿಕೆ ಅದುಪು ತುತ್ತೈಸ ಅದುಪು ಅತಂಡ ಅಕಲು ಮಲ್ಪನ ಆವಾಭಾವ ಅದುಪು ಅತಂಡ ನರ್ತನ ಅದು ಮಾತೆಲ್ಲ ಒಂಜಿ ಐಕೊಂಜಿ ಕೊಂಡಿ ಅದುಪುಂಡು ಈ ರೀತಿಡು ಇನಿ ಜಾನಪದ ಪದಲ ಒಂಜಿ ಎಂಕುಲು ಮಾಮೂಲಿ ಯಾವುದು ಬತ್ತದ ಪದ ಪನ್ಪುಲಾಕ ಇಜ್ಜಂಡು ಆ ಒಂಜಿ ಘನತೆ ಗೌರವಕ್ಕೆ ತಕ್ಕ ಜಾನಪದ ಪರಿಷತ್ ಪನ್ಪುನ ಘನತೆ ಗೌರವಕ್ಕೆ ತಕ್ಕನೆ ನಿಕುಲು ಮಾತೆರ್ಲ
ಬಾರಿ ಪೊರ್ಲುದ ತುತ್ತೈಸಡು ಬಾರಿ ಪೊರ್ಲ ಮೋನದ ದೇಕಿಡು ಬಾರಿ ಪೊರ್ಲುದ ಒಂಜಿ ಸ್ವರೂಪಡು ಇನ್ನು ಬೈದರು ನಿಕ್ಲೆಗ್ ಕುಡೋರ ಈ ಒಂದು ಜಾನಪದ ಪರಿಷತ್ ಉಳ್ಳಾಲ ತಂಡದ ಪರವಾದ ಘಟಕದ ಪರವಾದ ಅಭಿನಂದನೆ ಸಲ್ಲಿಸವೊಂದು ಇನಿ ಒಂಜಿ ತೀರ್ಪುಗಾರಿಕೆ ಬಂಡೇಟ ಎಂಗ್ಲ ತೋನ್ಸೆ ಪುಷ್ಕಲ್ ಕುಮಾರ್ ಉಳ್ಳೇರು ಒಂಜಿ 2 ನಿಮಿಷದ ಸಲಹೆಯನ್ನು ಕೋರ್ರೆಯುಳ್ಳೇರು. ಎಲ್ರಿಗೂ ನಮಸ್ಕಾರ. ಬಹಳ ಒಳ್ಳೆಯ ಸ್ಪರ್ಧೆಯನ್ನು ಕಂಡಕ್ಟ್ ಮಾಡಿದಂಥ ಉಳ್ಳಾಲ ಜಾನಪದ ಪರಿಷತ್ನ ಶ್ರೀ ಪ್ರವೀಣ್ ಕುಂಪಲ ಟೀಮ್ನವರಿಗೆ ಒಂದು ಜೋರಾದ ಅಭಿನಂದನೆ ಕೊಡೋಣ, ಆಯಿತಾ. ಇವತ್ತು ವೇದಿಕೆಯಲ್ಲಿರುವಂಥ ಎಲ್ಲ ಅತಿಥಿಗಳ ಮಧ್ಯದಲ್ಲಿ ಜನಪದ ಅಥವಾ ಜಾನಪದ ಅಂದರೆ ಜನಪದೀಯರ ಮೂಲಕವಾಗಿ ಈ ಜಾನಪದ ಸಾಹಿತ್ಯಗಳು ಹುಟ್ಟಿಕೊಂಡಿವೆ ಅಂತೇಳಿ, ಅದು ಬೆಸ್ತರಿರ್ಬೋದು, ರೈತರಿರ್ಬೋದು, ಕುರುಬರಿರ್ಬೋದು, ಮತ್ತು ಎಲ್ಲ ರೀತಿಯಲ್ಲಿ ಬುಡಕಟ್ಟು ಜನಾಂಗಕ್ಕೆ ಸಂಬಂಧಪಟ್ಟಂಥ ಈ ಗೀತೆಗಳು ಬಾಯಿಂದ ಬಾಯಿಗೆ ಕೈಯಿಂದ ಕೈಗೆ ಬಂದಂತಕ್ಕಂಥ ಯಾವುದೇ ಸಾಹಿತಿ ಇಲ್ಲದಂಥ ಈ ಕವನಗಳು, ಅದನ್ನು ಸ್ವಲ್ಪ ಸಂಗೀತದವರು ಪರಿಷ್ಕರಣೆ ಮಾಡಿದ್ದಾರೆ ಅಷ್ಟೇ. ಅವರು ಸಾಹಿತ್ಯವನ್ನು ಮುಟ್ಲಿಕ್ಕೆ ಹೋಗಲಿಲ್ಲ, ಹೆಚ್ಚು ಸಂಗೀತದ ಮೂಲಕವಾಗಿ. ಸಂಗೀತ ಮಾಡಿದ್ದು ಯಾರು ಇದಕ್ಕೆ? ಮೈಸೂರು ಆನಂದ ಸ್ವಾಮಿ ಇರ್ಬೋದು, ಸಿ ಅಶ್ವಥ್ ಇರ್ಬೋದು, ಸುಬ್ಬಣ್ಣ ಅವರು ಇರ್ಬೋದು, ಅದೇ ರೀತಿಯಲ್ಲಿ ಬಿ ವಿ ಕಾರಂತರು ಇರ್ಬೋದು, ಕಂಬಾರ ಇರ್ಬೋದು, ಇವರೆಲ್ಲ ಅದಕ್ಕೆ ಒಂದು ರೀತಿಯ ದಾಟಿಯನ್ನು ಮಾಡಿದ್ದಾರೆ. ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ನಮಗೆ ಜನಪದದ ಬಗ್ಗೆ ಸ್ವಲ್ಪ ಸೊಗಡು ಕೊಟ್ಟದ್ದು ವೇದಿಕೆಯಲ್ಲಿ ಒಂದು ಮಾತಾನಂದಮಯಿ ಸ್ವಲ್ಪ ಕೊಟ್ಟಿದ್ದಾರೆ, ಮತ್ತು ಪ್ರವೀಣ್ ಅವರು ಮಾತ್ರ ಹೇಳಿದ್ದಾರೆ ಈ ಬಗ್ಗೆ. ಹಾಗಾಗಿ ಜನಪದ ಗೀತೆಗಳಂದರೆ ಹೀಗೂ. ಆದರೆ ಇವತ್ತಿನ ಈ ಸ್ಪರ್ಧೆ ಸ್ವಲ್ಪ ಜನಪದ ಶೈಲಿಯ ಗೀತೆಗಳು ಅಂಥೇಳಿ ಅವರು ಈಗಾಗಲೇ ಪ್ರಕಟಣೆ ಮಾಡಿದರು. ಹಾಗಾಗಿ ಅದರ ಬಗ್ಗೆ ನಮ್ಮದು ಮಾತಿಲ್ಲ. ಜನಪದ ಶೈಲಿಯ ಗೀತೆಗಳಂತ ಹೇಳಿದ್ರೆ ಅದು ಸಮಕಾಲೀನ ಸಾಹಿತಿಗಳು ಬರೆದಂಥ ಗೀತೆಗಳು ಇರಬಹುದೆಂಬ ಒಂದು ಅವರ ಉದ್ದೇಶ, ಅಂದರೆ ಆಯ್ಕೆ ಮಾಡಲಿಕ್ಕೆ. ಅಥವಾ ಇನ್ನು ಇವತ್ತು ನಿಜ ಜಾನಪದ ಗೀತೆಗಳನ್ನು ತುಂಬ ಜನ ಹಾಡಿದ್ದಾರೆ, ತುಂಬ ಸಂತೋಷ ಆಯಿತು ನನಗೆ. ಹಾಗೆ ಮತ್ತು ಶೈಲಿಯ ಗೀತೆಗಳನ್ನು ಕೂಡ ಚೆನ್ನಾಗಿ ಹಾಡಿದ್ದಾರೆ. ಎಲ್ಲ ಹಾಡಿದಂಥ ತಂಡಗಳಿಗೆ ನನ್ನ ಅಭಿನಂದನೆಗಳನ್ನು ನಾನು ಸಲ್ಲಿಸ್ತಾ ಇದ್ದೇನೆ ಅಲ್ವಾ. ಹಾಗಾಗಿ ಇದು ಏನಂತ ಹೇಳಿದ್ರೆ ಜನಪದದಲ್ಲಿ ಇನ್ನೊಂದು ವಿಶೇಷ ಏನಂತ ಹೇಳಿದ್ರೆ ಲಾವಣಿ ಮತ್ತು ಅಥವಾ ಗೀಗಿ ಪದ, ಸುಗ್ಗಿ ಹಾಡು, ಮತ್ತು ಎಲ್ಲ ಜಾನಪದದಲ್ಲಿ ಒಂದು ಶೈಲಿ ಏನಂದರೆ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನ, ಈ ಥರ ಯಾವುದು ಆ ದಾಟಿ ಯಾವುದು ನೀವು ರಾಗ ಹಾಕ್ತೀರಾ ಆ ದಾಟಿ ಡೆನ್ನನ ಬರ್ಬೋದು. ಇನ್ನೊಂದು ಏನಂತ ಹೇಳಿದ್ರೆ ಯಾವುದಾದ್ರೂ ಒಂದು ಸೊಲ್ಲುಗಳು ಹುಟ್ಟಿಕೊಳ್ಳೋದು ಅದರಲ್ಲಿ. ತಂದಾನೋ ತಾನಿ ತಂದಾನೋ ಅಲ್ವಾ, ತಂದಾನೋ ತಾನಿ ತಂದಾನೋ, ಡೆನ್ನ ಡೆನ್ನನ, ಸುವಿ ಸುವಿ, ಇಂಥದ್ದು ಯಾವುದೇ ಎಲ್ಲ ಕೆಲವನ್ನೆಲ್ಲ ಸೇರಿಸಿಕೊಂಡು ಅದನ್ನು ಒಳ್ಳೆಯ ರೀತಿಯಲ್ಲಿ ಮಾಡುವಂಥ ಪ್ರಯತ್ನಗಳನ್ನು ಜನಪದೀಯರು ಮಾಡಿದ್ದಾರೆ. ಭಾಳ ಒಳ್ಳೆಯ, ಅದು ಮೊದಲಿಂದ ಬಂದದ್ದು. ಹಾಗಾಗಿ ಈ ಗೀತೆಗಳನ್ನೆಲ್ಲ ಇವತ್ತು ಬಂದಿದ್ದಾವೆ, ತುಂಬ ಸಂತೋಷ ಆಯಿತು. ಹಾಗೆ ನಾನು ಒಂದು ಗೀತೆಯೊಂದಿಗೆ ಜನಪದ ಗೀತೆ ನಾನೊಂದು ಹಾಡ್ತೇನೆ. ಈಗ ನಾನು ಅದು ಆ ಜನಪದ ಗೀತೆಯಲ್ಲಿ ಬರುವ ಶೈಲಿಗಳು ಏನಂತ ಹೇಳಿದ್ರೆ ಯಾವುದೇ ರೀತಿಯಲ್ಲಿ ಬರುವಂಥದ್ದು. ಈಗ ದೂರ ಕಾಡ ಮಧ್ಯೆ ಬರುವ ಸಾಲು ಹರಿಣವು, ಏರಿ ಮೇಲೆ ಹಾರುತ್ತಿರುವ ಜಾಲ ಚನ್ನವು. ದೂರ ಕಾಡ ಮಧ್ಯೆ ಬರುವ ಸಾಲು ಹರಿಣವು, ಏರಿ ಮೇಲೆ ಹಾರುತ್ತಿರುವ ಜಾಲ ಚನ್ನವು. ದೂರ ಕಾಡ ಮಧ್ಯೆ ಬರುವ ಸಾಲು ಹರಿಣವು, ಏರಿ ಮೇಲೆ ಹಾರುತ್ತಿರುವ ಜಾಲ ಚನ್ನವು. ತಕ್ಕದಿಮ್ಮಿ ತಂದಾನೋ ತಂದನಿತಾನೋ, ತಕ್ಕದಿಮ್ಮಿ ತಂದಾನೋ ತಂದನಿತಾನೋ, ತಕ್ಕದಿಮ್ಮಿ ತಂದಾನೋ ತಂದನಿತಾನೋ, ತಕ್ಕದಿಮ್ಮಿ ತಂದಾನೋ ತಂದನಿತಾನೋ. ಇದು ಬೇಡ ಸಾಕು, ಈಗ ಅಲ್ಲಿ ಮಾರ್ಕ್ ಆಗ್ತಾ ಇದ್ದ. ಇದನ್ನು ಏನಂತ ಹೇಳಿದ್ರೆ ಜನರನ್ನು ಮುಟ್ಟುವ ಜನಪದ ಗೀತೆಗೆ ಈ ತಕ್ಕದಿಮ್ಮಿ ತಂದಾನೋ ಎಲ್ಲ ಸೇರಿಸುವಂಥದ್ದು. ಇನ್ನು ಅದೇ ರೀತಿಯಲ್ಲಿ ಬೇರೆ ಬೇರೆ ರೀತಿಯಲ್ಲಿ ಸುಗ್ಗಿಯ ಕಾಲ ಸಂತೋಷದ ಕಾಲ, ಸುಗ್ಗಿಯ ಕಾಲ ಸಂತೋಷದ ಕಾಲ, ಸಗ್ಗದ ಸುಖವನ್ನು ಕಾಣುವ ಹಾಲ, ಸಗ್ಗದ ಸುಖವನ್ನು ಕಾಣುವ ಕಾಲ, ಸಗ್ಗದ ಸುಖವನ್ನು ಕಾಣುವ ಸಾಲ. ಹೊಯ್ ಹೊಯ್ಯ ಹೊಯ್ ಹೊಯ್ಯ ಹೊಯ್ ಹೊಯ್ಯ ಹೊಯ್ ಹೊಯ್ಯ ಹೊಯ್ ಹೊಯ್ಯ ಹೊಯ್ ಹೊಯ್ಯ ಹೊಯ್. ಈ ಥರ ಜನಪದ ಗೀತೆಗಳಿಗೆಲ್ಲ ಇದು ಹುಯ್ ಹುಯ್ ಸೇರಿಸುವಂಥದ್ದು, ಹೊಯ್ ಹೊಯ್ ಸೇರಿಸುವಂಥದ್ದು, ತಕ್ಕದಿಮ್ಮಿ ಸೇರಿಸುವಂಥದ್ದು, ಇಂಥದ್ದೆಲ್ಲ ಇರ್ತದೆ. ಹಾಗೆ ಏನೇ ಇರಲಿ ಅಂಥದ್ದೆಲ್ಲ ಇವತ್ತು ಹೆಚ್ಚಿನವರೆಲ್ಲ ಮಾಡಿದ್ದಾರೆ, ತಂದವನ ಮಾಡಿದ್ದಾರೆ. ಹಾಗೆ ಬೇರೆ ಬೇರೆ ರೀತಿಯಲ್ಲೆಲ್ಲ ಅವರಿಗೆಲ್ಲ ಅಭಿನಂದನೆ. ಈಗ ಒಂದು ಪ್ಯೂರ್ ಜಾನಪದ ಗೀತೆ. ಯಾಕೆ ಬಡದಾಡ್ತಿ ತಮ್ಮ ಮಾಯ ಮೇಚಿ ಸಂಸಾರ ನೇಚಿ, ನೀನೋಗಾದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ.
ಯಾಕೆ ಬಡ್ದಾಡ್ತಿ ತಮ್ಮ ಮಾಯ ಮೇಚಿ ಸಂಸಾರ ನೇಚಿ ನೀನೋಗದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ ನೀನೋಗದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ ಹೆಂಡ್ರು ಮಕ್ಕಳು ಇರುವರು ತಮ್ಮ ಎಲ್ಲಿ ತನಕ ಇದ್ರೆ ತಿಂಬೋ ತನಕ ಇದ್ರೆ ತಿಂಬೋ ತನಕ ಹೆಂಡ್ರು ಮಕ್ಕಳು ಇರುವರು ತಮ್ಮ ಎಲ್ಲಿ ತನಕ ಇದ್ರೆ ತಿಂಬೋ ತನಕ ಇದ್ರೆ ತಿಂಬೋ ತನಕ ಸತ್ತಾಗ ಬರುವರು ತಮ್ಮ ಗುಣಿತನಕ ಅವರು ಸತ್ತಾಗ ಬರುವರು ತಮ್ಮ ಗುಣಿತನಕ ಮಣ್ಣು ಮುಚ್ಚೋ ತನಕ ಮಣ್ಣು ಮುಚ್ಚೋ ತನಕ ಯಾಕೆ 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 ಬಡ್ದಾಡ್ತಿ ತಮ್ಮ ಯಾಕೆ ಬಡ್ದಾಡ್ತಿ ತಮ್ಮ ಮಾಯ ಮೇಚಿ ಸಂಸಾರ ನೇತಿ ನೀನೋಗದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ ನೀನೋಗದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ. ಹಾಗೆ ಇಂಥ ಜಾನಪದ ಗೀತೆಗಳು ತುಂಬ ಇರ್ತದೆ. ಅದನ್ನೆಲ್ಲ ಸ್ವಲ್ಪ ನೀವೆಲ್ಲ ಪ್ಯೂರ್ ಜಾನಪದ ಗೀತೆಗಳು ಈಗ ಪುಸ್ತಕ ದಪ್ಪ ದಪ್ಪ ಪುಸ್ತಕದಲ್ಲೆಲ್ಲ ಅದನ್ನು ಪರಿಷ್ಕರಣೆ ಮಾಡಿ ಸ್ವಲ್ಪ ಸಾಹಿತ್ಯ ಅದೇ ಭಾಳ ಹಿಂದಿನವರದ್ದೇ. ಆ ಹಿಂದಿನವರ ಸಾಹಿತ್ಯಕ್ಕೆ ಈ ಸಂಗೀತಗಾರರೆಲ್ಲ ಅದಕ್ಕೆ ಒಳ್ಳೆಯ ರೀತಿಯ ದಾಟಿಯನ್ನು ಪೋಣಿಸಿಕೊಟ್ಟಿದ್ದಾರೆ ನಮಗೆ. ಹಾಗಾಗಿ ಅಂಥ ಗೀತೆಗಳೆಲ್ಲ ಎಷ್ಟು ಇವತ್ತಿಗೂ ಕೂಡ ಅದರಲ್ಲಿ ಮುಂಜಾನೆದ್ದು ಕುಂಬರಣ್ಣ ಹಾಲು ಬಾನುಂಡನ ಆಡಿ ಆಡಿ ಮಣ್ಣ ತುಳಿದ ಎಂತ ಇದಲ್ಲ ಅಲ್ವಾ, ಅದೆಲ್ಲ ಬಹಳ ಒಳ್ಳೆಯ ಗೀತೆಗಳೆಲ್ಲ. ಅದು ಇವತ್ತು ಕೆಲವೆಲ್ಲ ಹಾಡಿದರು, ಗಲ್ಲು ಗಲ್ಲೇನುತ್ತಾ ಹಾಡಿದರು. ಆಮೇಲೆ ತುಂಬ ನಿಂಬಿಯ ಬನದಾಗೆ. ಆಮೇಲೆ ಕೆಲವೆಲ್ಲ ಅದು ಕೋಡಗನ ಕೋಳಿ ನುಂಗಿತ ಸಂತ ಶಿಶುನಾ ಶರೀಫರು ಬರೆದಂಥ ಭಾವಗೀತೆ. ಅದು ಜಾನಪದ ಶೈಲಿಯಲ್ಲಿ ಸಿ ಅಶ್ವಥ್ ಅವರು ಸಂಗೀತ ಪೂರ್ಣಿಸಿದ್ದಾರೆ. ಆಗ್ಬೋದು ಇವತ್ತು ಶೈಲಿಯ ಗೀತೆಗಳಿಗೆ ಸ್ವಲ್ಪ ಸ್ವಾಗತಿಸಿದ್ದಾರೆ. ಹಾಗಾಗಿ ನವ್ಯ ಕವಿಗಳಿರ್ಬೋದು ಅಥವಾ ಹಳೆಯ ನಮ್ಮ ಕಲೆಕ್ಷನ್ ಸಾಂಗ್ಸ್ಗಳಿರ್ಬೋದು, ಎರಡಕ್ಕೂ ಪ್ರಾಶಸ್ತ್ಯ ಕೊಟ್ಟದ್ರಿಂದ ಇವತ್ತು 15 ತಂಡಗಳಿಗೆ ಒಂದು ಪ್ರಪ್ರಥಮ ಅವಕಾಶ ಆಗಿದೆ ಅಂತೇಳಿ ನಾನು ಭಾವಿಸ್ತಾ ಇದ್ದೇನೆ. ಹಾಗೆ ನಿಮ್ಮೆಲ್ಲರ ಪ್ರೋತ್ಸಾಹ, ಪ್ರತಿ ವರ್ಷ ಇಂಥ ಕಾರ್ಯಕ್ರಮಗಳು ನಡೆಯುವುದಿದ್ದರೆ ಅಥವಾ ಪ್ರದರ್ಶನಗಳು ನಡೆಯುವುದಿದ್ದರೆ ಒಂದು ಕಾರ್ಯಕ್ರಮ ನೀವು ಇಂಥದ್ದೇ ಇಟ್ಟು, ಯಾಕೆ ಬ್ರಹ್ಮಕಲಶ ಅಥವಾ ವಾರ್ಷಿಕೋತ್ಸವಕ್ಕೆಲ್ಲ ಜಾನಪದ ಗೀತೆ ಅಥವಾ ಜಾನಪದ ನೃತ್ಯ ಮಾಡಬಾರ್ದಂತ ಏನಿಲ್ಲ. ದಯವಿಟ್ಟು ನೀವು ಅದನ್ನು ಯಾವಾಗಲೂ ಮಾಡ್ತಾ ಬನ್ನಿ ಅಂತ ಹೇಳುತ್ತಾ ಭಾಗವಹಿಸಿದ ಎಲ್ಲರಿಗೂ ಕೂಡ ಅಭಿನಂದನೆಯನ್ನು ಸಲ್ಲಿಸಿ ನನ್ನ ಮಾತು ಮುಗಿಸ್ತಾ ಇದ್ದೆ. ನಮಸ್ಕಾರ. ಕುಗ್ಗುದಿಜಿ ತೋನ್ಸೆ ಪುಷ್ಕಲ್ ಕುಮಾರ್ನ ಹರಿಕತೆ ಎಲ್ಲ ಪನ್ಪೇರು, ಜನಪದ ಗೀತೆ ಎಲ್ಲ ಪನ್ಪೇರು, ಭಾಗವತಿಗೆಲ್ಲ ಮಲ್ಪೇರು, ಪೂರಲಾರು ಮಲ್ಟಿ ಟ್ಯಾಲೆಂಟೆಡ್ ಪರ್ಸನ್ ಅಂದು ಪನೋಲಿ. ಸರಿ ಹತ್ರ ಇನ್ನು ಜಬಂಡ ಶಾರದಾ ಮಂದಿರದ ಒಂಜಿ ಟ್ರಸ್ಟಿದ ಒಂಜಿ ಸದಸ್ಯ ಮಂದಿರದ ಸದಸ್ಯರ ಏನಾಯ್ತರ ಈ ಒಂಜಿ ಕಾರ್ಯಕ್ರಮದ ಪೂರ್ತಿ ನಮ್ಮೊಟ್ಟಿಗಿತ್ತೇರು. ಇಂಥ ಈ ಒಂಜಿ ತೀರ್ಪುಗಾರಿಕೆ ಒಂತೆ ಅಜತ್ತದ ಐತ ಟೋಟಲ್ ಮಾರ್ಕ್ ಮಲ್ತದು ಒಂಜಿ ಪರಿಪೂರ್ಣ ಮನಚಿನ ತೀರ್ಪುಗಾರಿಕೆ ಬರ್ರುಂಡು ಒಂಜಿ ಗಮನದಿಲೆ ಒಂದು ಪ್ರಥಮ ಪ್ರಯೋಗ ಮಲ್ತೀನಿ. ಒವೇ ರೀತಿಯ ಪ್ರೈಸ್ ತಿಕ್ಕಿಜಿ ಪನ್ಪನಂಚಿನ ಏರೆಗಳ ಬೇದಲ ಬೊರ್ಚಿ ಎಂಕುಲು ಭಾಗವಹಿಸಿದ ಈ ಶಾರದಾ ಅಪ್ಪೆನ ಪಾದ ಮುದೆಳ್ಳು ಎಂಕುಲ ಒಂಜಿ ಕಲೆಕಾರಿಕೆನ ಕೊರ್ತ ಪನ್ಪುನಂಚಿನ ಒಂಜಿ ಎಂಕಲೆಗೆ ಒಂಜಿ ಖುಷಿ ನಿಕಲ ಸಂತೋಷ ಮನಸ್ಸು ಉಟ್ಟಿನ ಯಾವು ತೊಟ್ಟುಗೆ ಜಾನಪದ ಪರಿಷತ್ ಪನ್ಪನಂಚಿನ ಸಂಸ್ಥೆದೊಟ್ಟಿಗೆ ಎಂಕಲ ಒಂಜಿ ಪದನು ಎಂಕಲು ಬಿರ್ಕದ ಪನ್ಪನ ನೆಲಗಟ್ಟು ನಿಕಲು ಕೊರ್ತಿನೇಕ ನಿಂಗೆ ಮಾತ್ರೆಗಳ ಸೋಲ್ಮೆ ದಯಪಂಡ ಇನ್ನು ಜಾನಪದ ಪರಿಷತ್ ಉಳ್ಳಾಲ ತಾಲೂಕು ಕೊಟ್ಟದೆ ಆಂಕಲು ಇತ್ತನಲ್ಲ. ಇನ್ನು ಜಿಲ್ಲೆಡ್ಲ ನೇರ ಪ್ರಸಾರದ ವ್ಯವಸ್ಥೆ ಜಿಲ್ಲಾ ಘಟಕದ ಗ್ರೂಪುಡ್ಲ ಬೈದಂಡು ರಾಜ್ಯ ಘಟಕದ ಗ್ರೂಪುಡ್ಲ ತೂವೊಂದುಲ್ಲೇರು. ಜಾನಪದ ನಮ್ಮ ತುಳುನಾಡು ಪಂಡ ಜಾನಪದ ಆಗರಣೆ ದೈವಾರಾಧನೆ ವಿಜಯ್ ಶೆಟ್ಟಿ ಪಲ್ಲಕ ದೈವಾರಾಧನೆ ಜಾನಪದ ಜಾನಪದ ಆರಾಧನೆ ಜಾನಪದ ಕಲೆ ಹತ್ತವು ಕಲೆ ಪಂಡಿಟಿಗೆ ಓಲ್ಲ ಪ್ರದರ್ಶನ ಮನ್ಪೂಲಿ ತುಳು ದೈವಾರಾಧನೆ ಜಾನಪದ ಆರಾಧನೆ ಐನು ಆರಾಧನೆ ಮಲ್ಪ ಐತೈತ ಜಾಗೇಡು ಮಾತ್ರ ಜನಪದ ಐಕುಪ್ಪು ನಂಚಿನ ಪರಿಕರಲು ಇಂಚಿನುಂಡು ಅನಿ ಆದುಪ್ಪು ಅತಂಡ ಕರ್ಸಲ್ ಆದುಪ್ಪು ಅವು ಜಾನಪದ ಪರಿಕರಡು ಬರ್ಪುಂಡು ಆಚರದ ಜಾನಪದ ಏರ್ಲ ಯಕ್ಷಗಾನ ಜಾನಪದ ಕಲೆ ಆದುಪ್ಪು ದೈವಾರಾಧನೆ ಹತ್ತಂದು ದಯಬಣ್ಣ ಏರ್ಲ ನನ್ನ ದುಂಬುಗು ಬಾಲ ಕಾರ್ಯಕ್ರಮ ಜಾನಪದ ನೃತ್ಯ ಬಣ್ಣಕ್ಕೆ ನನ್ನ ದೈವದ ಅಣಿಕಟ್ಟದಲ್ಲ ನಲಿಪು ನಂಜಿನ ಸ್ಥಿತಿ ಬರ್ರೆ ಬಲ್ಲಿ ಪನ್ಪನೆ ಅವು ಆರಾಧನಾ ಪದ್ಧತಿ ನಮ್ಮ ಏಪಲ ಉರಿತೊಂದು ಮುಗಮೂರ್ತಿಲು ಮನೆ ಮಂಚ ಒಡೆ ಉಪ್ಪೋಡು ಹೊರತು ಐನ ಮಾರ್ಗ ಕೊನಪ್ಪು ನಂಚಿನ ವ್ಯವಸ್ಥೆಲು ಆಯರ ಬಲ್ಲಿ ಪನ್ಪನಂಚಿನ ಎಂಕಲಲ್ಲ ಚಿಂತನೆ ಅಂಚಿನ ನನ್ನದು ದುಂಬುದ ಎಂಕಲ ಜಾನಪದ ಪರಿಷದ ಕೂಟ ಯಾನ ಪ್ರವೀಣ್ ಕುಂಪಲ ಅದು ಏರ್ಲ ಉಲ್ಲೇಖ ಮಲ್ಪುಂದಾಲ ಎಂಕಲೊಟ್ಟಿಗೆ ಟೀಮೇ ಎಂಗ್ಲೊಟ್ಟಿಗೆ ಒಂಜಿ ಬೆರಿತಾಂಗ ಉಂದುದುಂಡು ಅಂಚಿನದ ಅಕ್ಕಲ ಪೂರ್ಣ ಸಹಕಾರಡು ನನದ ಎಂಕಲ ಒಂಜಿ ಕಾರ್ಯಕ್ರಮನೇ ಇಡೀ ಉಳ್ಳಾಲ ಭಾಗಡು ಉಪ್ಪುನಂಚಿನ ದೈವಾರಾಧಕರನ್ನು
ಒಂಜಿ ಸಮಾವೇಶದ ಒಂಜೆ ಕುಬಲಾಡಿಟ್ಟು ಕೊನಪುನಂಚನ ಅವು ಕಟ್ಟುನೇರ್ದು ಬತ್ತನ ಅತನ ಮಧುಪಾನ್ ಪೊನಾಯರದು ಬತ್ತನ ಅತನ ಜೀಟಿಗೆ ಪತ್ತುನಾಯರದು ಬತ್ತನ ಚಾಕಿರಿ ವರ್ಗದಾಕಲು ಅದಪ್ಪು ಮನೆ ಮಂಚಗು ದೀಪದೀಪನಾಕಲು ಮಾತೆಲ್ಲ ಒಂಜೆ ಕುಬಲಾಡಿಟ್ಟು ಕೊನತದ್ದು ಒಂಜಿ ಚಿಂತನಾ ಗೋಷ್ಠಿ ವಿಚಾರ ಗೋಷ್ಠಿ ಅಜತತ್ತೊಂದು ಉಪ್ಪುನಂಚನ ದೈವ ಆರಾಧನೆ ಪನ್ಪುನಂಚನ ಒಂಜಿ ನೆಲಗಟ್ಟದ ಆ ಕಾರ್ಯಕ್ರಮ ಮಲ್ಪುನಂಚನೆ ವ್ಯವಸ್ಥೆ ನನ್ನ ದುಂಬದ ದಿನ ತಿಂಗಳು ಮಲ್ಪೆರಲ್ಲ ಐಕಲ ನಿಕ್ಲಲ ಪೂರ್ಣ ಸಹಕಾರ ಉಪ್ಪಾಡ ಬಣದ ನಿಕ್ಲಲ ಭಿನ್ನಾಯಿತ ಮಲ್ತೊಂದು ಪುಣಿ ಜಾನಪದ ಪುಷ್ಕಲ್ ಕುಮಾರ್ ಪಲ್ನಾಗನೆ ಜಾನಪದ ಪಂಡ ಜನಕ್ಲ ಬಾಯಿರ್ದು ಪತ್ತಿನ ಪದನೇ ಜಾನಪದ ಅವು ನಮ್ಮ 10 ತಲೆಮಾರು ದುಂಬುದಕ್ಕಲು ಮಲ್ತುಪ್ಪೇರು ಏದೋ 10 ತಲೆಮಾರು ದುಂಬು ನಮ್ಮ ಅಪ್ಪಗೆಲ್ಲ ಪುಟ್ಟದುಪ್ಪಾಯ ಆಂಡ ಆ ಒಂಜಿ ಸಾಹಿತ್ಯ ಒರಿದಿನ ಇರ್ದಾತ ಈಗ ಜಾನಪದ ಇಂಚಿನಕಲು ಜಾನಪದ ಶೈಲಿಡ್ ಐಕ್ ರಚನೆ ರಾಗ ಸಂಯೋಜನೆ ಮಲ್ತದ್ದು ಸಂಗೀತ ಸಂಯೋಜನೆ ಮಲ್ತ ಅವು ಇತ್ತೆಲ್ಲ ಅವು ಗಂಧದ ಮರತ ತೇಡ್ಲಕ ತರೆತನಾತ್ ಪರಿಮಳ ಬರೊಂದು ಉಪ್ಪುಣಿಗೆ ಅಂಚನೆ ಎಂದುಲ ಜಾನಪದ ಪದಲ ಅಂಚನೆ ಎತ್ತು ಬಾಯಿರ್ದು ಬಾಯಿ ಪಂಡನಾತ್ ಅವು ಬಾರಿ ನಮಕ್ ಏಪಲ ಮದದುಪ್ಪು ಬಂದ ನಂಚಿನಾಗೆ ಐಚ ಈ ಪ್ರಸಿದ್ಧಿಡ್ ಭಾಗವಹಿಸಿನ ಅಂಚಿನ ಮಾತೆರೆಗ್ಲ ಇನಿ ಎಂಕ್ಲೆಗ್ ಕಾರ್ಯಕ್ರಮನ ಅವಕಾಶ ಮಲ್ತು ಕೊರಂಚಿನ ಈ ಸಭಾಂಗಣದ ಪೂರ್ಣ ರೀತಿಯ ವ್ಯವಸ್ಥೆ ಮಲ್ತು ಕೊರ್ಚಿನ ಎಂಗಲ ಆತ್ಮೀಯ ಸಂಸ್ಥೆ ನಂಚಿನ ಶಾರದಾ ಮಂದಿರದ ಟ್ರಸ್ಟ್ದ ಮಾತ ಸದಸ್ಯರಿಗಳ ಶಾರದಾ ಮಹೋತ್ಸವ ಸಮಿತಿ ದಾಖಲೆಗಳ ಶಾರದಾ ಮಹಿಳಾ ಸಮಿತಿ ದಾಖಲೆಗ ಎಂಕಲ ಜಾನಪದ ಪರಿಷತ್ ಉಳ್ಳಾಲ ಘಟಕದ ಬರೋದು ಸೊಲ್ಮೇಲೆ ಸಂದ ಒಂದಿಲ್ಲ ಸೊಲ್ಮೇಲೆ ಸಂದ ಕಲಾ ಕಾರ್ಯಕ್ರಮಕ್ಕೆ ಪೂರಕವಾಗಿ ಅಂಚನ ಸಭಾಂಗಣ ಅಂದು ಪನೊಲಿ ಶಾರದಾ ಮಾತೆಲ್ಲ ಕೈ ಟುಪ್ಪಲ ವೀಣೆ ಅಂಚನೆ ಹತ್ರ ಉತ್ತರ ಕರ್ನಾಟಕ ಭಾಗಗೂ ಪೋಂಡ ಜಾನಪದ ಪದಟ್ಟು ಉಪ್ಪುನಿ ಕೈಟು ಉಪ್ಪುನಿ ಹೂವಿಂದ ಕೇಳ ತಂಬೂರಿ ಉಪ್ಪುನಿ ಈಗ ಭಾಗದಾಗಲೇ ತಂಬೂರಿ ಬಾರಿ ಸೇರೆ ಬರಂದಿನ ಹತ್ರ ಟಮ್ಕಿ ಪನ್ಪುನ ಒಂಜೆ ಆಯ್ಕೆ ಕೋರಿಯ ಟಮ್ಕಿದ ಸೊರಟು ನಮ್ಮ ಕೇನ್ಗಾಂದ್ ಕುಣಿತ ಭಜನದ ಕಾರ್ಯಕ್ರಮಡು ಇತ್ತೆ ಹಾರ್ಮೋನಿ ತಬಲೆಗೆ ಅಥವಾ ಸೀರಿ ಪ್ಲೇ ಬಂದು ನಮ್ಮ ಕುಣಿತ ಭಜನೆ ತೂ ಅಂಡ್ ಅವತ್ತು ದುಂಬುದ ಕುಣಿತ ಭಜನೆ ಒರಿಜಿನಲ್ ಸ್ವರೂಪನೇ ಕುಣಿತ ಭಜನೆಗೆ ಟಮ್ಕಿ ಬೆಳ್ತಂಗಡಿ ಸುಳ್ಯ ಅಂಚಿಪುರ ಪಂಡ ಇತ್ತೆಲ್ಲ ಟಮ್ಕಿ ಬೊಟ್ಟುದೇ ಭಜನೆ ಮಲ್ಪನೆ ಕುಣಿತ ಭಜನೆ ಅದು ಕುಲ್ಲುದು ಭಜನೆ ಅದು ಆ ಸ್ವರೂಪನ ಜಾನಪದ ಸ್ವರೂಪನ ಕೊರ್ದು ಇಂಥ ಗಾಯನ ಸ್ಪರ್ಧೆಯನ್ನು ಮಲ್ತ ಗಾಯನ ಶೈಲಿದ ನಿಕ್ಲೆ ಮಾತ್ರೆಗಳ ಕೂಡಲಿ ಸುಳ್ಮೇಲೆ ಅಂಚನೆ ಎಂಗಲ ಮಾಧ್ಯಮದ ಮಿತ್ರರನ್ನಕ್ಲು ಪತ್ರಕರ್ತ ಮಿತ್ರರನ್ನಕ್ಲು ಆದರೆ ಎಂಗಲ ಪತ್ರಿಕಾ ಪ್ರತಿನಿಧಿ ಎಂಗಲ ಮೋಹನ್ ಗೊತ್ತಾರಲೆ ಅರಿಗಲ ಅನ್ಸಾರಿ ನೋಲಿಗಳ ಆಶಿಪ್ಪುಗಳ ಶಿವುಗುಲ ಅವೆಲ್ಲ ಕನೆ ಶಶಿಧರ್ ಪೊಯ್ಯತ್ತ ಬೈದರ್ಗಲ ಅರಿಕಲೆಗಳ ಸೊಲ್ಮೇಲೆ ಸಂದ ಒಂದು ಶಾರದಾ ಮಂದಿರದ ಎಂಗಲ ಎಂಗಲ ಕೂಟದಕ್ಲೆಗೆ ಒಂಜಿ ಸ್ಮರಣಿಕೆದ ಗೌರವನು ಎಂಗಲ ಸದಸ್ಯರಿಗೆ ಕೊರಡು ಪಡೆದು ವಿನಂತಿ ಮಲ್ಪ ಎಂಗಲ ಪ್ರಕಾಶನೆ ಬಲೆ ಈ ಒಂಜಿ ಎಂಗಲ ಕೂಟದ ಸದಸ್ಯರನಕ್ಲೆಗೆ ಒಂಜಿ ನೀರಿನ ಶುಭ ಹಾರೈಕೆ ಜೋಗಿ ಜಯಪ್ರಕಾಶ್ ಜೋಗಿ ಮಕ್ಕಳು ನಮಿತ್ ಕುತ್ತಾರ್ ಒಟ್ಟಿಗೆ ಅಂತಲ್ಲ ನಮಿತ್ ಕುತ್ತಾರ್ ಬೇರ್ನ ದೇಕಿ ತೂಂಡ ನಿಖಿಲೆ ಗೊತ್ತಾದ ಬಂಡ ಒಂಜಿ ದೈವಾರಾಧಕ್ಕೆ ಆಯ್ಕೆ ಪಡೋದು ಪಂಡೇನೆ ದೈವದ ಆಯಾ ಜಾಗೆಡೆ ನಮ್ಮೊಂದು ಬರೋಡು ಒಂದು ಮಾರ್ಗೋಗ ಸ್ಟೇಜಿಗೆ ಕೊನಾರ ಬಲ್ಲಿಂದ ಬೇರೆ ಕೊರಗಜ್ಜ ದೈವನ ಅರ್ಥಕ್ಕೆ ಆತ್ಮೀಯರೇ ಬಾರಿ ಪೊರ್ಲುದ ಲೇಸಿ ನಾವು ಮಾತೆಲ್ಲ ಪಾಲ್ಪಡೆತ್ತಾ ಬಹುಶಃ ಉಳ್ಳಾಲ ತಾಲೂಕು ಜನಪದ ಪರಿಷತ್ತದ ಒಂಜಿ ವತಿಟ್ ನಡಪುನಂಚಿತ್ನ ಶುರುತ ನಮ್ಮ ಉದಿಪನದ ಲೇಸ್ ಬಹುಶಃ ಈತ ಜನ ದಿಂಜಿದಿಪ್ಪನವೇ ನಂಗೆ ಅವು ಐನ ಯಶಸ್ಸದ ಸುರುತ ಪದ್ಯ ನಮಗ ವಿಶೇಷವಾದ ಸಂಬಂಧಪಟ್ಟಂಚಿತ್ನ ಆ ಒಂಜಿ ನಾಯಕತ್ವವನ್ನು ವಹಿಸಿನಾರು ನಮ್ಮ ಖ್ಯಾತ ನಿರೂಪಕಿರು ಎಂಗಳು ಏಪಲ್ ಅಣ್ಣೆ ಮೆಗ್ಗೆಲೆಕ್ಕನೆ ಪ್ರವೀಣ್ ಅಣ್ಣಂದಿಲೆ ಇನಿಮುಟಲ್ಲ ಬೇತೆ ವಾ ಶಬ್ದದಲ್ಲಿ ಅಣ್ಣಂದಿಲೆ ಎತ್ತು ಆಯ್ತು ಬಹುಶಃ ಎಂಕಲ್ ರಡ್ಜಿ ಅಲ್ಲ ಫೀಲ್ಡ್ ಬೇತೆ ಇತ್ತನಲ್ಲ ಎಂಕಲ್ನ ಪ್ರವೃತ್ತಿ ರಡ್ಜಿ ಅಂತಲ್ಲ ಒಂಜಿ ಅಂಚ ಒಂಜಿ 4 ಜನದ ಕೂಟಡು ಅಂತ ಒಂದು ಪಾತ್ರನಪ್ಪ ಅವಳೊಂದು ಜನಪದ ಅಂದೇ ಲೆಕ್ಕ ಜನಕಲ್ನೊಟ್ಟಿಗೆ ಜನಕಲ್ನ ಮೂಲಕನೇ ಬೇತೆ ಕಡೆಗೆ ಪ್ರಸಾರ ಹಾಪುನಂಚಿತ್ತನ ಒಂಜಿ ಮಾಧ್ಯಮಡು ನಾವು ಮಾತಿರಲಿಲ್ಲ ಇಡಿತ ದಿನೂಟ ನಡಪುನಂಚಿತ್ನ ಈ ಲೇಸಿದ್ರು ಬಹುಶಃ 15 ತಂಡಡು ಎಂಗ್ಲ 15 ಟಾರ್ಗೆಟ್ ಇಜ್ಜನ್ರಿ ಅಣ್ಣ 15 ತಂಡದ ನಾವು ಎಂಗ್ಲ ಲೆಕ್ಕ ಹೆಚ್ಚಿಗೆನೇ ಆಯ್ತನು ಇಣಿತ ದಿನೋಡು ಭಾರಿ ಪೊರ್ಲುದ ಸ್ಪರ್ಧೆ ನಡತನು ಆ ಸ್ಪರ್ಧೆಡು ಜಡ್ಜ್ಮೆಂಟ್ ಪೂರ ಆತಿಂಡು ಭಾರಿ ಕ್ರಿಟಿಕಲ್ ಪಂಡ ಏರಿಗೆ ಎಂಚ ಕೊರ್ಪುಣ ಮನ್ಪುಣ ಸ್ಥಿತಿ ಬಾಕಿ ಆಯ್ತು ಪಂಡ ಆತು ಪೊರ್ಲು ನಿಕ್ಲು ಮಾಡ್ತಾರೆ ಐಕಾದ ನಿಕ್ಲು ಸುರುಕಾದ ನಿಕ್ಲು ಜೋರ ಎಣ್ಣ ತಾಟಿ ನಿಕ್ಲು ಮಾತೆಲ್ಲ ಜೋರು ತಾಟಿ ಬಿಟ್ಟು
ಶ್ರಮ ಇಚ್ಚಿಂದನೇ ಓಲು ಸಾಧ್ಯ ಇಚ್ಚಿ ಅದನ್ನು ಒಂಜಿ ಸಾಧನೆ ಮಲ್ಪಡುದಾನ ಏನೊಟ್ಟಿಗೆ ನಮ್ಮ ತರಬೇತಿ ಭಾರಿ ಅಗತ್ಯ. ಬಹುಶಃ ನಿಖಿಲ್ ಮಾತಿರಲ್ಲ ಬೇತೆ ಬೇತೆ ಕೆಲಸ ಹೊಡಿತಿನಕ್ಲು ಆಡ ಮಾತಾಡ ಒಟ್ಟಿಗೆ ಸೇರಿದು ಆ ಒಂಜಿ 5 ಜನ 6 ಜನ ಸೇರೊಂದು ತರಬೇತಿ ಮಲ್ಪಡುದಾನ ಸುಲಭದ ವಿಷಯ ಆಯ್ತು. ಆ ಪದಕ್ಲು ಹೊರೊಣೆ ನಮ್ಮ ತೆರೆತೊಲೆ ಆತನ ಬಾಯಿದ ನಾಲೆಗೆಡ್ದು ಪಿದೈ ಬರ್ಪುಜಿ ಏಕೆ ಶಾರದಿನ ಅನುಗ್ರಹಲ ಬೋಡಪ್ಪನು ಬಹುಶಃ ಆ ಒಂಜಿ ಕೆಲಸವನ್ನು ನಿಖಲ್ನ ತಂಡಲು ಮಲ್ತೊಂದುಲ್ಲರು ಅವಿನ ತೂನಗ ನಿಖಲ್ನ ಒಂಜಿ ಸಾಧನೆನು ಅಥವಾ ನಿಖಲ್ನ ಆ ಶ್ರಮಕ್ಕೂ ಬಹುಮಾನ ಮಾತ್ರ ಅತ್ತು ಜನಕ್ಕಲು ಮಾತೆಲ್ಲ ಕೊರ್ಪುನಂಚಿತ್ತ ಆ ಒಂಜಿ ಖುಷಿದ ತಾಟಿ ಬಂದುಂಡತೆ ಹಿಡಿದು ಮಲ್ಲ ಬಹುಮಾನ ಹೋಲಾತ್ತು ಪಣ್ಣ ಆತು ಪೊರ್ಲು ನಿಖಲು ಮಾತೆಲ್ಲ ಇನ್ನು ಪಾಲು ಪಡೆಯುತ್ತಾರೆ ಈತ ಜನ ನಲ್ಲ ಕಾತೊಂದುಲ್ಲಿருந்து ಪಣ್ಣಾಗ ಐನ ಎಫೆಕ್ಟ್ ಏತು ಉಂಡು ಏರು ಫಸ್ಟ್ ಬರು ಸೆಕೆಂಡ್ ಬರು ಇರೋದು ಅನ್ಕೊಂಡು ಅಂಚದವ್ರು ಎಣಿತ ದಿನ ಬರೀ ಪೊರ್ಲುದ ಕಾರ್ಯಕ್ರಮ ನಿಖಲು ಮಾತೆಲ್ಲ ಪಾಲ್ಪಡೆದು ಮಾಧ್ಯಮ ವಿಶೇಷವಾದ ನಮ್ಮ ಈ ಭಾಗದ ಹಬ್ಬಕ್ಕ ಚಾನೆಲ್ದ ಮೂಲಕ ನೇರ ಪ್ರಸಾರಗಳ ಮಾತೆಲ್ಲ ವೀಕ್ಷಣೆ ಮಲ್ತೊಂದು ಇಪ್ಪನಂಚಿತ್ತ ಒಂದು ಲೇಸು ಐತೊಟ್ಟಿಗೆ ಮುಲ್ಪ ನಮ್ಮ ಪೊಸಗರು ಚಾನೆಲ್ದಾಕಲು ನಮ್ಮೊಟ್ಟಿಗೊಳ್ಳಿರು ಉಳ್ಳಾಲ ವಾಣಿ ಚಾನೆಲ್ದಾಕಲು ನಮ್ಮೊಟ್ಟಿಗೊಳ್ಳಿರು ನಿಖಲ ಮಾತೆಲ್ಲ ಈ ಒಂಜಿ ಪ್ರಸಾರನ ಬೇತೆ ಬೇತೆ ಕಡೆಗೆ ಮುಟ್ಟೇನೆ ಹಿಡ್ದವರ ಈ ನಮ್ಮ ಉಳ್ಳಾಲ ಭಾಗ ನಡಪುನಂಚಿದ ಕಾರ್ಯಕ್ರಮಗಳು ನನ್ನೊಂದು ವಿಶೇಷತೆ ಬಂದ ಉಳ್ಳಾಲಡು ಓವು ಕಾರ್ಯಕ್ರಮ ಆಪುಂಡ ಅವು ಎಲ್ಲಿಯ ಮಟ್ಟಡು ಓಲಾಬಿ ಎಲ್ಲಿಯ ಮಟ್ಟಡು ಆರಂಭ ಮಲ್ತನಲ್ಲ ಅವು ಮಲ್ಲ ಮಟ್ಟಡು ಅವು ದುಂಪು ಹೊಂದಿಪುಡು ಅವು ದಾಯಿಂದ ಬಂಡ ಮುಲ್ಪ ನಮ್ಮ ನಡಪುನಂಚಿದ ಕಾರ್ಯಕ್ರಮಗಳು ಅಂಚಿದವರ ಇಂದು ಕಾರ್ಯಕ್ರಮಗಳಿಗೆ ಅವಕಾಶ ಕೊಡ್ತಾರೆ. ನಮ್ಮ ಸುರೇಶನ್ನೇ ಬರ್ತೀರಿ ಸುರೇಶನ್ನ ದೈದಿದ್ದು ಬರಡು ಎಂಗ್ಲ ಪ್ರವೀಣ್ ನಂಚುಲ್ಲಿರು ಇಣಿತ ನಮ್ಮ ಈ ಲೇಸದ ಮಲ್ಲ ಬಿಣ್ಣೆರಾದಿಪ್ಪುನಾರು ನಮ್ಮ ಸುರೇಶ್ ಭಟ್ನಗರ ನಮ್ಮ ಇಂದು ಭಗವತಿ ಕ್ಷೇತ್ರದ ಸಂಚಾಲಕರು ನಮ್ಮೊಟ್ಟಿಗೆ ಮುಕ್ತೇಶ್ವರದ ಕೆಲಸ ಮಲ್ತೊಂದಿಪ್ಪುನಾರು ಕಾಣದ ಬೊರ್ತು ಬರೋಡಿತ್ತಂಡು ಈರ್ನ ಒಂಜಿ ಅನುಪಸ್ಥಿತಿ ತೋಜಿ ಸಮರ್ಪ ಕಾರ್ಯಕ್ರಮ ಉಂಡು ಇರೆಂಗ್ಲ ಮಲ್ಲ ಬಿಣ್ಣೆ ಇಣಿತೇನೆ ಇರೇನು ಈ ಲೇಸಿಗೆ ಬಾರಿ ಪೊರ್ಲುಡು ಮೋಕೆಡೆಂಗ್ಲು ಎದುಕೊಂದಿಲ್ಲ ಜೋರೇನ ತಾಟಿಡಾರೇನು ಮೋಕೆಡೆ ಎದುಕೊನುಗ ಅಂಚನೆ ಒಂಜಿ ಪದ ಪನೋಡು ಎಂಕಲ್ನ ಈತ ಲೇಸದ ನಮಗೆ ತೋರಿಸ್ತೇವೆ ಸರ್ ಆರ್ನ ಪದನ ನಮ್ಮ ಕೇಂದ್ರ ಮಾತಿರಲ್ಲ ಎಂಕ್ಲು ಕಾತೊಂದಿಲ್ಲ ದೈದಿದೆ ಬಲೆ ಎಕ್ಕಡೆ ನಿಂಚೆ ಬರೋಡಿತ್ತೆ ಸುರೇಶ್ ಅನ್ನ ಆತು ಪೊರ್ಲದ ಪದಾಕ್ಲು ಪೂರ ಎಲ್ಲ ಸೇರಿದು ಪಣ್ತೇರು 15 ತಂಡಲು ಬತ್ತಿತ್ತಂಡು ಅಜನ ಹತ್ರ ಅರೆಗೆ ಎಂಗ್ಲ ಮಾತ ವಿದಟ್ಲೆ ಎಂಗ್ಲ ಆತ್ಮೀಯರಾದ ಎಂಗ್ಲ ಕಾರ್ಯಕ್ರಮಕ್ಕೆ ನಿರಂತರ ಪ್ರೋತ್ಸಾಹ ಕೋರೊಂದು ಬತ್ತಿನಾರೆ ಎಂಗ್ಲ ಅವು ಜನಪದ ಪರಿಷತ್ ಎಂಗ್ಲ ಮೂಲ ಬೇತೆ ಬೇತೆ ಸಂಘ ಸಂಸ್ಥೆಯಲ್ಲಿ ಒಪ್ಪುಂಡು ಆ ಸಂಘ ಸಂಸ್ಥೆಗೆ ಪೂರ ಎಂಗ್ಲ ಪ್ರೋತ್ಸಾಹ ಕೋರೊಂದು ಬತ್ತಿನಾರೆ ಎಂಗ್ಲ ಸುರೇಶ್ ಭಟ್ನಗರ್ ಸುರೇಶ್ ಅಣ್ಣೆ ಸಾಯಿ ಪರಿವಾರ ಟ್ರಸ್ಟ್ದ ಕಾರ್ಯಕ್ರಮಗಳಾದ ಎಂಗ್ಲ ಜಾನಪದ ಪರಿಷತ್ ಬೇತೆ ಬೇತೆ ಉಳ್ಳಾಲ ಭಾಗ ನಡಪುನ ಮಾತ ಕಾರ್ಯಕ್ರಮಗಳು ಎಂಗ್ಲಿಗೆ ಪೂರ್ಣ ರೀತಿಯ ಪ್ರೋತ್ಸಾಹ ಕೋರೊಂದು ಬತ್ತಿನಾರೆ ಅಂಚನೆದ ಸುರೇಶ್ ಅಣ್ಣನ ಬಾರಿ ಪ್ರೀತಿ ಗೌರವಡು ಎಂಗ್ಲ ಈ ಕಾರ್ಯಕ್ರಮದ ಅಕೇರಿಗ ಅನಕ ನಿಖಿಲ ಅರ ಕೈಟೆ ಇನಾಮುನು ದೆತೊಂದಂಚನ ಒಂಜಿ ಎಡ್ಡೆ ಏಲ್ಯಗಳಿಗೆ ಬೈದುಂಡು ಅಂಚನದ ಈ ಏಲ್ಯಗಳಿಗೆ ಸುರೇಶ್ ಅಣ್ಣೆ ಸಾಕ್ಷಿಭೂತಾರ ಆತೇರು ಅರೆಗೆ ಕರ್ನಾಟಕ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳಾಲ ತಾಲೂಕು ಘಟಕದ ಪರವಾದ ಪ್ರೀತಿದ ಗೌರವನು ಸಂದೈತ ಮಂತಂದಿಲ್ಲ ಅರೆಗೆ ಎಂಗಲ ಕಿರಣ್ ಮತ್ತದು ಸ್ಮರಣಿಕೆದ ಗೌರವನು ಕೂರುಡು ಪಡೆದ ವಿನಂತಿ ಮಲ್ಪ ಅಜ್ಜನೆ ಎಂಗಲ ನಿಖಿಲ್ ಗುರಿಕಾರುಲ್ಲೆ ಎಂಗಲ ಜಾನಪದ ಪರಿಷತ್ತ ಆರು ಎಂಗಲ ಸದಸ್ಯರ್ಲಂದು ನಿಖಿಲ್ ಗುರಿಕಾರ್ ಅರೆಗಲ ಅಜಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅರೆಗಲ ಗೌರವದ ಸ್ಮರಣಿಕೆಯನ್ನು ಕೊರ್ದು ಗೌರವವನ್ನು ಮಲ್ಪಡು ಪಡೆದ ವಿನಂತಿ ಮಲ್ಪ ನಿಖಿಲ್ ಗುರಿಕಾರ್ ಎಂಗಲ ಚಿದಾನಂದ ಗುರಿಕಾರ್ ಬತ್ತೇರು ಚಿರುಬ ಭಗವತಿ ಕ್ಷೇತ್ರದ ಅಧ್ಯಕ್ಷರಂಚ ಚಿದಾನಂದ ಗುರಿಕಾರ್ ಎಂಗಲ ಒಂಜಿ ನೆಂಪದ ಕನಿಕದ ಗೌರವವನ್ನು ಕೊರ್ದು ಈ ಪೊರ್ತುಡ ಅಕ್ಲೆಲ್ಲ ಎದುಕೊಂಡು ಪಂಡ ವಿನಂತಿ ಮಲ್ಪ ಇನಿ ನಮ್ಮ ಭಗವತಿ ಮಹಿಳಾ ಸಮಿತಿದ ಕುಲಬಾದ ಸೇರೊಂದು ಅಕ್ಲೆಗ್ಲ ಒಂಜಿ ಕುಡರ ತೀರ್ಪುಗಾರ ವೇದಿಕೆ ಬಲೆ ತೀರ್ಪುಗಾರರು ಮನೋಜ್ ಅಂಚನೆ ವಿಜಯಲಕ್ಷ್ಮಿ ಕಟ ವಿಜಯ್ ಶೆಟ್ಟಿ ಮಂಜಿನಾಡಿ ಮುಕಲು ಅಭಿಪ್ರಾಯ ಪಡೆದು ಎಂಕಲು ಫಲಿತಾಂಶ ಘೋಷಣೆ ಮನ್ಪಿರಲ್ಲ ಪದ ಮಾತಿರ್ಲ ಸೋಕು ಪಂತೀರು ಕೆಲವು ಜಾನಪದ ಹತ್ತಂದಿನೇನು ಪಂತೀರು ತತ್ವಪದ ಬೈದು ಮತ್ತು ಕೆಲವು ಬೇತೆ ಬೇತೆ ಪದಕ್ಕಲು ಬೈದಂಡು ಅಂಡ ಎಂಕುಲು ಐಟು ಜಾನಪದ ಪಂತ ನಡೆದವ್ರು ಎಂಗ್ಲ ಪೇಜದ ಜಾನಪದಕ್ಕೆ ಕೊರ್ತ ಮಾತೆರ್ಲ ಶೋಕ್ ಪಂತೇರು ಎಲ್ಲ ಆಳಂದು ಪಂತಿಸಿರು ಮಾತೆರ್ಲ ಪುರ್ಲು ಪಂತೇರು ಕುಡಂಜಿ ಜಡ್ಜಸ್ ಪಾತಿರು ಅಡ ಕೊರ್ಪೆ ಸುರುಕಾದ ಭಾಗವಹಿಸೈನ ನೆಟ್ಟು ಪಾಲ್ಗೆ ತೊನ್ಯ ಪದ ಪನ್ಕ ಈ ಒಂಜಿ ಪದತ ಲೇಸಡ್ ಪಾಲ್ಪಡೇನ ಮಾತ ತಂಡೋಗ್ಲ ಅವರ ಮಾತೆರ್ಲ ಸೇರ್ದು ಜೋರಾಯ್ನ ಒಂಜಿ ತಾಟಿದ ಬೊಲ್ಮನ ಕೊರಡು ಸೊಲ್ಮೇಲು ಇನ್ನು ಎಂಕ್ಲೆಗೆ ತಿಕ್ಕುವ ಅಂದು ದಯಪಂಡ ಸುರೂಟು ಏರು ಮೂಜಿ ಪ್ರಶಸ್ತಿಗೆ ತೊನ್ವೇರ ಅಕುಲು ಎಂಕ್ಲೆ ನೆರ್ಪುಜೇರು
ಬೊಕ್ಕದಕ್ಕಲು ಮಾತ ಎಂಕ್ಲೆ ನೆರೊಂದೆ ಪೋಪಿನಿ ಎಂಕ್ಲೆಗೆ ಅವು ಅಭ್ಯಾಸ ಆತನು ಸೈತೇ ಪೋಯೆ ಜಜ್ಜಂದು ಅಂಚ ಎಂಕ್ಲು ಅವೇನು ಸ್ವೀಕಾರ ಮಲ್ಪುವ ಎಂಕ್ಲೆಗೆ ಏರ್ನಲ್ಲ ಗುರ್ತಾಯಿಜ್ಜಿ ಒಲ್ತ ತಂಡ ಅಂದಲ್ಲ ಗೊತ್ತಿಜ್ಜಿ ಪ್ರಾಮಾಣಿಕವಾದ ಎಂಕ್ಲು ಮುಲ್ಪ ಅಪ್ಪೆ ಶಾರದಿನ ಎದುರುಡುಕುಲೊಂದು ಮುಲ್ಪ ಎಂಕುಲು ಜಡ್ಜ್ಮೆಂಟ್ ಮಲ್ದಿನ ಅಂಚಾದ ಎಂಕುಲು ತಪ್ಪು ಮಲ್ತಂಡು ಅವು ಎಂಕ್ಲೆಗೆ ಪಿರಮೊಟ್ಟು ಅಂಚಾದ ಎಂಕಲ್ನ ದಿಟ್ಟಿಡು ಓವು ನಿಜವಾದ ಒಂದು ಜನಪದ ಪರಿಷತ್ ಪಂಡ ನಮ್ಮ ಮುಲ್ಪ ಲೋಕಲ್ ಆತಿನತ್ತು ಒಂದು ರಾಜ್ಯ ಮಟ್ಟದ ದಯಪಂಡ ಒಂದು ಲೈವ್ನು ಒಲ್ಪ ಕುಲೊಂದು ಏರ್ಲ ತೂವಲಿ ಏರ್ಲಾ ಬತ್ತದ ಕ್ವಶನ್ ಪಾಡೋಲಿ ನೆಕ್ ಒಂದು ಲೈವ್ ಬರೋಂದುಂಡು ಒಂಜಿ ಜನಪದ ಅತ್ತಾಂದಿನ ಪದಕ್ಕೂ ಎಂಕುಲು ಒಂಜಿ ವೇಳೆ ಐಕಿ ಇನಾಮು ಕೊರಿಯಂಡ ಎಂಕುಲು ಉತ್ತರ ಕೊರಡಾವು ಅತನ ಸಂಘಟನೆ ಉತ್ತರ ಕೊರಡಾವು ಎಂಕುಲು ಸುರೂತ್ತ ಪಜ್ಜೆದೀತ ಈ ಒಂಜಿ ನೆಟ್ಟು ಒಲ್ಪಲ ತಪ್ಪಾರ ಬಲ್ಲಿ ದಯಪಂಡ ನಿಜವಾದ ಮಾತೆರ್ಲ ಪೊರ್ಲುದ ತುತ್ತಾಯ್ತೋಡು ಪೊರ್ಲುಡು ಪಂತೇರು ಆಂಡ ಐಟ್ ಎಂಕ್ಲೆಗ್ ಮಾತ ತೀರ್ಪುಗಾರರಿಗೆ ಒಂಜಿ ಮೆಚ್ಚಿಕೆ ಆಪಿಲೆಕ ಒಂಜಿ ನ್ಯಾಯ ಕೊರ್ಪಿಲೆಕ ಎಂಕುಲು ಆಯ್ಕೆ ಮಲ್ದ ಕೆಲವು ಎಲ್ಲಿಲ್ಲ ಒಂಜಿ ಲೋಪದೋಷ ಒಂದು ಪನ್ಪಿನ ಗೆತೊನ್ನಕುಲು ಗೆತೊನೊಲಿ ಅತ್ತಂಡ ನಿಕಲ್ನ ಇಷ್ಟ ದಯಪಂಡ ನನ್ನ ದುಂಬಗ್ಲ ನಿಕುಲು ಓಲಾಂಡ ಸ್ಪರ್ಧೆ ಪೋನಾಗ ಈ ತಪ್ಪು ಆವರೆ ಬಲ್ಲಿ ಆದಿಟ್ಟಿಡು ಎಂಕುಲು ಪನೊಂದುಲ್ಲ ಜನಪದ ಗೀತೆ ಅವು ಹಳ್ಳಿಡು ಪುಟ್ಟಿನ ಐಕ್ ಜರತಾರೆ ಸೀರೆ ಬೋಡ ನಿಕ್ಲಿಗೆ ಯಾನು ಏರು ದಾದಂದು ಪನ್ಪುಜಿ ಅನ್ನೊಂದು ಅಂತ ಪ್ರಶ್ನೆನ್ ಪನೊಂಬೋಂದಿಲ್ಲ ಆತೆ ಜರತಾರಿ ಸೀರೆ ಬೋಡ ಬೊಕ್ಕ ಕೈಟ್ ವಾಚಿ ಬೋಡ ಸ್ಪರ್ಧೆಗೆ ಬತ್ತದ ಮುಲ್ಪ ಉಂತುನಗ ನಿಕ್ಲ್ನ ಸುರೂಟು ನಿಕಲ್ ಒಲ್ಪ ಗೆಂದುನು ಬಂಡ ನಿಕಲ್ನ ಪದ್ಯದ ಆಯ್ಕೆಡು ನಿಕಲ್ನ ಪದ್ಯದ ಆಯ್ಕೆ ನಿಜವಾದ ಜನಪದನಾವು ಜನಪದ ಹಾಡು ಪಂಡ ಬಾಯಿಂದ ಬಾಯಿಗೆ ಹರಡಿಕೊಂಡು ಬಂದಂತಹ ಹಾಡು ಐಕ್ ಏರ್ಲ ಬರಿತಿನ ಏನ ಪುದರ್ ಉಪ್ಪರೆನೆ ಬಲ್ಲಿ ನಿಕಲ್ನ ಪದ್ಯೋಡೆ ಕಡೆ ಕಿಂಚಿನ ಆಯ್ ಪಂತೆ ಅಂದ್ರೆ ನಿಕುಲೆ ಪಂತಾರ್ ನಿಕಲ್ನ ಪದ್ಯೋಡೆ ಕಡೆತ ಸಾಲಡು ಇಂಚಿನಾರು ಒಂದು ಬರಿತಿನ ಪದ್ಯ ನಿಕುಲೆ ಬಂತಾರ್ ಗೊತ್ತೋನ್ಲೆ ನಿಕುಲು ಒಂದೇನು ಅಂಚಾದ ಸುರೂಟು ನಿಕಲ್ನ ಆಯ್ಕೆಯನ್ನು ಸರಿ ಮಲ್ತೋನ್ಲೆ ಒಂದು ಜನಪದನ ಒಂಜಿ 4 ಜಂಟಕ್ಕೆ ಏನೋನ್ಲೆ ತೆರಿಯೋನ್ಲೆ ಇನಿ ಮಾತೇರಲ್ಲ ಪಂಡರು ಇಂಕಲ ಮಾತ ಕೆಬಿ ಖುಷಿ ಅಂಡ ಅಪ್ಪೆ ಶಾರದೆ ಮಿತ್ತಿಡ್ದು ಕುಲೊಂದು ಕೇಂದೋಲು ಖಂಡಿತ ಅಂಡ ಹೊರರ ನಮ್ಮ ಆಯ್ಕೆ ಎಡ್ಡೆ ಪದ ಸ್ವರತ್ತಕಲ್ನ ಆಯ್ಕೆ ಪಾಪ ತಪ್ಪಾದಿಪ್ಪುಂಡು ಅಕ್ಲು ನಿಜವಾದ ಎಡ್ಡೆ ಮುಲ್ಪ ಪಂತೇರು ಅಂಡ ಅಕ್ಲೆ ಗೊತ್ತೇಜಿ ಒಂದು ಜನಪದ ಹತ್ತಂದು ಅಂಚನೆ ಎಲ್ಲೆಲ್ಲಿಯ ತಪ್ಪು ಆಪುಂಡು ಮಲ್ಲೆಜ್ಜಿ ಬೊಕ್ಕ ಒಂತೆ ಉಚ್ಚಾರ ದೋಷ ಆಳು ಅವರ ಬಲ್ಲಿ ಅಲ್ಪ ಕೆಲವು ಪದಗಳು ಮುಲ್ಪ ಪನ್ಪುಜಿಯಾನು ಕೆಲವು ಪದಕುಲು ಅವು ಅರ್ಥನೇ ಬೇತೇನೆ ಆಪುಂಡು ಅಂಚ ಜನಪದ ಮೂಲ ಪದನು ನಾಡೊಂದು ಪೋಲೆ ನಿಕುಲು ಕಾಂಡೆ ಉದಿಪನದ ಪೊರ್ತುಡು ಸಾಧ್ವಿ ಒಂಜಿ ಪದ ಪಂಡ್ಯಾರ ನಿಕುಲು ಕೇಂದಪ್ಪರು ಒಂಜಿ ಕಥೆನು ಕವನ ಮಲ್ಪುನು ಅವು ವೀರ ಸಾಹಸಗಾತೆ ಐಕ್ ವೀರಗೀತೆ ಪನ್ಪೇರು ಅವಿನ ಲಾವಣಿಯಿಂದ ಪನ್ಪೇರು ಆರು ಲಾವಣಿ ಒಂಜಿ ಕಥೆನೇ ಪದ ಹಾಪಿನ ಅವು ಲಾವಣಿ ಆದ ಪಂತೇರು ಲಾವಣಿ ಉಂಡು ಗಿಗಿ ಹಾಡುಂಡು ಸೋಲಿಗರ ಹಾಡುಂಡು ಹಾಲಕ್ಕಿ ಜನಾಂಗದ ಹಾಡುಂಡು ಒಂದು ಮಾತ ಮೂಲ ಜನಪದ ಗೀತೆಯಲು ಕಂಸಾಳೆ ಪದ ಉಂಡು ಅಂಚನೆ ಬೇತೆ ಜನಪದ ಗೀತೆಯಲು ಉಂಡು ಅಂಚಾದ ನಿಕುಲು ಸ್ಪರ್ಧೆಗೊಂದು ಬನ್ನಗ ನಿಕುಲು ಇಂಚ ಪಂಡರಣ ಓಕೆ ತೊಂದರೆಜಿ ಮುಲ್ಪ ನಡಪುನು ಮುಲ್ಪ ಪಂಥ ಮಾತೆರ್ಲ ಒಂಜಿ ಇನಾಮಗೆ ಎಂದೊಡೊಂದೇ ಬರ್ಪಿನ ದಿಟ್ಟಿಡು ಬರ್ಪೇರು ಅಂಚಾದ ಅಲ್ಪ ನಿಕಲ್ನ ಆಯ್ಕೆ ಸುರೂತ್ತ ಆಯ್ಕೆ ನಿಕಲ್ ನಿಜವಾದ ಜನಪದ ಆದಿತ್ತಂಡ ಅವು ನಿಕುಲು ಅರ್ಧಗೆ ಎಂದಿಲೆಕ್ಕನೆ ಬೊಕ್ಕ ಹೊಂದಾಣಿಕೆ ಬೋರ್ಡು ಒರ್ತಿ ನಿಕ್ಲೆಗೆ ತುಲೆ ಕೆಲವು ಕಡೆಟು ಜನಪದ ಗೀತೆಗೆ 14 ಜನ 16 ಜನ ಪತ್ತಿರದ ಮಿತ್ತೆ ಉಪ್ಪುಂಡು ಸಾಮಾನ್ಯ ಜನಪದ ಗೀತೆಡು ಮೂಲು ನಿಕಲಿಗೆ ಸಂಘಟನೆ ಕೊಡ್ತೀನಿ 5 ಜನ ಐಟಿ ಐನ ಮಲ್ದಾರು ಕೆಲವರು ಬುದ್ಧಿವಂತಿಕೆ ಉಪಯೋಗಿಸಾದು 5 ಜನಲ ಪಂತಾರ್ ಒರಿಯನು ಬೊಟ್ಟರೆಂದೇ ಮನಿಪಂದೆ ಕುಲ್ಲ ಅದೀತಾರ ಬೊಟ್ಟೊಂದು ಆಯಲ ಪಂತಂಡ ಅವು ನಿಕ್ಲಿಗೆ ಪ್ಲಸ್ ಪಾಯಿಂಟ್ ನೆನಪುದಿಲ್ಲ ಒಂದು ಮತ ನಿಕುಲು ಆಣನುಂತಾಲೆ ಪೊಣ್ಣನುಂತಾಲೆ ಆಂಡ ಆ ಬೊಟ್ಟು ನಾಯಲ ಸ್ವರ ಕೊರ್ತುಂಡ ಅವು ನಿಕ್ಲಿಗೆ ಪ್ಲಸ್ ಪಾಯಿಂಟ್ ಆಪುಂಡು ಎಂಕುಲು 4 ಜನದ ಸ್ವರವನ್ನು ಮಾತ್ರ ಕೇನ್ನತೆ 4 ಜನತ ನಿಕ್ಲೆಗ್ 5 ಜನನು ಕೊಡ್ತೀನಿ ಐಟ್ಲ ಒಂಜಿ ಮೈನಸ್ ಮಲ್ತೊಂಡಾರು ನಿಕಲ ಒಲ್ಪ ಮಾರ್ಕ್ ಪೋಪುಣಂತುಲೆ ಅವು ಮತ್ತೆ ಬುದ್ಧಿವಂತಿಕೆ ಕೆಲವರು 5 ಜನಲ ಸೇರಿದ ಪಂತೇರು ಬೊಕ್ಕ ಕೆಲವೇರ್ನ ಪದ ಶೋಕ ಆತಂಡು ಜನಪದ ಹಾಡು ಪಂಡ ಅಲ್ಪ ಹೊಯ್ ಪನ್ಪಿನನೇ ಹಾಡುಂದತ್ತು ವರ ಅತನ ಕಡೆಕ್ ಅತನ ನಡುಟು ವರ ಒಂದು ಪ್ರತಿ ಸೊಲ್ಲಿಗೆ ಚರಣಕ್ಕೆ ಆ ಉದ್ಗಾರ ರಸಭಂಗ ಮಲ್ಪುಂಡು ಎಂಕ್ಲಕ್ಕೇನೋ ಒಂದು ಇತ್ತೆ ಈ ಸಾಲು ದುಂಬು ಪೋಪುಂಡು ಬನ್ನಾಗ ಉಂತಾಯಾರು ಹೊಯ್ ಇಂದು ಬಂಡಾರು ಅತನ ಬೇತೆ ಉದ್ಗಾರ ಮತ್ತು ಕೊರಿಯಾರು ಕೆಲವು ಅಂಚಾದು
ಅತಿ ಆಂಡ ಅವು ರಸಭಂಗ ಹಾಪುಣ ಒಂಜಿ ಎನ್ನ ಒಂಜಿ ಮನವಿನಿಕಲ್ಲ ನಿಕಲು ದುಂಬಗ ಪನ್ನಗ ಅತಿಯಾಯಿನ ಅಂಚಿನ ಸೊಲ್ಲು ಅತ್ತಂಡ ಉದ್ಗಾರಲು ಒಂತೆ ಕಡಿಮೆ ಪಡು ಆರಂಭ ಕಡೆ ಬೊಕ್ಕ ಕೆಲವರು ಬಹಳ ಭಾರಿ ಒಂಜಿ ಬುದ್ಧಿವಂತಿಕೆಡು ಮಲ್ದೇರು ಎಂಡಿಂಗ್ ತುಲೆ ಎಂಕುಲು ಎಂಡಿಂಗ್ ಮುಟ್ಟಲ ತೂಪ ಆ ಕಡೆಟ್ ಸ್ಪ್ಲಿಟ್ ಮಲ್ತದು 2 ಜನ ಆಲಾಪನೆ ಮಲ್ತೊಂದುಪ್ಪೇರು 2 ಜನ ಆರಂಭ ಸಾಲನೆ ಪನೊಂದುಪ್ಪೇರು ಒಂದು ಸುಲಭ ಇಜ್ಜಿ ಬೇತೆಕಲ್ ನೇನು ಮೈಂಡ್ ಕೊರಂದೆ ಮೊಕ್ಕಲ್ನ ಕೊಡ್ತಿನ ಸಾಲನೆ ಪನೋಡು ಮಧ್ಯದಕಲು ಆಲಾಪನೆ ದೆಪ್ಪಡು ಇಂಚಿನ ಒಂಚೂರು ವೆರೈಟಿ ಇಂಚಿನ ಒಂಚೂರು ಸರ್ಕಸ್ ಮಲ್ಪೊಡು ಹಾಪುಂಡು ಸ್ಪರ್ಧೆಗಂದು ಪೋನಾಗ ಅಂಚನೆ ಆಯ್ಕೆ ಮಲ್ಪನಾಗ ನಿಕ್ಕಲ್ ಪನ್ಪಿನ ಪದಕುಲು ಅವು ಸರಿಯಾಯಿನ ಅರ್ಥ ಕೊರಂದುಂಡ ಅಂದ ಯೋಚನೆ ಮಲ್ಪೊಡು ಬೊಕ್ಕ ಮೂಲ ಜನಪದನ ಅಂದು ತೂವೋಡು ಅಂಚ ಒಂದು ಮಾತ ದಿಟ್ಟಿನ ತೂವೊಂದು ಎಂಕುಲು ಮುಲ್ಪ ಎಂಕುಲು ಆಯ್ಕೆ ಮಲ್ದ ಅಂಚಾದು ಆಯ್ಕೆ ಮಲ್ದಿನೆಟ್ಟು ತಪ್ಪು ಒಪ್ಪುನು ಮಾತ ಅಪ್ಪೆ ಶಾರದನ ಮಟ್ಟೆಲ್ಗೆ ಪಾಡ್ದು ಎಂಕುಲು ಎಂಕಲ್ನ ಫಲಿತಾಂಶವನ್ನು ಪ್ರಾಮಾಣಿಕವಾದ ಕೊಡ್ತಾ ಇಂಚಿನ ಎಂಕಲ್ನ ಮಿತ್ತು ಭರವಸೆದಿದ್ದ ಅವಕಾಶ ಮಲ್ತು ಕೊಡ್ತಿನ ಪ್ರವೀಣ್ ಅನ್ನಗ ಉಡಲ್ ಜಿಂಜಿನ ಸೊಲ್ಮೆ ಅಂಚನೆ ಪಾತೆರ್ರೆ ಅವಕಾಶ ಕೊರ್ನಿಕಲ ಸೊಲ್ಮೆಲು ತೀರ್ಪುಗಾರನ ಸ್ಥಾನ ಹೊಡಿತದು ಎಂಕ್ಲು ಎಂಚಿನ ಮಾತ ಪರುಡು ಪನ್ಪುನೇನು ಎಂಕ್ಲ 3 ಜನತ ಪರವಾದ 6 ಪಂಡೀರ್ ಅಂಚಾದೈತೆ ಹೆಚ್ಚ ವಿಷಯನು ಪೋಪುಜಿ ಆಂಡ ಒಂಜಿ ಅನ್ನು ಮೆಚ್ಚುವುದಾದ ಅಂದು ಕೇಂಡ ಜನಪದ ಸ್ಪರ್ಧೆ ಅಂದು ಪನ್ನಾಗ ಎಂಕ್ಲಿಗೆ ಪತ್ರಿಕಾಗೋಷ್ಠಿಲ್ಲ ಬತ್ತಿತ್ತು ಅಂಜನಕ್ಕಲು ದಾನೆಗೆ ಊರುಡಿಜ್ಜೆರ ಪೊಂಜನಕ್ಲಿಗೆ ಮಾತ್ರ ಸ್ಪರ್ಧೆ ದೀತಾರಂತ ಎಂಕ್ಲು ಪೊಂಜನಕ್ಲಿಗೆ ದಾಯ ದೀತಿನಿಂದ ಕೇಂಡ ಬಹುಶಃ ಎಂಕ್ಲು ನಮ್ಮಲ್ಪ ಪುಣಚಿನ ಸ್ಥಳೀಯ ಯಥೋ ಸಂಘ ಸಂಸ್ಥೆಲಿಡು ಅಪ್ಪೆಲನಕ್ಲಿಗೆ ಅವಕಾಶ ತಿಕ್ಕುರೆ ಬೋಡಾದು ಯಾಕೆಂಡ ಎಂಕ್ಲು ನನ್ನ ತುಂಬಗ ಅವಕಾಶ ತಿಕ್ಕನ ಮಾತಿನೆಲ್ಲ ಸೇರ್ಪಾರುಂಡು ಆಂಡ ಈ ಪ್ರಥಮ ಹೆಜ್ಜೆಡಿ ಎಂಕ್ಲು ಅಪ್ಪೆಲನ ದಾಯರ್ ಸ್ವೀಕಾರ ಅಂತಕೆಂಡ ಜನಪದದ ಮೂಲ ಬೈದಿನಿ ಬಹುಶಃ ಈತ ಜನಪದನು ಪೆಜ್ಜಿಲಿ ಹೆಚ್ಚಿನ ಬೈದಿನಿ ಪೊಂಜನಕ್ಲನ ಬಾಯಿಡ್ದೆ ಅವು ದಾಯಂದು ಕೆಂಡ ಜನಪದ ಉಪ್ಪುನಿ ಓಲೊಂದು ಕೆಂಡ ಕಸುಬುಲೇಡು ದುಂಬು ಅವು ಆಯ ಕಂಡಿಗೆ ನಟ್ಟಿ ನಡ್ಪುನಾಗ ಅವಡು ಆಯ ಜಪ್ಪು ನಂಚಿನ ಬೇಲೆಡ್ ಅವಡು ಯಾಕಡೆ ನಿಕ್ಕಲೆ ಕೆಲವು ದೃಶ್ಯಲೆ ನಿಕ್ಕಲಿಕ್ಕಲೆ ತೋಜಾರು ಎಂಚೆಂಚಿನ ಬೇಲೆ ಮನ್ಪುನಾಗ ಎಂಚೆಂಚಿನ ಪದ್ಯ ಬಣ್ಣೊಂದಿತ್ತಾರೆ ನೆಡ್ದಾತ್ರ ಬೈದು ನಡೆದಾತ್ರ ಎಂಕಲು ಪೊಂಜನಕ್ಲೆ ಕೊರಿ ಆಂಡ್ ಎಂಗ್ಲೆ ಖುಷಿ ಅಂಡ ಯಾಕೆಂಡ ಪೊಂಜನಕಲ ಸಂಘದ ಮನ್ಪುನಾಗ ಒಟ್ಟು ಇರುವುದಾದನ ಪುದರ್ ಬತ್ತಿತ್ತನು ಕಡೆಗೆ 14 ನಾಡಲ್ಲಿ ನಿಕ್ಕಲು ತಂಡ ಬೈದರಂದಾಣ ನಿಕ್ಕಲ ಪರಿಶ್ರಮ ನಿಕ್ಕಲೈಕ ಪಾರ್ದನ ಬೇಲೆಗೆ ನಿಜವಾದಲ ಮೆಚ್ಚೋಡವು ಯಾಕೆಂದ್ರೆ ನಿಕ್ಕಲು ಮಾತಿರಲ್ಲ ಯಾನು ಏರು ಹೆಚ್ಚ ಸಾಮಾನು ಕಣತು ಉಲ್ದೀತೀರು ಅಕ್ಲಿಗೆ ಪ್ರೈಸ್ ಅತನ ಏರು ದಾಲ ಕಣ ಒಂದೇ ಖಾಲಿ ಕಾಟಿ ಬಿಟ್ಟದು ಪಂತೀರು ಅಕ್ಲಿಗೆ ಪ್ರೈಸ್ ಅಂತ ಪನ್ಪಣ ವಿಷಯ ಇಜ್ಜಿ ಯಾಕೆಂಡ ನಿಕ್ಕಲ್ನ ಮಂತಿನ ಪರಿಶ್ರಮ ನಿಕ್ಕಲು ಮೆಚ್ಚುವ ಯಾಕೆಂದ್ರೆ ದಾಂಡ ಎಷ್ಟೋ ಜನ ಐಕು ಬೋಡಾಯಿನಂಚಿನ ದೃಶ್ಯಲೇನು ಮಂತದು ಮಂತಾರೆ ಮೆಚ್ಚೋಡಾಯಿನವೆ ಅಂಡ ತೀರ್ಪು ಕೊರ್ನಾಗ ಎಂಕುಲು ವಸ್ತು ಪರಿಕರಳಿಗೆ ತೀರ್ಪು ಕೊರ್ಪುನತ್ತ ನಿಕ್ಕಲ ಪದ್ಯಗೂ ತೀರ್ಪು ಕೊರ್ಪುಣ ಅಂಚಾದ ಎಂಕುಲು ಅವೇನು ಪರಿಗಣನ ಮನ್ಪುಜ ಅಂದತ್ತು ಆಂಡ ಐಡ್ದು ಹೆಚ್ಚ ಎಂಕ್ಲಿಗೆ ಹೂಬೋಡಾಯಿನಿಕೆ ಎಂಡ ಜನಪದ ಪದ್ಯ ಅಂದ ರಡ್ಡನೆ ಐನು ಪಂತಿನ ರೀತಿ ಸರಿ ಉಂಡ ಮೂಜನೆ ನಿಕುಲು ಒಂಜಿ ಗುಂಪು ಪದ್ಯ ಬನ್ನಾಗ ಆ ಗುಂಪುಡು ಒರಿ ತಪ್ಪೆರೆವಲ್ಲಿ ಅವಳು ಆತು ಜನಲ ಒಂಜೇ ಲೆಕ್ಕ ಪಣೊಂದುಲ್ಲಾರ ಅವು ಎಂಚ ಪಂತರು ಇಂದೇನು ಎಂಕುಲು ದುಂಬು ದೀಪ ಬಾಕಿದ ಮಾತ ನಿಕುಲಿತ್ತೆ ಬಂದ ಜರಿತ ಸೀರೆ ತುತ್ತೊಂದು ಬತ್ತಾರೆ ಪೊರ್ಲುದ ರೂಪುರೇಖೆನ ಬತ್ತೊಂಡಾರೆ ಮೆಚ್ಚೋಡಿ ಯಾಕೆಂದ್ರೆ ನಾನು ನಿಖಲ್ನೊಂಜಿ ತಂಡಗೊಂಜಿ ಪ್ಲಸ್ ಪಾಯಿಂಟ್ ಪಡೆದ ನಿಖಲ್ ಮಂತದಾರೆ ಆಂಡ ಅವು ಸೆಕೆಂಡರಿ ಫಸ್ಟ್ ಊಬರ್ಡಾಯಿನಿ ಪದ್ಯ ಅಂಚಾದ ಎಲ್ಲೇ ಎಂಕುಲು ಬಾಡಿಗೆದ ಖರ್ಚೇ ಸುಮಾರು ಆತನ ಮಾರ ಎಂಕ್ಲಿ ಪ್ರೈಸ್ ತಿಕ್ಕ ಜೀಂದು ಬನ್ನಿಯರೆ ಬಲ್ಲಿ ಯಾಕೆಂಡ ಎಂಕುಲು ಏರ್ಲ ಒಯ್ಲ್ನ ತೂದು ಮಲ್ಪೆರೆ ಹಾಪುಚ್ಚಿ ಯಾಕೆಂಡ ಎಂಕಲ್ನ ಸ್ಥಾನ ಹೊಡಿಯುತ್ತದೆ ಐನು ತೀರ್ಮಾನ ಮಲ್ಪಡಾಪುಡು ಆ ಪ್ರಕಾರ ತೀರ್ಮಾನ ಅಂತಿಮ ಅಂದು ಪಂಡದು ಆಲ್ರೆಡಿ ತೆರಿಪಾಯಿ ನಡೆದಾತ್ರ ನಿಖಲಿಗೆ ಬೇಜಾರಾದುಪ್ಪು ಎಂಕುಲು ಈತ ಮಂತನಲ್ಲಿ ಎಂಕ್ಲೆ ತಿಕ್ಕಜಿಂದ ಯಾಕೆಂಡ ನಿಖಲ್ನ ಪ್ರಕಾರವು ಸರಿ ಅಂದಲ್ಲ ಎಂಕುಲೊಂಜಿ ತೀರ್ಪುಗಾರನ ಸ್ಥಾನೋಡು ಐತೊಂಜಿ ಆಲೋಚನೆ ಬೇತೆಪ್ಪುಡು ಅಂಚಾದ ದಯಮಲ್ತದು ಒಂಜಿ ವೇಳೆ ನಿಖಲಿಗೆ ಬೇಸರ ಆಡಲ್ಲ ಇಂದು ನಿಖಲಿಗೆ ಸುರುತ್ತ ಪದ್ಯ ನನ್ನ ಬರ್ಪುಣಂಚಿನ ದಿನಕುಲಿಡು ಇಂಚಿನ ಬೇತೆ ಸ್ಪರ್ಧೆಲ್ಲ ಆನಾಗ ನಿಖಲಿಗೆ ಅರ್ಥ ಆಪುಣು ಎಂಕುಲು ಆತ್ಮಂತದ ತಿಕ್ಕಜಿ ದಾಯಿ ಅಂಚಾದ ನನ್ನ ತುಂಬ ಜಾಗ್ರತೆ ಮಲ್ಪುಗ ಆ ಉದ್ದೇಶದಾತ್ರ ನನ್ನ ಎಂಕುಲು ತೀರ್ಪು ನಿರ್ಧಾರ ಕೊರ್ಪುನವು ಎಂಕಲ ಸ್ವಂತೊಡತ್ತು ಎಂಕ್ಲೆ ಏರ್ನ ಗುರ್ತಲ್ ಎಂಕ್ಲೆ ಲೆಕ್ಕತ್ತು ಒಲಮಿನ ನಿಕುಲು ತಿಕ್ಕದು ತೆಲ್ತದ ಪಾತೇರಿ ಎರಡಲ್ಲಿ ಎಂಕುಲವು ತೀರ್ಪುಗು ನೆನಪು ಹೊರಪುಜಿ ಯಾಕಂದ್ರೆ ಎಂಕುಲ ತೀರ್ಪು ಕೊರ್ಪುನಿ ಮೂಜಿದಂತ ಅಂಕೆ ಒಟ್ಟು ಮಂತದ್ದು ಒರಿಗನ ಅಂಕೆ ಮೂಲ ಪರಿಗಣನೆ ಆಪುಜಿ ಅಂಚಾದ ಒಟ್ಟು ಬರ್ಪುನ ತೀರ್ಪು ದಾದ ಅಂತ ಪಣದ ನಮ್ಮ ಅಧ್ಯಕ್ಷರ ಪನ್ಪೇರು ಅವಕ್ಕೆ ಇತ್ತಿನಂಚಿನ ಮಾತೆರೆಗಳ ಕೂಡವರ ಅಭಿನಂದನೆಯನ್ನು ಪಣೊಂದು ವಿಜೇತರಿಗೆ ಎಡ್ಡೆ ಪುಣ ಬಯಕೊಂದು ಎನ್ನ ಪಾತ್ರನ ಮುಕ್ತಾಯ ಮಲ್ಪುವ ಅಕಲು ಅಜತದ ಕೋರ್ನ ಕಾಪಿ ಇತ್ತೆ ಅಂದಿತು ಅನ್ನಿ ಅಂಚನೆ ದಾಲ ಎಂಕ್ಲ ವೇದಿಕೆಗೆ ಸುರೇಶ್ ಅನ್ನೆ ಬರಡು ಪಣ ವಿನಂತಿ ಮಲ್ಪ ಸುರೇಶ್ ಭಟ್ನಗರ್ ಚಿದಾನಂದ ಗುರಿಕಾರ್ ಅಂಚೆ ನಮ್ಮ ಸದಸ್ಯರ್ನಾಗಲ್ಲ ಮಾತೆಲ್ಲ ಬಲೆ ನಿಖಿಲ್ ಸಮೃದ್ಧ ಪೂರೆಲ್ಲ ಬಲೆ ನಿಖಿಲ ಪುಗೆಲ್ಗೆ ಶಾಲ್ ಪಾಡೊಂದೆ ಬಲೆ ವಿಜಯಲಕ್ಷ್ಮಿ ಅಕ್ಕ ಅಭಿಪ್ರಾಯ ಪಂಡಿರ ಅರ್ನ ಸಲಹೆದ ರೂಪಡು ನಿಖಲು ದೆತ್ತೊಲ್ಲೆ ಪಣದ ವಿನಂತಿ ಮಲ್ತೊಂದು ಕೊಂಚ ಕುಡೋರ ಪಣೊಂದಲ್ಲ ಬೇಜಾರು ಮಲ್ಪರ್ಚಿ ಬೇ ಸಂತೋಷ ತೀರ್ಪತೆ ದೈವ
ಬೂಲ್ಯ ಕೋರ್ನ ನಮಗೆ ಸಂತೋಷ ಎತ್ತೋಲ್ಲ ಎಂದು ಅನ್ಪನೆ ಅಂಚನೆ ಎಂಕಲ್ಲ ಇನ್ನಿತ ರಿಸಲ್ಟ್ ಎಲ್ಲ ಒಂಜಿ ದೈವ ದೇವರ ಸ್ವರೂಪ ಎಂಕಲ್ ನಿಕ್ಕಲ ಮಟ್ಟೆಲ್ಗು ಪಾಡೋಲ್ಲೆ ಪಾಡದು ವಿನಂತಿ ಮಲ್ತೊಂದು ಇಂಥ ಕೂಟದ ಫಲಿತಾಂಶದ ಆಯ್ಕೆ ಬೋರ್ಡ್ ಅಂತ ಪೋದಿಲ್ಲ. ಈ ಕೂಟದ 15 ತಂಡಗಳು ಭಾಗವಹಿಸುವಂಚಿನ ಕರ್ನಾಟಕ ಜಾನಪದ ಪರಿಷತ್ನ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕ ತಾಲೂಕು ಘಟಕದ ಈ ಫಲಿತಾಂಶದ ಕೊರೊಂದುಲ್ಲ ಸುರೂತ ಗಾಯನ ಎಂಕಲ್ನ ಮಸ್ತ್ ತಂಡಗಳು ಬೈದರು ಬೆತ್ತ ಬೆತ್ತ ಕಾರ್ಯಕ್ರಮಗೂ ಇಂಚಿನ ಸ್ಪರ್ಧೆ ಆತಂಡ ಇಜ್ಜಬಲ್ಲೆ ಆತಂಡ ಇಜ್ಜತ್ ಎಂದು ಸುರೂತ ನಮ್ಮ ಕೊಂಜಿ ಚಾಲ್ತಿಗೆ ಬುಡ್ಡಿ ತುಳುನಾಡದ ಮಣ್ಣಡು ಸರಿಸುಮಾರು 32 ಜನಪದ ಕಲೆಗಳು ನಮ್ಮ ತುಳುನಾಡು ಉಂಡು. ಅಂಚನೆ ನನ್ನ ತುಳುನಾಡದ ಜನಪದ ಕಲೆಗೆಲ್ಲ ನಮಗೆ ಮಿತ್ತರ ಕೊಣಪನಂಚಿನ ಕೆಲಸ ಮಲ್ಪ ಈ ಕೂಟದ ಮೂಜಿನೆ ಇನಾಮ್ ಗೆಂದಿನಂಚಿನ ತಂಡ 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 ಕ್ರಮ ಸಂಖ್ಯೆ ಐನು ಗಾಯತ್ರಿ ಐನು ಕ್ರಮ ಸಂಖ್ಯೆ ಐನು ಗಾಯತ್ರಿ ಮುಕುಲು ಪಡೆಯನಂಚಿನ ಐನತ್ ಅಜಿಪತ್ತ ಐನು ಅಂಕ ಗಾಯತ್ರಿ ತಂಡ 61.5 61 ಪಾಯಿಂಟ್ ತೃತೀಯ ಬಹುಮಾನ ಗೋಷ್ಟು ಗಾಯತ್ರಿ 61.5 ಅಂಕ. ರಡ್ನೆ ಇನಾಮುನು ಗೆಂದಿನಂಚಿನ ತಂಡ ಒಂದು ಕೇಂಡ ಯಮುನಾ ರಡ್ನೆ ತಂಡ ಮರಾಠ ಕಲಾವೇದಿಕೆ ಯಮುನಾ ಮೂಜು ಜಂತಲ ಕೂಡ್ಸೋದು 54 ಅಂಕ ಜತೊನ್ನಂಚಿನ ತಂಡ ಯಮುನಾ ಮರಾಠ ಕಲಾವೇದಿಕೆ. ಮರಾಠ ಕಲಾವೇದಿಕೆ ರಡ್ನೆ ಇನಾಮು ಗೆಂದಿನಂಚಿನ ತಂಡ 4,000 ರೂಪಾಯಿ ನಗದು ಬೊಕ್ಕ ಆಕರ್ಷಕವಾಯಿನಂಚಿನ ಇನಾಮು ದೊಡ್ಡ. ಕರ್ನಾಟಕ ಜಾನಪದ ಪರಿಷತ್ ಉಳ್ಳಾಲ ತಾಲೂಕು ಘಟಕ ಆಯೋಜನೆ ಮಲ್ತನಂಚಿನ ಈ ಕೂಟರ ತುಳುವನಾಡದ ಮಂಡಳಿ ನಡೆದ ಸುರೂತ ಜಾನಪದ ಗಾಯನ ಸ್ಪರ್ಧೆದ ವಿನ್ನರ್ಸ್ ಸುರೂತ ಇನಾಮನು ಗೆಂದಿನಂಚಿನ ತಂಡ ಓವೊಂದು ಕೆಂಡ ಮಥುರಾವಾಸಿಯರು ಜೈಲ್ಡ್ ಪುಟ್ಟದ ನೀರು ಸುರೂತ ಇನಾಮನ್ ಗೆಂದಿನಂಚಿನ ತಂಡ ಕೃಷ್ಣ ರಾಧಾಕೃಷ್ಣ ಭಜನಾ ತಂಡ ಕನೀರ್ ತೋಟ. ಸುರೂತ ಇನಾಮ್ ಗೆಂದಿನಂಚಿನ ತಂಡ ರಾಧಾಕೃಷ್ಣ ಭಜನಾ ತಂಡ ಕನೀರ್ ತೋಟ. ಸುರೇಶ್ ಭಟ್ನಗರ್ ಸುರೂತ. ಕಾರ್ಯಕ್ರಮ ಪ್ರಥಮವಾಗಿ ಮಾಡಿದರೂ ಸಹ ತುಂಬ ಚೆನ್ನಾಗಿ ಮೂಡಿ ಬಂದಿದೆ. ತುಂಬ ಕಾಂಪಿಟೇಷನ್ ಇತ್ತು ಇವತ್ತು ನಡೆದಂಥ ಕಾರ್ಯಕ್ರಮದಲ್ಲಿ. ಒಬ್ಬರಿಗಿಂತ ಒಬ್ಬರು ತುಂಬ ಚೆನ್ನಾಗಿ ಮಾಡಿದರು. ನಮಗೆ ಫಸ್ಟ್ ಪ್ರೈಸ್ ಬರ್ತದೆ ಅಂತ ನಾವು ಅಂದುಕೊಂಡೇ ಇರಲಿಲ್ಲ, ಅಷ್ಟು ಕಾಂಪಿಟೇಷನ್ ಇತ್ತು. ಆದರೂ ಸಹ ಇವತ್ತು ನಮಗೆ ಪ್ರೈಸ್ ಬಂದದ್ದು ತುಂಬ ಸಂತೋಷವಾಗಿದೆ. ತುಂಬ ಧನ್ಯವಾದಗಳು.